ಶ್ರೀ ಗುರುಭ್ಯೋ ನಮಃ. ದುಂಬ ಪೂಜೆನ ಕೈಕೊನುನ ಆನೆಮೋನೆದ ಸ್ವಾಮಿನ ಸಿರಿಪಾದನು ಸುಗಿತೊಂದು ಕಡಲ ತಡಿಟು ನೆಲೆಯಾಯಿನ ಸೋಮನಾಥ ದೇವರಿಗೂ ಭಕ್ತಿದ ಕಾಣಿಕೆಯನ್ನು ಸಲ್ಲಿಕೆ ಮಂತೊಂದು ನವನೀತ ಕಂಠ ದದಿಚೋರ ಕೃಷ್ಣ ಭಕ್ತ ಭವಪಾಶ ಬಂಧ ಮೋಚನ ಶ್ರೀ ಬಾಲಕೃಷ್ಣ ಶ್ರೀಕೃಷ್ಣನ ತಾಮರೆದಂಚಿನ ಪಾದಗು ಉಡಲ್ದ ಭಕ್ತಿನ ಅರ್ತಿಡ ಅರ್ಪಣೆ ಮಂತೊಂದು ವೇದಿಕೆದ ಮಿತ್ತು ದಿವ್ಯ ಉಪಸ್ಥಿತದು ಪುನಂಚಿನ ಪೂಜ್ಯ ಶ್ರೀ ಗುರುಕುಲೇನ ಪಾದಗು ಪುಡ್ಯ ಪಾಡೊಂದು ತುಳುನಾಡದ ಮಣ್ಣುಡು ತೆಂಕಾಯಿ ಬಡಕಾಯಿ ಮೂಡಾಯಿ ಪಡ್ಡಾಯಿಡು ನೆಲೆಯಾಯಿ ನಂಚಿನ ದೈವ ದೇವಿರು ನಾಗಿರ್ ಬೆಮ್ಮೆರೆಗು ಓರ್ಮೈತದು ಸುಗಿತೊಂದು ಕಾರ್ಯಕ್ರಮದಂಚಿ ಪಜ್ಜನದಿ ಒಂದುಲ್ಲ ಭಕ್ತರೇ, ಪರಶುರಾಮನ ಸೃಷ್ಟಿದ ಈ ತುಳುನಾಡದ ಮಣ್ಣುಡ ಗಟ್ಟದ ಸೀಮೆದ ಪರಿಮುಲುನು ವಸರಡು ಪಸರಿಸಾ ಒಂದು ನಡತೊಂದು ಬರೊಂದುಪ್ಪು ನಂಚಿನ ನೇತ್ರಾವತಿನ ಮಟ್ಟಿಲ್ದ ಪಚ್ಚ ಪಜೇರ್ದ ಭೂಮಿಡು ಶ್ರೀ ಸೋಮನಾಥನ ಕೊಡಿ ಅಡಿಡುಪ್ಪು ನಂಚಿನ ಕುಂಪಲ ಸೀಮೆದ ಈ ಶ್ರೀ ಬಾಲಕೃಷ್ಣ ಮಂದಿರಗು ಇತ್ತೆ ರಜತ ಸಂಭ್ರಮದ ಉಚ್ಚಯ ಈ ಒರುಟು ಪೊರ್ತುಡು ಭಜನೆದ ಅಜನೆದ ಸ್ವರ ತೊಟ್ಟುಗು ಸೇರ್ದಿನಂಚಿನ ಜನ ಮಂದಿಲು ಆ ಶ್ರೀಕೃಷ್ಣ ಪರಮಾತ್ಮಗೂ ಭಕ್ತಿದ ಬೊಲ್ನೇನು ಸಂದಾಯ ಮಂತೊಂದುಲ್ಲೇರು ಐ ತೊಟ್ಟುಗು ಸಪ್ತ ದಿನ ಸತ್ಯದ ಸಂಗೊಡು ಇತ್ತದು ಸಪ್ತಯತಿ ವರಿಯೊಲೆರ್ದು ಸದ್ವಿಚಾರಲೇನು ತೆರೆಯೊಂದು ಬರೊಂದುಪ್ಪನ ದಿನೊಟು ಈ ಆಜನೆ ದಿನದ ಸತ್ಸಂಗಗೂ ಸೇರ್ದಿನಂಚಿನ ಮಾತ ಸಜ್ಜರೆನ್ಲ ಭಕುತೆರೆನ್ಲ ಗದ್ದೆಗೆಡು ಓಲಗಾಯನಂಚಿನ ಬಿನ್ನೆರೆನ್ಲ ಎದುಕೊಂಡೊಡಂದು ಮಂದಿರದ ಅಧ್ಯಕ್ಷರಾಯಿನ ಶ್ರೀ ಸತೀಶ್ ಕುಂಪಲ ಮೆರಡ ವಿನಂತಿ ಸಾವೊಂದುಲ್ಲೆ ಬಂದುಲೆ ಸಾರತ್ತ 1997 ಪೂಜ್ಯ ಕೊಲ್ಯ ಶ್ರೀಗಳು ಆರಂಭ ಕೊರ್ನಂಚಿನ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಉತ್ಸವನ ಉದಿಪನ ಮಲ್ತನ ಮೂಲಕ ಈ ಬಾಗಡ್ ಬಾಲಕೃಷ್ಣ ದೇವರನ ಒಂಜಿ ಹೆಚ್ಚಿನ ನೆಲಗಟ್ಟಿಡು ಬಂದಿರಾವುಡ ಅವದಾದನ ದೇವರನ್ನ ಇಚ್ಛೆ ಪನೋಲಿ ಆ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಉತ್ಸವನ ಉತ್ಸಾಹಿ ಯುವಕರನ್ನ ಇಂಕಲ್ನ ಕೂಟದಕ್ಕಲು ಮಾತೆಲ್ಲ ಸೇರಿದು ಆಯೋಜನೆ ಮಾಡ್ಬಿಡಿ ವರ್ಷ ಪ್ರತಿ ಒಂಜಿ ಉತ್ಸವ ಮಂತೊಂದಿತ್ತ ಅಣ್ಣ ಕರಿನ 2ನೇ ವರ್ಷಗೆ ಎಂಕಲ್ 10 ಸೆನ್ಸ್ ಜಾಗೆ ತೆಪ್ಪುನ ಮೂಲಕ ಉತ್ಸವಕ್ಕೆ ಮಲ್ಪೆರಬಾರ್ದು 10 ಸೆನ್ಸ್ ಜಾಗೆ ತೆತ್ತೀನಿ ಶಬರಿಮಲೆ ಅಯ್ಯಪ್ಪಗೆ ಅವೇ ಜಾಗೆಡು ಟೆಂಟ್ ಕಟ್ಟದು ಶಬರಿಮಲೆ ಯಾತ್ರೆ ನಿರಂತರವಾದ ವರ್ಷ ಪ್ರೀತಿ ಮಂತೊಂದಿತ್ತ ಐದು ಬಕ್ಕ ಕಾಕತಲೀಯವಾದ ದಾದನ ಒಂಜಿ ಅಜ್ಜೇರು ಬದದು ಪಂಡೇರು ಮೂಲು ಬಾಲಕೃಷ್ಣ ಮಂದಿರ ಭಜನಾ ಮಂದಿರ ಮಲ್ಪೊಂಡು ನಾಡ ಯಾನೈಕ ಪೂರ್ಣ ರೀತಿಯ ಸಹಕಾರ ಕೊರ್ಪೆ ಅಂದು ಮಾತ್ರ ಪುದರ್ ಮಾತ್ರ ಶ್ರೀಕೃಷ್ಣ ಭಜನಾ ಮಂದಿರ ದಿಯರಲ್ಲಿ ಬಾಲಕೃಷ್ಣ ಮಂದಿರ ಅಂದು ದೀವೋಡು ಬಾಲಕೃಷ್ಣ ಭಜನಾ ಮಂದಿರ ದೀವೋಡು ಒಂಜಿ ಅಜ್ಜೇರು ಬರ್ತದೆ ಸುಮಾರು 8 ವರ್ಷದ ಅಜ್ಜೇರು ಬರ್ತದೆ ಪಂಡದು ಆ ಕಾಲದ ಸಾರತ್ತ ಒರ್ಮನುತ್ತ ಸೊನ್ಪತ್ತ ಒರ್ಂಬಡು 50,000 ರೂಪಾಯಿನ ಕೊರ್ದು ಬಾಲಕೃಷ್ಣ ದೇವರ ಪುದರ್ ದೀವೋಡು ಪಂದನಾರು ಅಜ್ಜಿತ್ತಿ ದಾದನ ಒಂಜಿ ಕೃಷ್ಣ ದೇವರೇ ಕಡಪುರ್ಣಿ ಆ ಒಂಜಿ ಪಣವದ ಆಧಾರಡು 50,000 ರೂಪಾಯಿಗೆ ಈ 10 ಸೆನ್ಸ್ ಜಾಗೇನ ಆ ಕಾಲಡ್ ಖರೀದಿ ಮಾಡ್ತೀನಿ ಇತ್ತ ಸರಿ ಒಂಜಿ ಸೆನ್ಸ್ಗೆ 4 ಲಕ್ಷ ಬಂದಲ್ಲ 5 ಲಕ್ಷ ಬಂದ 5 ಲಕ್ಷದ ಆಸ್ತಿ ಐದು ಪಕ್ಕ ಆ ಒಂಜಿ ಬಾಲಕೃಷ್ಣ ದೇವರನ ಒಂಜಿ ಭಜನಾ ಮಂದಿರ ಮಲ್ಪುಣಂಚಿನ ಮಂದಿರ ಮಲ್ಪುಣಂಚಿನ ಒಂಜಿ ಕಜ್ಜ ಮತ್ತು ಕೈದಿದ ಕಷ್ಟದ ಪೊರ್ತು ಏನೆಲ್ಲ ಬೈಕ್ಲೆಜ್ಜಿ ಕಾರ್ಲೆಜ್ಜಿ ಓಲೆಜ್ಜಿ ಸೈಕಲ್ ಎಜ್ಜಿ ಕಾಲಿ ನಡ್ತೊಂದು ಪೋಪು ನಚ್ಚಿನ ಪೊರ್ತುಡು ಸತೀಶ ನಡ ಅವಡು ಎಂಕಲ್ ಅವಡು ನಡ್ತೊಂದು ಪೋಪು ನಚ್ಚಿನ ಪೊರ್ತು ಆ ಕಾಲಡ್ಲ 150 ರೂಪಾಯಿ 100 ರೂಪಾಯಿ ಬಾತೆಕ್ಲರ್ದು ಧನಸಹಾಯ ಮಲ್ತದು ಅರ್ಧ ಹಂತವಾದ ಬಾಲಕೃಷ್ಣ ಮಂದಿರನು ನಿರ್ಮಾಣ ಮನ್ಪುನ ಮೂಲಕ 2007ನೇ ಇಸವಿಡು ಪರಿಪೂರ್ಣಮಾಯನಚಿನ ತೀರ್ಥ ಅಂತಸ್ತದ ಬಾಲಕೃಷ್ಣ ಮಂದಿರನು ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಅನಚ ಪೂಜ್ಯ ವೀರೇಂದ್ರ ಹೆಗ್ಡೇರ್ನ ದಿವ್ಯ ಹಸ್ತಡು ಲೋಕಾರ್ಪಣೆ ಮಲ್ಪುನಚಿನ ಬಾಲಕೃಷ್ಣ ಮಂದಿರಂದು ದಯಪಂಡ ಮಾನಿಲ ಸ್ವಾಮೀಜಿ ಏಪಲ ಜಾಸ್ತಿ ಉಪ್ಪುನಿ ಧರ್ಮಸ್ಥಳ ವೀರೇಂದ್ರ ಹೆಗ್ಡೇನ ಒಂಜಿ ಅಂತರ್ಮುಖಿಯಾದ ಅರ್ನೊಟ್ಟಿಗೆ ಒಪ್ಪುನಾರು ಅಚಿತ್ತಿ ಧರ್ಮಸ್ಥಳ ಕಾವಂದಿರು ಲೋಕಾರ್ಪಣೆ ಮಂತನಚಿನ ಈ ಒಂಜಿ ಮಂದಿರ ಐದು ಬಕ್ಕ ರಡ್ಡೇಟ್ ಕೀರ್ತಿಶೇಷರ ನಂಚಿನ ಪೂಜ್ಯ ಪೇಜಾವರ ಶ್ರೀಗಳು ಈ ಒಂಜಿ ಬಾಲಕೃಷ್ಣ ಸಾಂಸ್ಕೃತಿಕ ಭವನ ಲೋಕಾರ್ಪಣೆ ಮಂತ್ರಿ ಅಂಚಿನ ಅರ್ಥ ಇಂಕಲಿಗೆ ಬಾಲಕೃಷ್ಣ ಮಂದಿರ ನಿರ್ಮಾಣ ಅದು 15 ವರ್ಷ ಆಪುನು ಬಾಲಕೃಷ್ಣ ಸಾಂಸ್ಕೃತಿಕ ಭವನ ಅದು 7-8 ವರ್ಷ ಆದ ಪುನಂಚಿನ ಪೊರ್ತು ದಯಪಂಡ ಈ ರೀತಿಯಾದ ಕಡಿಮೆ ಅವಧಿ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಉತ್ಸವ ಮಲ್ತದ 25 ವರ್ಷ ದಿಂಜು ನಂಚಿನ ಪೊರ್ತು ಅವೆಲ್ಲ ಕಡೆ ಬಾಲಕೃಷ್ಣ ಮಂದಿರ ಏಕಾಹ ಭಜನೆ 15 ವರ್ಷ ಪುನಂಚಿನ ಪೊರ್ತುಡು 15 ವರ್ಷ ದಿಂಜು ನಂಚಿನ ಪೊರ್ತುಡು ರಜತ ಮಹೋತ್ಸವ ಆಚರಣೆ ಮಲ್ಪುನಂಚಿನ ಪೊರ್ತುಡು ಇಂಕಲು ಬೇತೆ ಒಂಜಿ ವಿಡಂಬನಾತ್ಮಕ ನಂಚಿನ ಸಂಗೀತ ರಸಮಂಜರ ಅದು ಬೇತೆ ಕಾರ್ಯಕ್ರಮ ಪೆರಪೋತ್ಜ ಅಖಂಡ ಭಜನಾ ಸಪ್ತಾಹದ ಮೂಲಕ ಈ ಒಂದು ಮಾದರಿ
ಬೊಳ್ಳಿ ಪರ್ವದ ಆಚರಣೆ ಮಲ್ಪೋಡು ಪನ್ಪನ ಜನ ಎಂಕ್ಲ ಕಲ್ಪನೆ ಚಿಂತನೆ ಹೆಂಚಿನೊಂಡ ಇನಿ ಅವು ಸಾಕಾರ ಅದನ್ನು ಪನಿಯಾರ ಮಾತೆಲ್ಲ ಖುಷಿ ಆಪುಂಡು ಕರಿನ 27 ತಾರೀಕು ದಾನಿ ಐತಾರದಾನಿ ಸೂರ್ಯೋದಯ ಆರಾಮ ನಚ್ಚಿನ ಯೋಜಿ ಅಖಂಡ ಭಜನಾ ಸಪ್ತಾಹ ದಾಯ ಇಂಕ್ಲು ನಿಕ್ಲೆಗೆ ಪನ್ನೋಡು ಅವನ ಮಿತ್ತಿತ್ತನಾಗ ದಾಯಲ ಪನ್ನೋದಿಜಿ ಒಡೀರು ಶ್ರೀ ಮಾತಾಜಿಲ ಅವೆಲ್ಲ ಕನೆ ನಮ್ಮ ಮಾನಿಲ ಶ್ರೀಕುಲ್ ಅಕಲು ಭಜನೆ ಡೆಪ್ಪುನಿ ಈ ವರ್ಷ ಇಡೀ ಅಕಲು ಭಜನದನೇ ಕಾರ್ಯಕ್ರಮ ಉಡುಪುನಿ ಹತ್ರ ಭಜನಾ ಮಂಡಲದ ವಿಷಯ ಭಜನಾ ಮಂಡಲದ ಸ್ಥಿತಿಗತಿ ಆದಪ್ಪು ಭಜನಾ ಭಜಕೇರ್ನ ವಿಷಯಗಳು ಮಾತ್ರ ಅಕಲು ತೆರೆಯುವಂದನ ಅಕಲು ದಯಪಂಡ ಇನಿ ಭಜನೆಗೆ ವಿಶೇಷವಾಯಿನಂಚಿನ ಪ್ರಾಶಸ್ತ್ಯ ತಿಕ್ಕುನಂಚಿನ ಪೊರ್ತು 15 ವರ್ಷಕ್ಕೂ ದುಂಬು ಎಂಕಲು ಏಕ ಭಜನೆ ಮಲ್ಪುನಾಕ ಪಗ್ಗೆಲ್ಡು ಐತಾರ ದಿನಲ ಒಂಜಿ ತಂಡಲ ಬರ್ಪು 1 ಗಂಟೆ ಭಜನೆ ಮಲ್ಪುನಕ್ಲು ಇಜ್ಜಾನೆ ರಾತ್ರಿ ಅಂತ ಉಪ್ಪು ನೆಜ್ಜಿರಿ ಪಗೆಲ್ಲು ಪೂಜೆರಿ ಅಂಡ ಈ ವರ್ಷ ಇತ್ತೆ ತೂನಕ ಭಾರಿ ಖುಷಿ ಆಗುಂಡು ರಾತ್ರಿ 2 ಗಂಟೆ ಪೊರ್ತುಗ್ಲ ಬರ್ಪೇರು 3 ಗಂಟೆದ ಪೊರ್ತುಗ್ಲ ಬರ್ಪೇರು 4 ಗಂಟೆಗೆ ಪೊರ್ತುಗ್ಲ ಬರ್ಪುನಂಚರಿ ಎತೋ ತಂಡೋಲು ನಮಕ್ ಭಜಕೇರ್ನ ತಂಡೋಲು ಇಂಕ್ ತಿಕ್ಕದನು ಪದ ಸಮಾಜ ಆತು ಜಾಗೃತಿ ಆಯ್ತು ಮನ್ಪನ ನೆಲೆಟ್ಟು ಇಲ್ಲಿ ಆ ಒಂದು ಕಾರ್ಯಕ್ರಮ ಆಪುಂಡು ಐತೊಟ್ಟಿಗೆ ಬಾಲಕೃಷ್ಣ ಮಂದಿರ ಕೇವಲ ಧಾರ್ಮಿಕವಾದ ಕೆಲಸ ಮಲ್ಪನಂಚಿನ ಸಂಘಟನೆ ಅತ್ತು ಸಾಮಾಜಿಕವಾದೆಲ್ಲ ಅವೇತೋ ಕೆಲಸಲೇನು ಎಂಕಲ ರಾಜಕೀಯ ಅದು ನೇತಾರರು ಅಂಚನೆ ಬಾಲಕೃಷ್ಣ ಅಧ್ಯಕ್ಷರಾದ ಸತೀಶ್ ಕುಂಬಾರ್ನ ನೇತೃತ್ವದ ಅವೇತ ಸೇವಾ ಕಾರ್ಯಲ್ಲ ಈ ಮಂದಿರದ ಮೂಲಕ ಆಯೋಜನೆ ಆತನು ಇತ್ತನೆ ಮೂಜಿ ಬಸ್ಸು ತಂಗುದ ಅನ್ನಿ ಇವರು ಕೊರ್ಪುನಂಚಿನ ಅಟ್ಟನೆ ಮಲ್ತದ ಕೊರೋನಾ ಸಂದರ್ಭಡ್ಲ 1,750 ಇಲ್ಲ ಅರಿಪಟ್ಟು ನಂಚಿನ ಕಿಟ್ಟು ಕೊರ್ಪುನಂಚಿನ ಕಾರ್ಯನು ಈ ಬಾಲಕೃಷ್ಣ ಮಂದಿರದ ಮೂಲಕ ಮಾತ್ರ ಸಂಕ್ಷಿಪ್ತವಾದ ಎಂಗ್ಲ ವೇದಿಕೆ ದುಂಬುದಿ ಒಂದು ಅವೆಲ್ಲ ಕನೆ ನನ್ನ ಒಂತ ಸಮಯಡೆ ಒಂಜಿ ಹಿಂದೂ ರುದ್ರಭೂಮಿ ನಿರ್ಮಾಣ ಆವೊಂದುಂಡು ಹಿಂದೂ ರುದ್ರಭೂಮಿನ ಸಾರ್ವಜನಿಕ ಲೋಕಾರ್ಪಣೆ ಮಲ್ಪನ ಅಂತೆ 2 ತಿಂಗಳು ವಲಯ ಒಂಜಿ ಲೋಕಾರ್ಪಣೆ ಬಾಲಕೃಷ್ಣ ಮಂದಿರದ ನೆರೆಯಲ್ಲಿ ನಡ್ಕೊಂಡು ಮೂರನೇ ಆಶಾ ಪ್ರೇಮ ಚಾರಿಟೇಬಲ್ ಟ್ರಸ್ಟ್ದ ಮೂಲಕ ಎಂಕಲಿಗೆ ಒಂಜಿ ಆಂಬುಲೆನ್ಸ್ ಕೊಡುಗೆಲ್ಲ ಕೊಡ್ತೇರು ಒಂಜಿ ಜನ ಟೂರ್ಸ್ ಆ್ಯಂಡ್ ಟ್ರಾವೆಲ್ಸ್ದಾಗಲು ಅವಲ ಆಂಬುಲೆನ್ಸ್ ಎಲ್ಲ ಸಮಾಜಕ್ಕೆ ಇತ್ತ ಕೆಲಸ ಮಂತಂದು ಸಮಾಜಕ್ಕೆ ಐತ ಸೇವೆ ಎಲ್ಲ ಒದಗ ಒಂದುಂಡು ಇಂಚಿತ್ತಿ ನೆಲೆಗಟ್ಟಡು ಬೆತೆ ಬೆತೆ ಮರ್ಗಿಲ್ಡು ಅಶಕ್ತರಿಗೆ ದೀನರಿಗೆ ಅವೆಲ್ಲ ಕನೆ ಮಾತ ವಿಧಟ್ಲ ಸೇವೆ ಮಲ್ಪನ ಮುಂಚಿನ ಆಧ್ಯಾತ್ಮಿಕದ ಅಡಿಪಾಯದ ಒಟ್ಟಿಗೂ ಧಾರ್ಮಿಕದ ಚೌಕಟ್ಟದ ಒಟ್ಟಿಗೂ ಸೇವೆ ಮಲ್ಪನಂಚಿನ ಬಾಲಕೃಷ್ಣ ಮಂದಿರ ಇನಿಕಾನಕ ಧಾರ್ಮಿಕದ ನೆಲೆಗಟ್ಟಡು ಕರವಾಲಿ ಬಾಗಡು ಮಿತ್ತ ಸ್ಥಾನಡು ಉಂತನಂಚಿನ ಪೆರ್ಮೆದ ಸಂಸ್ಥೆ ಎತ್ತನ ಆ ಬಾಲಕೃಷ್ಣ ಮಂದಿರ ಪನಿಯರ ಬಾರಿ ಪೆರ್ಮೆ ಹಾಕೊಂಡು ಕರಿನ ಒಂಜಿ ವಾರದಿಂಚಲ ದಿನೊಟ್ಟು ಒಂಜಿ ಸಾರದಿಲ್ಲ ಹೆಚ್ಚು ಜನ ಈ ಭಜನೆಗೆ ಬರ್ತದೆ ಭಜನೆಯನ್ನು ತೂದು ಮಸ್ತ್ ಉಲ್ಲಾಸದ ಪೋಪುನಂಚಿನ ಒಂಜಿ ಎಂಕಲು ತೂವೊಂದಿಲ್ಲ ಕರಿನ ಐತರದ್ದು ಇನಿ ಶುಕ್ರವಾರ ಮುಟ್ಟಲ್ಲ ಅವೇತೋ ಅಪ್ಪೆಲ್ಲು ಅವೇತೋ ಜೋಕುಲು ಅಂಚನೆ ಅವೇತೋ ಜನಮಂದಿಲು ಬರ್ತದೆ ಈ ಒಂಜಿ ಆಧ್ಯಾತ್ಮಿಕದ ಭಜನದ ಕಿಂಚ ಕಾರ್ಯಕ್ರಮಡು ಅಂಚನೆ ಬಾಲಕೃಷ್ಣ ಮಂದಿರ ಮಲ್ಪನಂಚಿನ ಕ್ಯಾರಿಡು ಮಾತೆಡ್ಲ ಭಾಗವಹಿಸುನಂಚ ಪೊರ್ತುಡು ಇನ್ನಿತ ಆಜನ ದಿನತ ಈ ಒಂಜಿ ಕಾರ್ಯಕ್ರಮ ನಮ್ಮ ಮಾತೆರ್ಲ ಸೇರೊಂದ ಇಂಥ ಒಂಜಿ ಕಾರ್ಯಕ್ರಮಡು ಬತ್ತು ಸೇರಿನಂಚಿನ ನಮ್ಮ ಸುರುತ ದಿನ ವಜ್ರದೇಹಿ ಸ್ವಾಮೀಜಿಯರು ಬರ್ತಾರೆ ಇಂಕಲು ಭಜನೆ ಒಂಜಿ ವಿಭಜನೆ ಜಿಗೆ ಭಜನೆ ಆ ಒಂಜಿ ಆಧ್ಯಾತ್ಮಿಕವಾದ ನಡುತು ನಿಂತನಲ್ಲ ಐತೊಟ್ಟಿಗೆ ನಮ್ಮ ಉಡಲಿಗೆ ಒಂಜಿ ಜ್ಞಾನ ಕೊರ್ಪನಂಚಿನ ಸತ್ಸಂಗನ ದೀವೋಡು ಪನ್ಪನ ಚಿಂತೆನೆ ಇಂಚಿನ ಮಂತ ಇಂಕಲೆ ಸುರುಕು ನೋಟಿಸ್ ಪ್ರಿಂಟ್ ಬಂದಾಗ ಪೋಡಿಗೆ ಬಯ್ಯಗ ಸ್ವಾಮಿನಾಗ್ಲು ಬರ್ಪೇರು ಜನಗಳು ಸೇರಿರೋ ಪನ್ಪನ ಪೋಡಿಗೆ ಎತ್ತೇನೆ ಅಂಡ್ ಒವೇ ರೀತಿದ ತೊಂದರೆ ಆತಿಜಿ ಆರಂಭರು ದಿಂಚಲ ಶ್ರೀಕೃಷ್ಣನ ಪ್ರೇರಣೆ ಜನ ಎಂತಿತ್ತು ಆರಂಭರ್ದಿ ಈ ಸ್ವಾಮೀಜಿ ಬರ್ಪನ ಹಿಡಿದು ದುಂಬುರ್ ದಿಂಚಲ ಮೂಲು ಜನಕಲಿಗೆ ಭಕ್ತರಿಗೆ ಕಡಿಮೆ ಆತಿಜಿ ಸ್ವಾಮೀಜಿನಕ್ಕೆ ಏಪ ಬರ್ಪೇರಿ ಬಂದ ಅಂಗಲ ಪೋಯ್ ಜನ ಮಂದಿಗಿತ್ತು ಇತ್ತನ ಇನ್ನಿಲೆ 6 ಗಂಟೆಗೆ ಮಾತೆರ್ಲ ತಯಾರಾದಿತ್ತು ನಂಚಿನ ಒಂಜಿ ಬಾಲಕೃಷ್ಣ ಮಂದಿ ಸೇರಿದಿತ್ತು ನಂಚಿನ ಪೊರ್ತು ಇಂಥ ಒಂಜಿ ಕಾರ್ಯಕ್ರಮಡು ಮಾನಿಲ ಶ್ರೀಕುಲು ಕರಿನ ಸೋಮವಾರದನಿ 2ನೇ ದಿನದನಿ ಬರೋಡಿತ್ತೇನೆ ಆ ದಿನ ಪೂಜೆ ಸ್ವಾಮೀಜಿ ಒಂಜಿ ಮಾನಿಲ ಸ್ವಾಮೀಜಿ ಬರ್ಪೇರು ಪಡೆದು ಮರಾಠ ಸಮುದಾಯ ಒಂಜಿ 100 ಜನ ಪೇಟ ಬಾರ್ದು ತಿತ್ತೇರು ಮಾನಿಲ ಸ್ವಾಮಿನ ಅತ್ತೆ ಸ್ವಾಮಿ ನಮ್ಮ ಯತಿವರ್ಯರ್ನ ಕ್ಲಬ್ ಅಕ್ಲು ದಿನನಿತ್ಯಲ ಮೂಲ ಸೇವೆ ಮಲ್ಪನ ಆನಿ ವಿಶೇಷವಾದ ಒಂಜಿ ಪೇಟದ ಅಕ್ಲೆ ಪಂಡ ಆ ದಿನದ ಜವಾಬ್ದಾರಿ ಅಕ್ಲೇರು ಅಂಚಿತ್ತಿ ಆ ದಿನ ಅಲ್ಲ ನಮ್ಮ ಮಾನಿಲ ಶ್ರೀಕ್ಲಿಗೆ ಆನಿ ಅನಾರೋಗ್ಯದ ಸಮಸ್ಯೆ ಇತ್ತು ನೆರತ ಅರ ಪ್ರೀತಿದಿದ್ದು ಇಂಥ ಒಂಜಿ ಈ ದಿನ ಎಲ್ಲ ನಮ್ಮೊಟ್ಟಿಗೆ ಬತ್ತು ಸೇರಿದ್ದೇನೆ ಆಜಿನ ದಿನದ ಒಂಜಿ ಸತ್ಸಂಗದ ಸಭೆಯಲ್ಲಿ ಸಿಗಿ ಬತ್ತು ನಚ್ಚಿನ ಮಾನಿಲದ ಪೂಜ್ಯ ಮೋಹನ್ ದಾಸ ಸ್ವಾಮೀಜಿಯರು ಬಂಟ್ವಾಳ ತಾಲೂಕದ ಮಾನಿಲ ಪನ್ಪನಂಚಿನ ಕುಗ್ರಾಮ ಒಡಿಯೂರು ಎಂಚ ಕುಗ್ರಾಮ ಆದಿತ್ತು ಇದು ಇನ್ನು ಸುಗ್ರಾಮ ಆದುಂಡ ಅಂಚನೆ ಮಾನಿಲಲ ಒಂಜಿ ಕುಗ್ರಾಮ ಆದ ಇತ್ತ ಇನ್ನು ಸುಗ್ರಾಮ ಆದ ಆಧ್ಯಾತ್ಮಿಕದ ಒಂಜಿ ಮಂತ್ರ ಬುನಾದಿದ ಒಂಜಿ ಕ್ಷೇತ್ರ ಬಾದ್ ಶ್ರೀ ಮಹಾಲಕ್ಷ್ಮಿ ದೇವರನ ಆರಾಧನೆದ ಪುಣ್ಯದ ಪುಣ್ಯದ ಮನ್ನಾದ ಮಿನ್ಕೊಂದುಂಡು ಮಾನಿಲ ಕ್ಷೇತ್ರ ಅವು ಪೂಜ್ಯ ಮೋಹನ್ ದಾಸ್ ಸ್ವಾಮೀಜಿನ ಒಂದು ನೇತೃತ್ವ ದಯಪಂಡ ಸ್ವಾಮೀಜಿಯರು ಇನಿ ಎಂಕಲು ಸ್ವಾಮೀಜಿ ಒಂಜಿ ಪಾತ್ರ ಎಂಕಲು ಪನನುಲ
ಇಲ್ಲಿ ರಾಮ ಕೃಷ್ಣ ಹರೇ ಮುಕುಂದ ಮುರಾರೆ ಪನ್ಪುನಂಚಿನ ಪದ ಅವು ಆ ಕಾಲಡು ಸ್ವಾಮೀಜಿ ಆಶೀರ್ವಚನ ಮಲ್ಪನಾಕ ಅವೇ ಪದನ ಜನಕ್ಕೆ ಪನೊಂತೀರು ಅವಿ ಇನಿಕಲ ಈ ಬಾಲಕೃಷ್ಣ ಮಂದಿರಡು ಶನಿವಾರದ ಪೂಜೆದ ಪೊರ್ತರು ಅಕೇರಿದ ಪದನೆ ರಾಮಕೃಷ್ಣ ಹರೇ ಮುಕುಂದ ಮುರಾರೆ ಪನೊಂದುಲ ಇತ್ತೆಲ್ಲ ಅಂಚಿತ್ತಿ ಪದನ್ ಊರೊರ್ಮೆಲ ಆಶೀರ್ವಾದದ ಒಟ್ಟಿಗೆ ಪನ್ನೊಂದು ಬತ್ತನಂಚಿನ ಮೋಹನ್ ದಾಸ್ ಸ್ವಾಮೀಜಿ ಒಡಿರುಡು ನಡಪನಂಚಿನ ವರ್ಷಡ್ ಭಜನಾ ಕಮ್ಮಟದ 7 ದಿನಾಲ ಒಂಜಿ ಆ ಕ್ಷೇತ್ರ ಡೇತದ ಭಜಕೆರೆಗ್ ಒಂಜಿ ಪ್ರೇರಣಾ ಶಕ್ತಿ ಆದ ಪನಂಚಿನ ಮೋಹನ್ ದಾಸ್ ಸ್ವಾಮೀಜಿ ಊರನ್ ಮೇಲೆ ನಮಕ್ ಧಾರ್ಮಿಕದ ಒಂಜಿ ವಿಷಯలను ಮಂಡನೆ ಮಲ್ಪನಂಚಿನ ವಿಷಯలను ತಿರುಪನಂಚಿನ ಭಜನದ ವಿಷಯలను ತಿರುಪನಂಚಿನ ವಿಷಯಡ್ ಮಾತೆಡ್ಲ ದುಂಬತ್ತ ಕೆಲಸ ಮಂದೊಂದು ಬತ್ತನಂಚಿನ ಪೂಜಾ ಕರ್ಮಯೋಗಿ ಯೋಗಿ ಕಲ್ಸ್ತದ ಮೋಹನ್ ದಾಸ್ ಸ್ವಾಮೀಜಿರನ್ನು ಶ್ರೀ ಬಾಲಕೃಷ್ಣ ಮಂದಿರದ ಪರ್ವದ ಪ್ರೀತಿ ದಿಂಜಿದು ಈ ಮತ್ತೆ ಚಾವಡಿಗೆ ಎದುಕೊಡೋದಿಲ್ಲ ಪೂಜಾ ಯತಿವರಿ ರಾಣಿಂಚಿನ ಮೋಹನ್ ದಾಸ್ ಸ್ವಾಮೀಜಿರು ಇಲ್ಲಿ ಬಾರಿ ಸಂತೋಷ ಸಂಗತಿ ಪಂಡ ಒಜೆ ದಿನ ಶುಕ್ರವಾರ ಒಂಜಿ ಮಹಾಲಕ್ಷ್ಮಿನ ಆರಾಧನೆ ಮಲ್ಪನ ಜನ ಲಕ್ಷ್ಮಿನ ಆರಾಧನೆ ಮಲ್ಪನ ಯೋಜಿ ನೂತೆಗ್ ಸ್ವಲ್ಪ ಹಿಂದೂ ಸಮಾಜದ ಪೊಂಜನಕುಲು ವ್ರತ ಪತ್ತು ನಂಚಿನ ದಿನ ಆ ದಿನನೇ ಮಹಾಲಕ್ಷ್ಮಿ ಕ್ಷೇತ್ರದ ಸ್ವಾಮೀಜಿ ಬರ್ಪುನಲ ಒಂಜಿ ನಮಕ್ ಪುಣ್ಯದ ದಿನ ಅಂತ ಪಂದು ಐಟೊಟ್ಟಿಗೂ ಮಹಾಲಕ್ಷ್ಮಿನ ದಿನ ಏನಿರ್ದ ಹತ್ರ ಮಹಾಲಕ್ಷ್ಮಿ ರೂಪೊಡೆ ಎಂಕಲೊಟ್ಟಿಗೂ ಸಾಧ್ವಿ ಮಾತಾನಂದಿ ಮೈಲ ಬತ್ತ ಸೇರಿದ ನಂಚಿನ ಮಾರಿ ಪುಣ್ಯ ಅಂದ ಪನೊಲಿ ಒಡಿಯೂರು ಶ್ರೀಕುಲ್ಲ ಮುರಳಿ ಬತ್ತದ ನಮಕ್ ಮಾತರಿಗೆ ಸತ್ಸಂಗದ ಮದಿಪ್ಪನ್ನು ಕೊಡ್ತೇರು ಇನಿ ಮಾತಾಜಿಲ ಎಂಕಲೊಟ್ಟಿಗೂ ಬತ್ತದ ಮಾತಾನಂದಮಯ ಬತ್ತ ನಮಕ್ ಒರಲು ದಿಂಜಾದೇರು ಒಡಿಯೂರು ನಡಪು ನಂಚಿನ ತುಳು ಬುಲೆಚಿಲ್ಗ್ ನಡಪು ನಂಚಿನ ಅವೇತೋ ಕಾರ್ಯಕ್ರಮಪ್ಪು ಐಕ್ ಒಡಿಯೂರು ಶ್ರೀಕುಲನೊಟ್ಟಿಗೆ ಒಟ್ಟುಗೊಯ್ತದ ಅವಂಜಿ ಆರು ಮಲ್ಪನ ಚಿಂತನೆದ ಆಧಾರಡ್ ಆರು ಮಲ್ಪನಂಚಿನ ಕೆಲಸದ ಆಧಾರನ ಅನುಷ್ಠಾನ ಮಲ್ಪನಂಚಿನ ಕೆಲಸನ ಪೂಜ್ಯ ಸಾಧ್ವಿ ಶ್ರೀ ಶ್ರೀ ಮಾತಾನಂದ ಅಂದಮಯಿ ಮಂತೊಂದು ಬಾರಿ ಒಂದುಲ್ಲೇರು ಇಂಥ ಈ ಕುಂಪಲದ ಮಣ್ಣಿಗೆ ಸುರುಕ ಭೇಟಿ ಅಂದ್ರೆ ಎನ್ನ ಪ್ರಕಾರ ಸುರುಕು ಬರ್ಪುನೆ ಅಂದ್ರೆ ಆ ಒಂದುಂಡು ಸುರುಕು ಬರ್ಪುನಂಚಿನ ಅವೇ ಐಕಲ ಆದಿದೀತನು ಬಾಲಕೃಷ್ಣ ಮಂದಿರದ ಹೊರಟು ಆರು ಸುರುತ ಒಂಜಿ ಈ ಭೂಮಿಗೆ ಪಜ್ಜೆ ದೀಪುನಂಚಿನ ಪೊರ್ತು ಇನ್ನು ಅಖಂಡ ಭಜನಾ ಸಪ್ತ ಮತ್ತ ಎಂಕ್ಲ ಒಗ್ಗಟ್ಟು ಬಾಲಕೃಷ್ಣ ಮಂದಿರದ ಒಗ್ಗಟ್ಟು ಮಹಿಳಾ ಶಕ್ತಿ ಸೇವಾ ಸಮಿತಿ ಬಾರಿ ಭದ್ರ ಬುನಾದಿ ಆದುಂಡು ಕಾಂಡೆ ಆಜಿಗಂಟೆ ಹಿಡ್ದು ಸೇರ್ನಂಚಿನ ಅವು ತರಕಾರಿ ಮೂರ್ನ ಆದಪ್ಪು ದೇವರನ ಚಾವಡಿ వచ్చుನ ಆದಪ್ಪು ಮಾತ ಕೆಲಸಲ್ಲ ಮಕ್ಕಳ ಬಾಲಕೃಷ್ಣ ಮಹಿಳಾ ಸಮಿತಿಗಳು ಮಂತನಂಚಿನ ಈ ಸಂದರ್ಭ ನಮಕ್ ಭರತ್ ಶೆಟ್ರು ಉತ್ತರ ಕ್ಷೇತ್ರದ ಶಾಸಕರಾಯನಂಚಿನ ಭರತ್ ಶೆಟ್ರು ನಮ್ಮೊಟ್ಟಿಗೆ ಬತ್ತು ಸೇರಂದಿರು ಅರೇನು ರೀತಿಡು ಎದ್ಕೊಂಡೊಂದಿಲ್ಲ ನಂಚಿನ ಆಶೀರ್ವಚನದ ಮದಿಪ್ಪು ಕೊರ್ರೆ ಬತ್ತ ನಂಚಿನ ಪರಮ ಪೂಜ್ಯ ಸಾಧ್ವಿ ಶ್ರೀ ಶ್ರೀ ಮಾತಾನಂದ ದೇವಿನ ಶ್ರೀ ಕ್ಷೇತ್ರ ಒಡಿಯೂರು ಮೇರಿನ ಪ್ರೀತಿ ದಿಂಜಿದ್ದು ಈ ಒಂದು ಸತ್ಸಂಗದ ಕಾರ್ಯಕ್ರಮಕ್ಕೆ ಪ್ರೀತಿಡು ಎದ್ಕೊಂಡೊಂದಿಲ್ಲ ಅರೆಗೆ ಜಲಜಾಕ್ಷಿ ಬಕ್ಕ ಗುಲಾಬಿ ಮುಕ್ಕಲು ಬತ್ತದ ಶಾಲು ಬಕ್ ಫಲತಾಂಬುಲಾದಿ ಕೊರ್ದು ಗೌರವ ಮಲ್ಪಾಡು ಬೆನ್ನೊಂದು ವಿನಂತಿ ಮಲ್ಪ ಪೂಜ್ಯ ಈ ಕಾರ್ಯಕ್ರಮದ ಎಗಲೊಟ್ಟಿಗೂ ಕಸ್ತೂರಿ ಪಂಜವಲ್ಲರು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಉಪಾಧ್ಯಕ್ಷರಾದ ಪುನಂಚನ ಶ್ರೀಮತಿ ಕಸ್ತೂರಿ ಪಂಜ ಬಿಜೆಪಿದ ಜಿಲ್ಲಾ ಪ್ರಧಾನ ಕಾರ್ಯದರ್ಶಿ ಆದಲ ಒಂಜಿ ಪೆರ್ಮೆದ ಪೊಣ್ಣು ಮಗಲಾದ ಒಂಜಿ ರಾಣಿ ಹಬ್ಬಕ್ಕನ ಪುಣ್ಯಭೂಮಿಗೆ ಬೈದರೆ ಒಂಜಿ ಹಬ್ಬಕ್ಕನ ರೂಪಗಳು ಹಬ್ಬಕ್ಕನ ರೂಪಡೆ ನಮ್ಮೊಟ್ಟಿಗೂ ಪುನಂಚನ ಕಸ್ತೂರಿ ಅಕ್ಕ ನಮ್ಮ ಬಾಲಕೃಷ್ಣ ಮಂದಿರದ ಅವೇತ ಕಾರ್ಯಕ್ರಮಕ್ಕೆ ಬತ್ತದ ನಮಕ್ ಸ್ಫೂರ್ತಿದ ಪಾತೆರ ಕೊರ್ನಾರು ಈ ನೆಲೆಟ್ ಅರೆಲ್ಲ ಈ ಸಂದರ್ಭಡು ಆತ್ಮೀಯವಾದ ಪ್ರೀತಿ ದಿಂಜಿದ ಬಾಲಕೃಷ್ಣ ಮಂದಿರದ ಪರವಾದ ಎದ್ಕೊರೋದಿಲ್ಲ ಒಂಜಿ ಕ್ಷೇತ್ರದ ಶಾಸಕರನ್ನ ಪಂಡ ಆಚನ ಕ್ಷೇತ್ರಡೆ ಕಾರ್ಯಕ್ರಮ ಏಪಲ ಬ್ಯುಸಿ ಆದ ಪೇರು ಆಂಡ ಒಂಜಿ ಒತ್ತಡದ ನಡುಟ್ಲ ಅಕ್ಲ ಕ್ಷೇತ್ರಡು ಬಿಡುವಿಜ್ಜಂದನ ಕಾರ್ಯಕ್ರಮದ ಒಟ್ಟುಗಳ ನಮ್ಮ ಈ ಒಂಜಿ ಬಾಲಕೃಷ್ಣ ಮಂದಿರದ ಒಂಜಿ ಪ್ರೀತಿ ದೇದು ಸತೀಶಣ್ಣನ ಮಿತ್ತ ಪ್ರೀತಿ ದೇದು ಬಾಲಕೃಷ್ಣ ಮಂದಿರದ ಅಖಂಡ ಭಜನಾ ಸಪ್ತಾಹದ ಒಂಜಿ ಸಂದರ್ಭಡು ಬತ್ತದ ನಮ್ಮೊಟ್ಟಿಗೆ ಉಪಸ್ಥಿತರು ಪುನಂಚನ ಮಂಗಳೂರು ಉತ್ತರ ಕ್ಷೇತ್ರದ ಶಾಸಕರ ನಂಚನ ಎಂಕ್ಲ ಮಾತೆರಲ ಆತ್ಮೀಯರ ನಂಚನ ಶ್ರೀ
ಡಾಕ್ಟರ್ ಭರತ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಬತ್ತು ಸೇರ್ನೇ ಬಾರಿ ದಯಪಂಡ ಎಂಕ್ಲೆಗೆ ಶಾಸಕರು ಬೋಡು ಎಂಕ್ಲೆಗೆ ಮುಲ್ತ ಶಾಸಕರು ಲೆಕ್ಕುಲ ಅಕ್ಕ ಪೂಜೆ ಎಂಕುಲು ಎಂಗಚ್ಚಿನ ಹತ್ರ ಎಂಕ್ಲೆಗೆ ಬೇತೆ ಬೇತೆ ಕಡಿತ ಹಿಂದೂ ರಾಷ್ಟ್ರೀಯ ವಿಚಾರಧಾರ ಆಧಾರಿತ ಇದ ಶಾಸಕರ ನಕ್ಲೆ ಬೋಡ ನಚ್ಚಿತಿ ಭರತ್ ಶೆಟ್ಟಿ ಇಲ್ಲನಟ ಎಂಕ್ಲೆ ಶಾಸಕರ ಆಶಾ ಒಂಜಿ ಕ್ಷೇತ್ರದ ಆ ಒಂಜಿ ಶಕ್ತಿನ ಮುಲ್ಪ ದಿಂಜಾದೇರ್ ಪನಿಯರ ಬಾರಿ ಖುಷಿ ಆಪುಂಡು ಅಂಚಿತಿ ಡಾಕ್ಟರ್ ಭರತ್ ಶೆಟ್ರೆಲ್ಲ ಈ ಸಂದರ್ಭದ ಆತ್ಮೀಯವಾದ ಎದ್ಕೊಂಡೊಂದುಲ್ಲ ಬಾಲಕೃಷ್ಣ ಮಂದಿರದ ಪರವಾದ ಸತೀಶ್ ಚಿತ್ರಾಂಜಲ್ ನಗರ ಬಕ್ಕ ಸಂತೋಷ್ ಅಮೃತ ನಗರ ಮಕ್ಕಳು ಬತ್ತದ ಶಾಲು ಬೊಕ್ಕ ನೆಂಪದ ಕಾಣಿಕೆ ಕೊರದು ಗೌರವ ಮಲ್ಪೊಡ್ಕೊಂಡು ವಿನಂತಿ. ನಗರ ಪಾಲಿಕೆದ ಸದಸ್ಯರಾದ ಪುಣಚನ ಸುಧೀರ್ ಶೆಟ್ಟಿ ಕಣ್ಣೂರು ಉಲ್ಲೇರು ಇಂಕ ವಿಜಯ್ ಕುಮಾರ್ ಶೆಟ್ಲ ಸುಧೀರ್ ಶೆಟ್ಲ ಒಂಜೇ ಲಕ್ಕೊಲ್ಲೇರು ಅಂಚನೆ ಹತ್ರ ಇಂಕಲ ವಿಜಯ್ ಕುಮಾರ್ ಶೆಟ್ಟಿ ಸುಧೀರ್ ಕುಮಾರ್ ಶೆಟ್ಟಿ ಕಣ್ಣೂರು ನಮ್ಮೊಟ್ಟುಗುಲ್ಲೇರು ಆರ್ಲ ಕುಡ್ಲಾಡು ಮನರ್ಪಣಚಿನ ಇಂಕಲ ಒಬ್ಬೇ ಕಾರ್ಯಕ್ರಮಗಳ ಎದುರುಂತದ್ದು ಕೆಲಸ ಮಲ್ಪನಚಿನ ಬಿಜೆಪಿದ ಪ್ರಧಾನ ಕಾರ್ಯದರ್ಶಿಯಾದ ಕೆಲಸ ಮಲ್ತಂದು ಪತ್ತು ನಚನ ಸುಧೀರ್ ಶೆಟ್ಟಿ ಕಣ್ಣೂರು ಮಾನಪದ ಸದಸ್ಯರು ಅರೆಲ್ಲ ಈ ಸಂದರ್ಭದ ಆತ್ಮೀಯವಾದ ಸ್ವಾಗತ ಮಂತಂದಲ್ಲೇ ಈ ಸಂದರ್ಭಡು ವನಿತಾ ಬಕ್ಕ ರೂಪ ಶಾಲು ನೆಂಪದ ಕಾಣಿ ಕೊರದು ಗೌರವ ಮಲ್ಪಡು ಪಣಮಿನಂತ ಈ ಶಾಸಕರ ಬೆಳ್ತಂಗಡಿ ಕ್ಷೇತ್ರದ ಶಾಸಕರ ಹರೀಶ್ ಪೂಂಜರೆಲ್ಲ ಆತ್ಮೀಯವಾದ ಮಿತ್ತ ಚಾವಡಿಗೆ ಎದುಕೊನೊಂದಿಲ್ಲ ಶಾಸಕರಾದ ಯುವ ಪ್ರಾಯಡೆ ಜನಗಳಿಗೆ ನಾಯಕತ್ವನು ಕೊರ್ಪುನ ಮೂಲಕ ಯುವ ಪ್ರಾಯಡೆ ಒಂಜಿ ವಿಧಾನಸಭೆನ ಪ್ರವೇಶ ಮಲ್ತನಂಚನ ಅವೆಲ್ಲಕನೆ ಬೆಳ್ತಂಗಡಿ ಬಾಗಡ್ ನಡಪನಂಚನ ಅಕ್ಲ ರಾಜಕೀಯ ಕೆಲಸ ತಂದೆ ಧಾರ್ಮಿಕ ಕೆಲಸ ತನ್ನನ್ನು ಕ್ರಿಯಾಶೀಲವಾದ ತೊಡಗಿಸೇನಂಚನ ಹರೀಶ್ ಪೂಂಜೇರಿ ಆರ್ಲ ಒಂಜಿ ಭಜನಾ ಒಂಜಿ ನೂದೆರ್ದಲ ಜಾಸ್ತಿ ತಂಡೊಲೆನ ಸೇರ್ಪಾದ ಭಜನದ ಒಂಜಿ ಕೂಟನೆ ಕಟ್ಟುನ ಮೂಲಕ ಭಜನದ ಅಜಮನ್ ತೆರಿಪವನಂಚನ ಕ್ಷೇತ್ರ ಬೆಳ್ತಂಗಿ ಕ್ಷೇತ್ರ ಮಲ್ತನಂಚನ ಶ್ರೀ ಹರೀಶ್ ಪೂಂಜೇರು ಸತೀಶ್ ಕುಂಪಲ್ರನೆಗಳ ಅಧ್ಯಕ್ಷನ ಬಾರಿ ಆತ್ಮೀಯರಾದ ಒಡನಾಡಿಯಾದ ಪುನಾರು ನಮ್ಮ ಈ ಒಂಜಿ ಬಾರಿ ದೂರದ ಭಾಗ ಬತ್ತು ನಮ್ಮೊಟ್ಟಿಗೆ ಬತ್ತು ಸೇರಂದನಂಚನ ಹರೀಶ್ ಪೂಂಜರಿಗೆ ಶಾಲು ಪಾರ್ದ ಗೌರವ ಮಲ್ಪಡು ಪನಿರ್ತಿ ರಾಜೇಂದ್ರ ಕಲ್ಬಾವಿಲ್ಲರು ಆರು ಕಾಂಡದ ಪೊರ್ತುಡು ದೋಲ್ಪರ್ಲವನಂಚಿನ ಗಂದೆ ಕಾರ್ ಆನ್ಲ ಬೈಯಗೆ ಬರ್ಪೆ ಪನ್ಪನ ನೆಲೆಟಿ ಇನ್ನಿದಿ ರಾಜೇಂದ್ರಕ್ಕೆ ಉದ್ಯಮಿ ಆದು ಅವೆಲ್ಲ ಕನೆ ಒಂಜಿ ಸರ್ಕಾರಿ ಸಂಸ್ಥೆದ ನಿರ್ಮಿತಿ ಕೇಂದ್ರದ ನಿರ್ದೇಶಕರಾದ ಕೆಲಸ ಮಾಡ್ಕೊಂಡು ಬತ್ತನಂಚಿನ ರಾಜೇಂದ್ರ ಕಲ್ಬಾವಿ ನಮ್ಮೊಟ್ಟುಗಳರು ಅರೆಲ್ಲ ಈ ಸಂದರ್ಭದ ಪ್ರೀತಿ ದಿಂಜದ ಬಾಲಕೃಷ್ಣ ಮಂದಿರದ ಪರವಾದ ಆತ್ಮೀಯವಾದ ಎದುಕೊಂಡೊಂದಲ್ಲ ಪಾರ್ದ ಗೌರವ ಮಲ್ಪಡ್ಕೊಂಡು ವಿನಂತಿ ಅವೆಲ್ಲಕನೆ ಕಾಂಡದ ಒಂಜಿ ಪೊರ್ತುಲ್ಲ ಬೋಲ್ಪಾರ್ಲ ಐನಂಚನ ಕುಲಾಲ ಸಮಾಜದ ಮುಖಂಡರ ಐನಂಚನ ಅವೆಲ್ಲಕನೆ ಎಲ್ಲಂಜಿ ಲೋಕಾರ್ಪಣೆ ಆಪನಂಚನ ಕುಲಾಲ ಭವನದ ಕಟ್ಟಡ ಸಮಿತಿದ ಗುರ್ಕಾರಾದ ಪುನಂಚನ ದಾಸ್ ಪ್ರಮೋಷನ್ಸ್ ಬಕ್ಕ ದಾಸ್ ಚಾರಿಟೇಬಲ್ ಟ್ರಸ್ಟ್ದ ಒಂಜಿ ಪ್ರವರ್ತಕರ ಐನಂಚನ ಶ್ರೀ ಅನಿಲ್ ದಾಸ್ ನಮ್ಮೊಟ್ಟುಗಳರು ಅರೆಲ್ಲ ಈ ಸಂದರ್ಭದ ಮೋಕೆ ದಿಂಜದು ಮಿತ್ತ ಚವಡಿಗೆ ಎದು ವೇದಿಕೆಡು ಉಪಸ್ಥಿತರ ಪುನಂಚನೈಕಲ ದಿನನಿತ್ಯಲ ಅನ್ನದಾನದ ಸೇವೆ ಒಂದು ಆಯ್ತಾ ಉಗ್ರಾಣ ಸಮಿತಿದ ಸಂಚಾಲಕರಾದ ಯಶಸ್ವಿಯಾದ ಆ ಕೆಲಸವನ್ನು ಮಲ್ತಂದು ಬತ್ತನಂಚನ ಚಂದ್ರಾಸ್ ಮೂರು ಕಟ್ಟೊಲ್ಲೇರು ಅರೆಲ್ಲ ಈ ಸಂದರ್ಭದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲೆ ಅವೆಲ್ಲ ಕನೆ ಆತ್ಮೀಯವಾದ ಸ್ವಾಗತ ಮಂತಂದು ಆಯ್ಕೆ ಗಾಯತ್ರಿ ಚಂದ್ರಶೇಖರ್ ಮಹಿಳಾ ಸಮಿತಿಯ ಪ್ರಮುಖರೆಲ್ಲಂಚನ ಗಾಯತ್ರಿ ಜಯತ್ರಂದ್ರಲೆ ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂತಂದು ಶ್ರೀಮತಿ ವಿಠಲ ಪ್ರಭಾ ವಿಠಲ್ ಉಳ್ಳರು ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ತಂದದ್ದು ಶ್ಯಾಮಲ ಎನ್ ರಾವ್ ಉಳ್ಳರು ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ತಂದು ಈಗಲ ಪೂಜಾ ವ್ಯವಸ್ಥೆದ ಮತ ವಿದಟ್ಲ ಸಹಕಾರ ಕೊರೊಂದು ಬತ್ತನಂಚನ ಈಗಲ ಗಣೇಶ್ ಎಂ ಮಿತ್ರನಗರಲ್ಲಿ ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಬಂದದ್ದು ಎದುರ್ದ ಮರ್ಗಿಲ್ಡು ಪಂಜನ ಈಗಲ ಮಾತೆರೆಲ್ಲ ಮಾಧ್ಯಮದ ಮಿತ್ರರೆಲ್ಲ ಸ್ವಾಗತ ಬಂದದ್ದು ಸತೀಶ್ ಕುಂಪಲ್ರು ರೆಡ್ ಅಭಿಪ್ರಾಯದ ಪಾತ್ರ ಕೊರೊಂದು ಪಂಡ ವಿನಂತಿ ದುಮುಗು ವಾರಿಣಿ ಆಚಾರ್ಯ ಸತ್ಸಂಗ ಪೀಠಡು ಓಲಗಾಯನ ಎತ್ತಿ ವರಿಯರೇನು ತೂಂಡ ಈ ಮಂದಿರಗು ಬಾರಿ ಮುಟ್ಟದ ಸಂಬಂಧ ಅಂದು ಪನುಲಿ ದಾಯಗಂಡು ಪಂಡ ಜಗತ್ಪತಿ ಆಯನಂಚಿನ ಜನಾರ್ದನನ ವಕ್ಷ ಸ್ಥಳುಡುಪ್ಪುನಂಚಿನ ಶ್ರೀ ಮಹಾಲಕ್ಷ್ಮಿ ಐತೊಟ್ಟುಗು ಮಧುಸೂದನನ ಪರಮ ಭಜಕೆ ಆಯನಂಚಿನ ಹನುಮಂತೆ ಮೆಕುಲ್ ಮಾತ ಇನಿ ಒಟ್ಟುಗು ಸೇರ್ದಿನಂಚಿನ ಶುಭ ಗಳಿಗೆನ ಮತು ಓಲಿ ಬಂದುಲೆ ಮಹಾಲಕ್ಷ್ಮಿನ ಭಜಕೆರಾದ ವರಮಹಾಲಕ್ಷ್ಮಿ ವ್ರತನು 48 ದಿನ ನಿರಂತರವಾದ ಮನ್ಪುನಂಚಿತ್ತಿನ ಆಧ್ಯಾತ್ಮಿಕ ಧಾರ್ಮಿಕ ಶ್ರದ್ಧಾ ಕೇಂದ್ರ ಪಂಡ ಅವು ಶ್ರೀಧಾಮ ಮಾಣಿಲ ಈ ಪೊರ್ತುಡು ಬಾಲಕೃಷ್ಣ ಭಜನಾ ಮಂದಿರದ ಈ ಲೇಸಗ ಓಲಗದ ಭಿನ್ನನದ ನಿಲೆಟ್ ಆಶೀರ್ವಾದದ ಬಲ್ಮೆದದ ಮದಿಪುಗಾದ ಪರಮ ಪೂಜ್ಯ ಶ್ರೀ ಶ್ರೀ ಮೋಹನದಾಸ ಸ್ವಾಮಿಲೇಡ ಭಕ್ತಿಪೂರ್ವಕವಾದ ಭಿನ್ನಯ ತೊಂದುಲ್ಲೆ ಶಿವೆ ಸರ್ವಾರ್ಥ ಸಾಧಿಕೆ
ಶರಣ್ಯೆ ತ್ರಯಂಬಕೆ ಗೌರಿ ನಾರಾಯಣಿ ನಮಸ್ತುತೆ. ಶರಣಾಗತ ದೀನಾರ್ಥ ಪರಿತ್ರಾಣ ಪಾರಾಯಣೆ ಭಕ್ತಾಭೀಷ್ಟಪ್ರದೇ ದೇವಿ ಶಕ್ತಿರೂಪಿ ಸನಾತನಿ ಗುಣಾಶ್ರಯ ಗುಣಮಯ ನಾರಾಯಣಿ ನಮಸ್ತುತೆ. ನಿತ್ಯಾನಂದಂ ಬ್ರಹ್ಮಾನಂದಂ ಬ್ರಹ್ಮಸ್ವರೂಪಂ ನೀಲವರ್ಣಂ ತ್ರಿಲೋಕಜ್ಞಾನಿ ಶ್ರೀ ಗುರುದೇವಂ ಓಂ ನಮೋ ನಿತ್ಯಾನಂದಂ. ವಸುದೇವಸುತಂ ದೇವಂ ಕಂಸಚಾಣೂರಮರ್ದನಂ ದೇವಕೀ ಪರಮಾನಂದಂ ಕೃಷ್ಣಂ ವಂದೇ ಜಗದ್ಗುರು. ಸತ್ಯಮದ ಧರ್ಮಂ ಚರ. ಬಾಲಕೃಷ್ಣ ಭಜನಾ ಮಂದಿರದ ಇಡೀ ದೇಶವ್ರಮೆ ಊರವ್ರಮೆ ರಣಾತ್ಮಕವಾಗಿ ನಿಂಚಿನ ದೌರ್ಬಲ್ಯಲು ಬೇತೆ ಬೇತೆ ರೀತಿಯ ಪ್ರವಾರಲು ಹಿಂದೂ ಧರ್ಮದ ಮಿತ್ತು ನಡಪುನಂಚಿನ ಈ ಕಾಲ ಸ್ಥಿತಿ ಕುಂಪಲದ ಈ ಪುಣ್ಯದ ಮಣ್ಣಿಡು ಭಜನಾ ಮಂದಿರಡು ಭಜನದ ಅಜನದೊಟ್ಟಿಗೆ ನರಮನೆಡ ಅತ್ತುಂಡ ಭಾವನೆಡ ಅತ್ತುಂಡ ಮನಸ್ಸುಡ ಅತ್ತುಂಡ ಕರ್ಮದ ರಣಾತ್ಮಕವಾಗಿ ನಿಂಚಿನ ದೌರ್ಬಲ್ಯನು ದೂರಮಂತದ ಧನಾತ್ಮಕವಾದ ಪ್ರತಿಕ್ರಿಯಿಸ್ತಂಚಿನ ಶಕ್ತಿತ್ತಿನಂಚಿನ ಭಜನೆ ಪನ್ಪುನಂಚಿನ ವಿಶಿಷ್ಟವಾಗಿ ನಿಂಚಿನ ದೇವರಿಗೆ ಭಾರಿ ಮುಟ್ಟದ ದೇವರಿಗೆ ಭಾರಿ ಪ್ರೀತಿದ ನಮ್ಮ ಉಲಯಿತ್ತಿನಂಚಿನ ಅಂತರ್ಗತವಾಗಿ ನಿಂಚಿನ ದೇವರೇನು ಭಜನದ ಮೂಲಕ ತೂಪಿನಂಚಿನ ಸೌಭಾಗ್ಯಕೋರ್ನಂಚಿನ ದಾಸಶ್ರೇಷ್ಠರನ್ನು ಸಂತಶ್ರೇಷ್ಠರನ್ನು ಸ್ಮರಣೆ ಮಂತೊಂದು ಈ ಒಂಜಿ ಕುಂಪಲದ ಈ ಮಣ್ಣಡು ಪರಮ ಪೂಜ್ಯ ಕೊಲ್ಯ ಶ್ರೀಗಳನ್ನ ಆನಿದ ಆರ್ನ ಈ ಭಜನಾ ಮಂದಿರದ ಮಿತ್ತು ಸನಾತನವಾಗಿ ನಂಚಿನ ಹಿಂದೂ ಧರ್ಮದ ಮಿತ್ತು ತನ್ನ ತಪಸ್ಸನ್ನು ದಾರ ಎರೆದು ಈ ಭಜನಾ ಮಂದಿರದ ಉದ್ಘಾಟನೆ ಮಂತಿನಂಚಿನ ಪೂಜ್ಯ ಶ್ರೀಗಳನ್ನ ನೆನ್ನುತ್ತೊಂದು ಅಂಚನೆ ಇನಿ ನಮ್ಮ ದಕ್ಷಿಣ ಗಾಣಗಾಪುರ ಪನ್ಪುನಂಚಿನ ಖ್ಯಾತಿಡು ಕೀರ್ತಿಡು ಸಮಾಜಡು ತಳಮಟ್ಟಡಿತ್ತಿನಂಚಿನ ಜನಸಾಮಾನ್ಯಗಳ ದತ್ತಾತ್ರೇಯ ತತ್ವನು ಆ ಭಕ್ತಿದ ಪಂಥನು ಭಕ್ತಿದ ಮೂಲಕ ಜನ್ಮದ ಸಾರ್ಥಕತೆ ಮಂತನ ಮೂಲಕ ಬಂಟ್ವಾಳ ತಾಲೂಕದ 84 ಗ್ರಾಮದ ಇಲ್ಲಿ ಇಲ್ಲಗೂ ಭಗವದ್ಗೀತೆಯನ್ನು ಮುಟ್ಟಾದು ಸಮಾಜಮುಖಿ ಬೆಳವಣಿಗೆಗೆ ಪೂರಕವಾಗಿ ನಿಂಚಿನ ಸತ್ಕಾರ್ಯಗಳನ್ನು ಸತ್ಕರ್ಮಗಳನ್ನು ಮಂತೊಂದು ವಿಶಿಷ್ಟವಾಗಿ ನಿಂಚಿನ ನಮ್ಮ ತುಳುನಾಡದ ಮಣ್ಣದ ಸಂಸ್ಕೃತಿ ಪರಂಪರೆ ಇತಿಹಾಸಗಳು ತುಳು ಒರಿಪುಗ್ಲ ಬುಲೆಚಿಲುಕಲ ಶಕ್ತಿ ಕೇಂದ್ರ ಆಯ್ನಂಚಿನ ದಕ್ಷಿಣ ಗಾಣಗಾಪುರದ ವೀರಾಂಜನೆ ದತ್ತದೇವರನ್ನು ಸ್ಮರಣೆ ಮಂತೊಂದು ಪೂಜ್ಯರು ಆದರಣೀಯರು ಆಯ್ನಂಚಿನ ಪರಮ ಪೂಜ್ಯ ಗುರುದೇವಾನಂದ ಸ್ವಾಮೀಜಿಗೆ ಶರಣಾರ್ಥಿನ ಸಮರ್ಪಣೆ ಮಂತೊಂದು ಸಮಾಜಡು ಒಂಜಿ ಅಪ್ಪೆ ಆಧ್ಯಾತ್ಮಿಕವಾದ ಆದಿ ಭೌತಿಕವಾದ ಪಾರಮಾರ್ಥಿಕವಾದ ಸಮಾಜನ ತಿದ್ದೆರೆ ತೀಡೆರೆ ಬೋಡಾಯ್ನಂಚಿನ ಧೀಮಂತಿಕೆಯನ್ನು ತೋಜಾದು ಗುರುಕುಲ ಮಾತೆಯರಿದ್ದ ವಿದ್ಯಾರ್ಜನೆಗೆ ಪ್ರೇರಕ ಶಕ್ತಿಯಾದ ವಜ್ರಮಾತ ವಿಕಾಸ ಪನ್ಪುನಂಚಿನ ಅಪ್ಪೆಲೇರು ಏಪಲ ಅಕುಲ ಅಬಲೇರತ್ತು ಸಬಲೇರ ಎರಡು ಪನ್ಪುನಂಚಿನ ದೃಷ್ಟಿಕೋನಂದಿ ಒಂದು ಎನ್ನ ಸಹೋದರಿ ಆಯ್ನಂಚಿನ ಮಾತಾನಂದಮಯಿ ಈ ವೇದಿಕೆಡು ವಿರಾಜಮಾನರಪ್ಪುನಂಚಿನ ಅರೆಡೆಗ್ಲ ಶರಣಾರ್ಥಿನ ಸಮರ್ಪಣೆ ಮಂತೊಂದು ಭಾರಿ ಪೊರ್ಲುದ ಕಾರ್ಯಕ್ರಮ. ಈ ಪರಿಸರದ ಒಂಜಿ ಜಾಗೃತ ಸಮಾಜದೊಟ್ಟಿಗೆ ಒಂಜಿ ಭಜನಾ ಮಂದಿರ ಎಂಚೊಪ್ಪೋಡು ಆ ಭಜನಾ ಮಂದಿರದ ರೀತಿ ನೀತಿ ಆಚಾರ ಬದ್ಧತೆ ಎಂಚ ಒರಿಯೋಡು ಪನ್ಪುನೆಕ್ ಒಂಜಿ ಆದರ್ಶವಾಗಿ ನಿಂಚಿನ ಭಜನಾ ಮಂದಿರ ಪನ್ಪುನ ಕೀರ್ತಿ ಶ್ರೀ ಬಾಲಕೃಷ್ಣ ಭಜನಾ ಮಂದಿರದ ಕುಂಪಲದ ಈ ಪರಿಸರ ಒಂಜಿ ಮಹೋನ್ನತವಾಗಿ ನಿಂಚಿನ ಕಾರ್ಯನು ಭಾರಿ ವರ್ಷ ಹೊಡೆದು ಮಂತೊಂದು ಕಾರ್ಯ ಭಜನೆನೇ ಮನ್ಪುನತ್ತು ನಮ್ಮ ಒವ್ವೇ ಪೂಜೆ ಪುರಸ್ಕಾರ ಅಥವಾ ನಮ್ಮ ಮಂತಿನಂಚಿನ ಸತ್ಕರ್ಮ ದೇವರಿಗೆ ಮುಟ್ಟೋಡು ಬಂದಾಂಡ ಐಟು ಮುಖ್ಯವಾದ ದೀನೇರ್ನ ಆರ್ತೆರ್ನ ದುಃಖಿಲ್ನ ರೋಗಿಲ್ನ ಸೇವೆ ಮಂತ್ರನ ಮಾತ್ರ ಅವು ಮಂತಿನಂಚಿನ ಸತ್ಕರ್ಮ ಆ ದೇವರಿಗೆ ಮುಟ್ಟೋಣ ಪನ್ಪುನೇಕ್ ಇನಿ ಕುಂಪಲದ ಶ್ರೀ ಬಾಲಕೃಷ್ಣ ಮಂದಿರ ಸಾಕ್ಷಿ ಆದನು ಭಾರಿ ಸಂತೋಷ ಒಂದುಂಡು ಭಾರಿ ಪ್ರೀತಿಡು ಇನಿ ಪ್ರತಿನಿತ್ಯ ಬೇತೆ ಬೇತೆ ಸ್ವಾಮೀಜಿಲೇನು ತರ್ಪಾದ ಈ ಕಾರ್ಯಕ್ರಮವನ್ನು ಸತ್ಸಂಗ ಕಾರ್ಯಕ್ರಮವನ್ನು ಮಂತಿದ್ದಾರೆ ಒಂಜಾತು ಭಜನೆದೊಟ್ಟಿಗೆ ಸಮಾಜ ಹಿಂದೂ ಸಮಾಜ ಸುದೃಢವಾಪುನಂಚಿನ ಕೆಲಸ ಇನಿ ಮೊಬೈಲ್ದ ಒಂಥರ ಟಿ ವಿದ ಧಾರಾವಾಹಿದ ಪ್ರಪಂಚದ ಮುರುಕುನಂಚಿನ ಈ ಕಾಲ ಸ್ಥಿತಿಡು ಸಮಾಜದ ಒಂಜಿ ರೀತಿಯ ಪರಿವರ್ತನೆ ಪಕ್ಕ ಮಾನಸಿಕವಾದ ಒಂಜಿ ಬದ್ಧತೆಯನ್ನು ಒರಿಪುನಂಚಿನ ಒಂಜಿ ಸತ್ಸಂಗಲು ಆವಡು ಪನ್ಪುನ ದೃಷ್ಟಿಕೋನಡೆ ಪ್ರತಿನಿತ್ಯ
ಸಾಯಂ ಸಂಧ್ಯಾ ಬೆತೆ ಬೆತೆ ಸ್ವಾಮಿಲಿನ ತರಪಾದ ಸತ್ಸಂಗ ಮಂತೊಂದುಲ್ಲ ಬರೀ ಅರ್ಥಪೂರ್ಣವಾಯಿನಂಚಿನ ಕಾರ್ಯಕ್ರಮ ಅದು ನಮ್ಮ ನಿರಂತರವಾದ ನಮ್ಮ ಬದುಕುಡು ನಮ್ಮ ಯೋಚನೆ ಮನ್ಪೋಡ ಆಯ್ನಂಚಿನ ಸಂದಿದ್ದ ಕಾಲಸ್ಥಿತಿಡುಲ್ಲ ನಮ್ಮ ಪೂರ ಪನ್ಪ ಪೂರೆಲ್ಲ ಪನ್ಪನ ಕೇಳಿ ಯುಗ ಆಳಾಂಡು ಧರ್ಮ ಆಳಾಂಡು ಕಾಲ ಆಳಾಂಡು ಅವು ಆಳಾಂಡು ಉಂಗ ಆಳಾಂಡು ಓಲ್ ಆಳತಿಜಿ ಭಾರಿ ಎಡ್ಡೆ ವಿಚಾರಲು ನಮ್ಮ ದೇಶಕ್ಕೆ ಬೈತೇನೆ ಒಂಜಿ ಮಿತ್ತಡು ಮಲ್ಲ ಸಂತೇರೇನು ನಮ್ಮ ಕುಲ್ಲಾದ ಒಂದು ಈ ಯುಗತ ಒಂಜಿ ಪರಿವರ್ತನೆ ಬೊಕ ಪರಿಮಾರ್ಜನೆಗೆ ಶಕ್ತಿ ಆತನು ಆ ನಿಟ್ಟಿಡು ಇನಿ ನಮಗೆ ಪೂರ ಎಡ್ಡೆ ಅವಕಾಶಗಳು ದುಂಬುದ ನಮ್ಮ ಪಿರ್ಯಾಕದ ಹಿರಿಯಕಲು ಮಲ್ಲ ವಿದ್ಯಾವಂತಿರಾದಿಜ್ಜಾನು ಮಲ್ಲ ಸಂಪತ್ತಿಜ್ಜಾನು ಅಂಡ ಸಮಾಜಡು ನಮ್ಮ ಧಾರ್ಮಿಕ ಮೌಲ್ಯನು ನಮ್ಮ ಜನಪದೀಯ ವೈನಂಚಿನ ಭೂತಾರದೇನು ತುಳುನಾಡದ ಪರಂಪರೆಯನ್ನು ಭಾರಿ ಪೊರ್ಲುಡು ಬುಲೆಶಿಲ್ ಮಂತೊಂದು ಬೈದರು ಇಡೀ ಸಮಾಜನ ಒಟ್ಟು ಮಂತೀರಿ ಇಡೀ ಜಾತಿ ಪಂಥನ ಒಟ್ಟು ಮಂತಿನಂಚಿನ ಒಂದು ವಿಶಿಷ್ಟವಾಯಿನಂಚಿನ ಆರಾಧನೆ ಇತ್ತಂಡ ಒಂದು ನಮ್ಮ ಜನಪದೀಯವಾಯಿನಂಚಿನ ದೈವಾರಾಧನೆ ಆ ಕಟ್ಟುನಿಟ್ಟದ ಕಟ್ಟಲೆದ ಆರಾಧನೆಗಳು ಸಮರ್ಪಕವಾಗಿ ಒಂಜಿ ಕಾಲೋಡು ನಡತಿತ್ತಂಡಲ್ಲ ಇತ್ತೆ ಬೆತೆ ಬೆತ್ತದ ವೈಭವೀಕರಣದ ಪರಿಸ್ಥಿತಿಡು ಬೆತೆ ಬೆತೆ ಆಯಾಮಡು ಇನ್ನು ವ್ಯತ್ಯಾಸಗಳು ಬರೋದು ಪುನಃ ಈ ಕಾಲ ಸ್ಥಿತಿಡು ಭಕ್ತಿಡು ನಮ್ಮ ದೇವರಿಗೆ ನಮ ಸಮರ್ಪಣೆ ಮನ್ಪೊಡೆ ಹೊರತು ನಮ ಮಂತದ ಪನ್ಪುನ ಹಾಂಭಾವ ಅಹಂಕಾರದ ದೇವತಾ ಸೇವೆ ಅತ್ತು ನಮ್ಮ ಮನ್ಪರೇತು ಶಕ್ತಿಯರು ಪನ್ಪುನೆಲ್ಲ ಲೋಕಗೆ ಮೊರಣಿ 2 ವರ್ಷದ ಕೊರೋನಾ ಬತ್ತಿನ ಸಂದರ್ಭಡು ಜಗತ್ತಿಗೆ ತೊಚ್ಪಾಯರು ಮನುಷ್ಯನ ಅಧಿಕಾರ ಸಂಪತ್ತು ಒಂದು ಪೂರ ದಾಲತ್ತು ಪನ್ಪುನ ಇಡೀ ಜಗತ್ತಿಗೂ ತೋಚ್ಪಾಯರು ನಮ್ಮ ಬದುಕಿನಾತ ದಿನ ನಮ್ಮ ಈ ದೇಶದ ಮಹತ್ವನ ದೇಶದ ಶಕ್ತಿನ ನಮ್ಮ ಅರ್ಥ ಮಂತನ್ನ ಭಾರಿ ಅಗತ್ಯ ಉಂಟು ಜಗತ್ತಿಡು ವಿಶಿಷ್ಟವಾಯಿನಂಚಿನ ಸ್ಥಾನಮಾನ ಅಪ್ಪೆನ ಮಾತೃದೇವೋಭವ ಪಿತೃದೇವೋಭವ ಆಚಾರ್ಯ ದೇವೋಭವ ಬಂದು ಭಾರಿ ಪೊರ್ಲುಡು ನಮ್ಮ ಹಿಂದೂ ಸಮಾಜದ ಪೂರ್ವಜರವೇನೆ ಭಾರಿ ಪೊರ್ಲುಡು ನಡಪ ಒಂದು ಬತ್ತೀರ ಇನಿ ಅಪ್ಪೆನ ಸ್ಥಾನದ ಮಲ್ಲ ಸ್ಥಾನ ಓಲ ಇಜ್ಜಿ ಜಗತ್ತಿಡು ಅಪ್ಪೆ ಮಾಡಿದ ಮಲ್ಲ ದೇವರೇ ಇಜ್ಜೀರು ನಮకు ಜನ್ಮ ಕೊರ್ನಂಚಿನ ಅಪ್ಪೆ ತಾನು ಗರ್ಭವತಿ ಆದ 9 ತಿಂಗಳು ಆ ಬಾಲ್ಯನ ಗರ್ಭಡು ದೀದು ಐಕ್ಬೋಡಾಯಿನಂಚಿನ ಪೋಷಣೆ ಕೊರ್ಪುನಂಚಿನ ಕೆಲಸ ಮನ್ಪುನ ಭಾರಿ ಅರ್ಥಪೂರ್ಣವಾದಿತ್ತನು ಇನಿ ಐತ ವ್ಯತ್ಯಾಸಲ್ಲ ಇನಿ ಗರ್ಭದ ಡೊಲೆ ಇತ್ತಿನಂಚಿನ ಬಾಲ್ಯದ ಮಿತ್ತು ಪರಿಣಾಮ ಆಪುಣು ಒಂಜಿ ಗರ್ಭವತಿ ಆಯಿನಂಚಿನ ಅಪ್ಪೆ ಆ ಬಾಲ್ಯನ ಪೋಷಣೆ ಮನ್ಪುನಂಚಿನ ಪಂಡ ಅದು ಸಾತ್ವಿಕವಾಯಿನಂಚಿನ ಆಹಾರ ಸೇವನೆ ಮನ್ಪೋಡು ಎಡ್ಡೆ ತರಂಗನ ಆಲಾಪನೆ ಮನ್ಪೋಡು ಸಂಸಾರದಲ್ಲೂ ಇಪ್ಪುನಾಗ ಪೂರೇಡಲ ಪ್ರೀತಿ ಪಟ್ಟದು ಒಂಜಿ ಭಾವೈಕ್ಯತೆಡು ಉಪ್ಪುನಂಚಿನ ಮನೋಭಾವನು ಉದ್ದೀಪನ ಮನ್ಪೋಡು ಅಂಚೆನೆ ಇಲ್ಲದುಲೈ ಅಲ್ನ ನಿರಂತರವಾಯಿನಂಚಿನ ಬದುಕುಡು ಇಲ್ಲದ ಸಂಸಾರಲು ಗುರು ಹಿರಿಯರನ್ನು ಗ್ರಾಮ ದೇವರನ್ನು ತಾನು ನಮ್ಮೊಂದು ಬತ್ತಿನಂಚಿನ ಇಷ್ಟ ದೇವರನ್ನು ಬಾರಿ ಭಕ್ತಿಡು ಬಾರಿ ಪ್ರೀತಿಡು ದಿನೋಲ ಸುದೀಪುನಂಚಿನ ಆ ಮನೋಬಲನು ಉದ್ದೀಪನ ಮನ್ಪುನೊಟ್ಟಿಗೆ ಒಟ್ಟುಡು ಸೇರಿದು ಕಂಡನಿ ಬೊಡೆದಿ ಜೋಕುಲು ತಮ್ಮಲೆ 60 ಪೂರ ಸೇರಿದು ಒಟ್ಟಿಗೆ ತೋರ್ದು ಒಂಜಿ ಪೊರ್ತಾಂಡಲ ಆ ಇಲ್ಲದೊಲೆ ಪೆದ್ದೊಲ್ತಿ ಐನೆಲ್ಲ ಆಹಾರ ಸೇವನೆ ಮನ್ಪೋಡು ಆ ಆಹಾರ ಸೇವನೆ ಮನ್ಪುನಾಗಲ ಅದು ದೇವರನ್ನ ಪ್ರಾರ್ಥನೆ ಮಂತದ್ದು ಪ್ರತಿನಿತ್ಯ ಆ ಆಹಾರ ಸೇವನೆ ಮನ್ಪುನಂಚಿನ ಶಕ್ತಿ ಆ ಬಂಜೆ ಗರ್ಭದೊಳೆ ಎತ್ತಿನಂಚಿನ ಬಾಲೆಗೆ ವಿಶಿಷ್ಟವಾಯಿನಂಚಿನ ಪ್ರಭಾವಲಯ ಮನ್ಪುನಂಚಿನ ಶಕ್ತಿ ಆ ಗರ್ಭಧಾರಣೆಡು ಉದ್ದೀಪನ ಆಪುಣು ಇನಿ ಅವು ಪೂರ ವ್ಯತ್ಯಾಸ ಅದು ನಮ್ಮ ದಿನನಿತ್ಯದ ಆಚರಣೆಲು ಆಚಾರದ ವ್ಯತಿರಿಕ್ತವಾಯಿನಂಚಿನ ವ್ಯತ್ಯಾಸಲು ಇನಿ ಜೋಕುಲ ಮಿತ್ತು ಅಪಗ ಪರಿಣಾಮ ಬರುಳು ಐಕ್ಬೋಡಾದು ನಮ್ಮ ಪೂರ್ವಜರು ಭಾರಿ ಪೊರ್ಲುಡು ಸಂಸ್ಕಾರ ಬೋಡು ಮಾನಸಿಕವಾಯಿನಂಚಿನ ಬದ್ಧತೆ ಬೋಡು ಪನ್ಪುನಂಚಿನ ದೃಷ್ಟಿಡು ಭಾರಿ ಪೊರ್ಲುಡು ಒಂಜಿ ಪೆದ್ದೊಲ್ತಿ ಆಯ್ನ ನಲೆಗೆ ಆ ಬಯಕೆ ಪನ್ಪುನಂಚಿನ ಆ ಕಾರ್ಯಕ್ರಮವನ್ನು ಮಂತದ್ದು ಇತ್ತಿನಂಚಿನ ಪ್ರಪಂಚಡು ಈ ಸೃಷ್ಟಿಡು ಉತ್ಪತ್ತಿ ಆಯ್ನಂಚಿನ ಪೂರ ಆಹಾರನ ಐನು ಮನಪೂರಕ ಕೊರಪುನಂಚಿನ ಮಾನಸಿಕವಾದ ಅನ್ನ ಉಡಲಿಗೆ ಮುಟ್ಟುನಂಚಿನ ಕೆಲಸ ಐತ ಎಂಚಿನ ಪ್ರಭಾವ ಉಂಡ ಐತ ಎಂಚಿನ ಪೌಷ್ಟಿಕಾಂಶ ಉಂಡ ಅವು ದೇಹದಲ್ಲಿ ರಕ್ತಗತ ಆವಡು ಆ ರಕ್ತಗತವಾಯಿನಂಚಿನ ಆಹಾರದ ಹತ್ರ ಆ ಬಾಲೆ ಪುಷ್ಟಿ ಆವಡು ಪನ್ಪುನ ದೃಷ್ಟಿಡು 7 ತಿಂಗಳು ಬಯಕೆ ಪಾಡುನ ಶಿಷ್ಟಾಚಾರ ಆ ಬಯಕೆ ಪಾಡುನೆಕ್ಲ ಬಾರಿ ಅರ್ಥವತ್ತಾದ ಅರ್ಥಗರ್ಭಿತವಾದ ಒಂಜಿ ಪೆದ್ದೊಂದಿನ ದೇವತಾ ಸ್ವರೂಪಡು ದೇವತಾ ರೂಪಡು ಐತೊಲೆತ್ತಿನ ಗರ್ಭಡಿತ್ತಿನ ಬಾಲೆನ್ನ ಅಪ್ಪೆನ್ನ ತೂರಂಚಿನ ಭಾವನೆ ಇತ್ತಿನಂಚಿನ ಒಂಜಿ ಕಾಲ ಇತ್ತು ಅಂಡ್ ಇತ್ತೆ ಅವಲ ಬೆತೆ ಬೆತೆ ರೀತಿದ ಆಯಮಡು ಬೆತೆ ಬೆತೆ ರೀತಿದ ವ್ಯತ್ಯಾಸ ಇಲ್ಲ ಆಗ್ತಾನೆ ಇನಿ ಬಯಕೆದ ಸಮ್ಮಾನ ಪಂಡ ಓಲಾಮಂತದ್ದು ಓಲಾಕಂತದ್ದು ಇಲ್ಲದೊಲೆ ಬಲಸುನಂಚಿನ ದುಂಬು ಅವಿನ ಇಲ್ಲದೊಲೇ ತಯಾರು ಮಂತದ್ದು ಇಲ್ಲದೊಲೇ ಬಲಸುನಂಚಿನ ಪದ್ಧತಿ ಇತ್ತಂಡ ಅವು ಅರ್ಥಪೂರ್ಣವಾಯಿನಂಚಿನ ಸತ್ವನು ಈ ದೇಹಗೂ ಕೊರೆ ಸಾಧ್ಯತೆ ಉಂಟು ಅಂಚಿನ ಏತೋ ರೀತಿಯ ಪರಿಣಾಮಲು ವ್ಯತ್ಯಾಸಲು ಇನಿ ಸಮಾಜದ ಬೆತೆ ಬೆತೆ ರೀತಿಯ ಆಯಾಮನು ತಪ್ಪುನಂಚಿನ ಕೆಲಸ ಮಂತದ್ದು
ನಮ್ಮ ಪನ್ಪ ಜೋಕ್ಲಾಳಾಯರಿ ಜವಣರಾಳರ ಹಾಳಾತಿನಿ ಹೇರ್ಲತ್ ಮನುಷ್ಯನ ಮನಸ್ಸು ಮನ್ಪುನಂಚಿನ ಆಚಾರ ವಿಚಾರದ ವ್ಯತ್ಯಾಸದ ಪರಿಣಾಮ ಇನ್ನೀ ಸಮಾಜ ಈ ಸ್ಥಿತಿಗೆ ಬೈದರು. ನಮ್ಮ ಯೋಚನೆ ಮನ್ಪುಗ ನಮ್ಮ ಬದುಕಿನಾಥ ಕಾಲ ನಮಗೆ ದೇವರು ಕೊರ್ನಾಥ ಆಯುಷ್ಯನು ಸಮರ್ಪಕವಾದ ನಮ್ಮ ದೇಶದಗೋಸ್ಕರ, ದೇಶದ ಮಣ್ಣಿಗೋಸ್ಕರ, ನಮ್ಮ ಸಮಾಜಗೋಸ್ಕರ, ನಮ್ಮ ಕುಟುಂಬದ ಹಿತಕ್ಕೋಸ್ಕರ, ನಮ್ಮ ಬಂಧು ಮಿತ್ರರು, ನಮ್ಮ ಮಿತ್ರರು, ನಮ್ಮ ಪರಿಸರನು ಅವಳ ಪ್ರಕೃತಿನ ರಕ್ಷಣೆ ಮನ್ಪುನ ಕೆಲಸ ನಮಗೆ ಭಾರಿ ಜವಾಬ್ದಾರಿಯುತವಾಗಿ ನೆಂಚಿನ. ಇನ್ನು ಪ್ರಕೃತಿಯ ಬೇತೆ ಬೇತೆ ರೀತಿಯ ವಿಕೃತಿನ ಮಂತೊಂದು ವಿಕೃತ ದೊಟ್ಟಿಗೆ ವಿಕೃತ ಮನೋಭಾವಲು ನಮ್ಮ ಪೌಷ್ಟಿಕಾಂಶವಾಗಿ ನೆಂಚಿನ ಆಹಾರ ಸೇವೆ ನಡು ಸಾತ್ವಿಕವಾಗಿ ನೆಂಚಿನ ಗುಣಬರುಡಾಗಿ ನೆಂಚಿನ ಆಹಾರ ಇನ್ನು ರಾಸಾಯನಿಕತೆಯನ್ನು ಹೆಚ್ಚಮಂತಂದು ತಾಮಸಿಕವಾಗಿ ನೆಂಚಿನ ಪ್ರವೃತ್ತಿಲು ಇನ್ನು ಉದ್ದೀಪನ ಆಪನೇರ್ದು ಅತ್ರ ವಿಕೃತಿ ఒక ಪ್ರಕೃತಿ ಆಪನಂಚಿನ ವಿಕೃತಿಲ ಮಾನವಡ ಆಪನಂಚಿನ ಮನಸ್ಸದ ವಿಕೃತಿದ ಸಮ್ಮಿಲನಡು ಇನ್ನು ಬೇತೆ ಬೇತೆ ರೀತಿಯ ಬುದ್ಧಿ ಜೀವಿಲ್ಡಲ ಇನ್ನು ದೇಶದ ಆಪತ್ತಾಪನ ಪರಿಸ್ಥಿತಿ ನಿರ್ಮಾಣವನ್ನು ನಮ್ಮ ಯೋಚನೆ ಮನ್ಪೋಡು. ಈ ಒಂಜಿ ಸಂದಿಗ್ಧ ಕಾಲಸ್ಥಿತಿಡು ನಮ್ಮ ದೇಶದ ಸಂರಕ್ಷಣೆ ಅಂಡ ಅವಿನಿ ಭಜನೆದ ತರಂಗಡು ಯಾಗದ ಪುಗೈತು ಮಾತ್ರ ಸಾಧ್ಯ ಪನ್ಪನು ಈ ಸಂದರ್ಭ ಒತ್ತುಪಡೋದಿಲ್ಲ. ಆ ಕೆಲಸನ ಬಹುಶಃ ಕುಂಪಲದ ಈ ಬಾಲಕೃಷ್ಣ ಭಜನಾ ಮಂದಿರಡು ಅರ್ಥಗರ್ಭಿತವಾದ ಮಂತೊಂದಂಚಿನ ಈ ಪರಿಸರ ಇನ್ನು ಇನ್ನೆಟ್ಟು ಅಪ್ಪೆಲ್ಲಿನ ಸಂಖ್ಯೆ ಜಾಸ್ತಿ ಉಂಟು, ಜೋಕುಲಿನ ಸಂಖ್ಯೆ ಕಡಿಮೆ ಉಂಟು. ಅಪಗ ಅಪ್ಪೆಲ್ಲ ಪನ್ವೇರು ಜೋಕ್ಲಿಗೆ ಪರೀಕ್ಷೆ ಹೌದು ಸ್ವಾಭಾವಿಕ ಪನ್ಪುನನೆ ದಾಲೇಜಿನ ಜೋಕುಲು ಪರೀಕ್ಷೆ ಬರೆಯೊಂದುಲ್ಲೇರನ್ನ ಅಂಡಲ ಪನ್ಪೇರು ಒಂಜಿ ನೆನೆಪುದಿಲೆ ನಿಖಿಲ ಕುಟುಂಬದ ದೈವ ದೇವರನ್ನ ಆರಾಧನೆ ಇಷ್ಟ ದೇವರನ್ನ ಆರಾಧನೆ ನಿಖಿಲ ಇಲ್ಲದ ಪರಿಸರ ಇತ್ತಿನಂಚಿನ ಧಾರ್ಮಿಕ ಶ್ರದ್ಧಾ ಕೇಂದ್ರನ ಭಜನಾ ಮಂದಿರಲ್ಲಿ ಸುರುಕು ಜೋಕುಲೇನ ಕಡಪುಂಡಂಚಿನ ಅಭ್ಯಾಸ ಮನ್ಪುನಿ ಪರೀಕ್ಷೆ ಬರೆಯೋಡೊಂದು ಅಂಡ ಅಕ್ಲಿಗೆ ನೈತಿಕ ಶಿಕ್ಷಣ ಬರ್ಪುನಿ ಮುಲ್ತುಳ್ದು ಆ ಶಿಕ್ಷಣದ ಅವಶ್ಯಕತೆ ಉಂಡು. ಇನ್ನು ಒಡಿಯೂರುಡು ಗುರುಕುಲ ಮಾದರಿದ ಶಿಕ್ಷಣ ಎಳೆ ವಯಸ್ಸುಡೆ ಕೊರ್ಪುನ ಪ್ರಯತ್ನ ಮಂತಿದ್ದೇರು ಶ್ರೀಗುರುಕುಲ ದಯಪಂಡ ಆ ಜೋಕುಲು ಎಳೆ ವಯಸ್ಸುದೆ ಆಧ್ಯಾತ್ಮಿಕವಾದ ಆದಿಭೌತಿಕವಾದ ಪಾರಮಾರ್ಥಿಕವಾದ ಅಕ್ಲಿಗೆ ವಿದ್ಯೆದೊಟ್ಟಿಗೆ ಪುಷ್ಟಿ ಕೊರ್ಪುನಂಚಿನ ಕೆಲಸ ಆವಡೊಂದು ಅಂಡ ನಮ್ಮ ಇಂಚಿನೇನು ಯೋಚನೆ ಮನ್ಪುನ ಅವಶ್ಯಕತೆ ಉಂಟು. ಇನ್ನು ಜೋಕುಲ ಸಂಖ್ಯೆ ಭಾರಿ ಕಡಿಮೆ ಉಂಟು ಪನ್ರೆ ಅವು ಪರೀಕ್ಷೆ ಎಂಕುಲ ತುಂಬು ಪರೀಕ್ಷೆ ಎನ್ನ ಪೂರ್ವಾಶ್ರಮದ ಸುತ್ತ ಹರಿಶಣ್ಣ 34 ದೇವಸ್ಥಾನ ಇತ್ತೇನೆ 34 ದೇವಸ್ಥಾನ ಇತ್ತೇನೆ ಪರೀಕ್ಷೆ ಮೇಲೆ ಎಂಗ್ಲು ಭಜನೆ ಪೋಂದಿತ್ತ ದೇವಸ್ಥಾನದ ಕಾರ್ಯಕ್ರಮ ಭಾಗವಹಿಸೊಂದಿತ್ತ 90% ಮಾರ್ಕ್ಲದೇ ಇದೆ SLC ಇನ್ನಿತ ಶಿಕ್ಷಣ ಪನ್ಪುನ ಒಂಜಿ ಬೂಕದ ಕಟ್ಟದ ಭಾರ ವರ್ಷ ಪೊನಗ ಜಾಸ್ತಿ ಉಂಡು ಎಂಕ್ಲೆಗೆ ಬೂಕು ಪೂರ ಭಾರಿ ಕಡಿಮೆ ಇತ್ತಿಲ್ಲ ಹರಿಶಣ್ಣೆ ಬರುತ್ತಣ್ಣೆ ಮಾತನ್ನ ನಮ್ಮ ಎಂಕ್ಲು ಪೂರ ಕರಿ ಪುನಃ ಬೂಕು ಒಂತೆ ಇತ್ತೀನಿ ಆ ಒಂತೆ ಬೂಕದ ತಂದ್ರೆಲ್ಲ ಭಾರಿ ಬಂಗದ ದಿನಕ್ಕಲಿತ್ತು ನಾವು ಇನ್ನೇ ಬೂಕದ ಕಟ್ಟ ಜಾಸ್ತಿ ದುನ್ನ ಆಯ್ ಲೆಕ್ಕನೆ ಇಡೀ ಜೀವದ ದುನ್ನಲ ಹೆಚ್ಚೊಂದು ಭೂಮಿದ ಭಾರಲ ಹೆಚ್ಚೊಂದು ನಮ್ಮ ಯೋಚನೆ ಮನ್ಪುಗ ಐಕ್ಯಬಡದ ಪನ್ಪುನೆ ನಮ್ಮ ಜೋಕ್ಲೇನು ನಮ್ಮ ಬೆಳವಣಿಗೆ ಮನ್ಪುಂಡ ಅಪ್ಪೆಲ್ಲು ನಿಖಿಲ ಕುಟುಂಬದ ದೈವ ದೇವರನ್ನ ಆರಾಧನೆ ನಿಖಿಲ ಮುಟ್ಟಿನ ಇತ್ತಿನಂಚಿನ ಭಜನಾ ಮಂದಿರ ನಿಖಿಲ ಮುಟ್ಟೆ ಇತ್ತಿನಂಚಿನ ಶ್ರದ್ಧಾ ಕೇಂದ್ರ ಜೋಕ್ಲೇನು ಲೆತ್ತೊಂದುಕೋ ನೋಡು ಇಜಿನ ನಿಖಿಲ ಅಜ್ಜಿಯರ್ನ ಅಜ್ಜಿನ ಪುದರ್ಲ ಒಂತೆ ಸಮಯ ಪುಂಡ ಜೋಕ್ಲೆ ಗೊತ್ತೇ ಪೂಜಿ ತೇಪಣ ನಮ್ಮ ಪನ್ಪುನೇ ಇತಿಹಾಸಡು ನಮ್ಮ ಅಜ್ಜಿಯರು ಅಜ್ಜಿ ಪಿಜ್ಜಿಯರು ಮಂತಿನ ಸಾಧನೆ ಎಂಚಿನ ಆ ಕಾಲಡಕ್ಕೆ ನಮ್ಮ ಕುಟುಂಬನ ಏತು ಪೊರ್ಲೋಡು ನಡಪಾದೇರು ಏತು ಪೊರ್ಲೋಡು ಕುಟುಂಬನ ವಾ ರೀತಿಯ ಸಜ್ಜನಿಕೆಡು ಬುಲೆಪಾದೇರು ಅವೇನು ನಮ್ಮ ಜೋಕ್ಲಿಗೆ ಆ ಇತಿಹಾಸನ ಪನ್ಪೂಜ ನಮ್ಮ ಕಷ್ಟದ ಜಿನುಕಲಿನ ಜೋಕುಲ್ದ ಪನ್ಪೂಜ ನಮಗೆ ಈ ಸುಖದ ಜಿನುಕಲಿನ ಜೋಕ್ಲಿಗೆ ತೊಚ್ಪಾದ ಪಂಡಿ ಲೆಕ್ಕ ಕಂತು ಕೊರ್ಪಿನಿ ಪಂಡಿ ಲೆಕ್ಕ ಕೊರ್ಪುನಿ ಬಾಯ್ಡಲ ತಿನ್ಪವನಿ ಪೂರ ಮೈಟ್ಲ ತಿನ್ಪವನಿ ಎಂಚ ತಿನ್ನೋಡೊಂದಲ ಜೋಕ್ಲಿಗೆ ಕೊರ್ಪುಜಿ ಓವು ತಿನ್ನೋಡೊಂದಲ ದೋಚಿಜಿ ನಮ್ಮ ಖಂಡದ ಬುಲೆ ಮಂತಿನ ಅರಿಕೆ ಏತುಮಲ್ಲ ಸೌಭಾಗ್ಯ ನಮ್ಮ ಅವು ಮಂಗಳ ದ್ರವ್ಯ ಅರಿ ತಾರಾಯಿ ಬಜ್ಜೆ ಅಂಚನೆ ಬಚ್ಚಿಡೆ ಪಿಂಗಾರ ಒಂದು ಪೂರ ನಮ್ಮ ಮಂಗಳ ದ್ರವ್ಯ ಈ ಮಂಗಳ ದ್ರವ್ಯದ ಸುವಸ್ತು ಇನಿ ಅಮಂಗಳಂ ಅಂತಂದಿಲ್ಲ ನಮ್ಮ ನೆನಪುದಿಲ್ಲ ಅಮಂಗಳಂ ಅಂತಂದಿಲ್ಲ ಮಂಗಳ ಕಾರ್ಯಕ್ರಮ ಈ ಮಂಗಳ ದ್ರವ್ಯ ಪುನಂಜನೆ ಈ ಮಂಗಳ ಕಾರ್ಯಕ್ರಮನು ಅಮಂಗಳ ಮನ್ಪುನಂಜನೆ ಕೆಲಸ ಸಮಾಜದ ಆಯರಬಲ್ಲಿ ಮದ್ಮೆದ ದುಮ್ಮಿನಾನಿ ಮದಿರಂಗಿ ಮಂತ DJ ಮಂತ ಐಡ್ಬಕ್ಕ ರಾತ್ರಿ ಬೋಡಿ ತಿನ್ನಾತ್ ಪರಿಯ ಅವು ಮಧ್ಯಾಹ್ನದ ದೊಂಪಡ ಸಮೇತ ಅವು ಬಿರಿಯರೇಜ್ ಅವಲ್ಲ ಗೊಂದಲ ದಾರ ಮೈಪುನಿ ಹೆಂಚಿನಂದು ಕಲಶ ಪತ್ತೆರ್ಲ ಹಾಪುದು ಐತ ಅಮಲದ ಪರಿಸ್ಥಿತಿ ಐಕ್ಬಡಾದು ನಮ್ಮ ಮಂಗಳ ಕಾರ್ಯಕ್ರಮ ಅಮಂಗಳ ಮನ್ಪಂದೆ ಮಂಗಳಮಯವಾಯಿನಂಚಿನ ಕಾರ್ಯಕ್ರಮನ ಮಂಗಳಮಯವಾದೇ ಮನ್ಪೋಡು ದುಂಬು ಒಂಜಿ ಕ್ರಮ ಇತ್ತು ನಿಶ್ಚಿತಾರ್ಥ ಆಯ್ಬೇಕ
ಪೂರ ಗುರು ಹಿರಿಯರ್ನಕ್ಲ ಅಡ್ಡ ಬೋರೋಡು ಕಾರ್ಪತ್ತೋಡು ಏತು ಬಗ್ಗೆರೆ ತಿರುಂಡು ಆತ ಬಗ್ಗವೇರಿ ಮದ್ಮೆದವನಿಲ್ಲ ಅಂಚಿನ ಆತ ಬಗ್ಗವೇರಿ ಇತ್ತ ಬಗ್ಗೆರೆನೇ ಇಜ್ಜಿ ಖಾಲಿ ಭೂಮಿಗೆ ತರೆಗೆ ಹಾಕೊಂಡು ಅಯ್ಯೋ ಕಾರ್ಪತ್ತೋಡೆ ಅಂತ ಅಂಚ ಕಾರ್ಪತ್ತ ತರೆಗೆ ಹಾಕದು ಅಕ್ಕನ ಜೀವನನೇ ದುಸ್ತರ ಅವನು ಮುಂಡ ಬುರ್ದು ಕಂಡನಿ ಬಡಿದು 2 ಜನ ಹಿರಿಯಕ್ಕಲ್ನ ದೇವೇರ್ನ ಆಶೀರ್ವಾದದೇ ತಗೋ ಅವು ನಿಶ್ಚಿತಾರ್ಥ ಆಯ್ಬೇಕನೇ ಶುರು ಆಗೋಡು ಇತ್ತ ಐಕಲ ಸಮಯ ಇಜ್ಜಿ ನಮ್ಮ ಯೋಚನೆ ಮನ್ಪುಗ ನಮ್ಮ ಜೀವನಡು ಭಾರಿ ಪೊರ್ಲದ ಆಚರಣೆಗಳು ನಮ್ಮ ಸಮಾಜದ ನಮ್ಮ ಪಿರಾಕದಗಳು ಕೊಡ್ತೇವೆ ಅವಿನ ಅರ್ಥ ಮಂತಂದು ನಮ್ಮ ಬದುಕೋಡು ದೇಪಂಡ ಐಟು ನಿಕ್ಲ ತಪ್ಪುಲ ಇಜ್ಜಿ ಒಂಜಿ ಲೆಕ್ಕ ತೊಗೊಂಡು ನಿಕ್ಲ ತಪ್ಪುಲ ಇಜ್ಜಿ ದೇಪಂಡ ಪನ್ನೋಡ ಐನಕ್ಕೆ ಪಂತಿಜೇರು ಅವೇನು ಗೌಪ್ಯವಾದದಿ ತೀರ್ಥೆಂಚದೆ ತೊನೋಡು ಗೊತ್ತುಜ್ಜಿ ಪ್ರಸಾದ ಎಂಚ ಪಾಡೋಡೊಂದು ಗೊತ್ತುಜ್ಜಿ ಕುಂಕುಮ ಪಾಡೋಡೊಂದು ಗೊತ್ತುಜ್ಜಿ ಬೊಟ್ಟು ದೀವೊಡೊಂದು ಗೊತ್ತುಜ್ಜಿ ಸೌಭಾಗ್ಯವತಿಯಿಂದ ತೋಜಾವಡೊಂದು ಗೊತ್ತುಜ್ಜಿ ಕುಂಕುಮದ ಬದಲು ಸ್ಟಿಕ್ಕರ್ ಪಾಡ್ದು ಇತ್ತಿನ ಗೋಡೆಗೆ ಇತ್ತಿನ ಬಾಕಿಲು ಪತ್ತಾದ ಕಂಡನಗ್ಲ ಮತ್ತಿಜ್ಜಿ ಪೊಡಿದಿಲ್ ಗತಿಜ್ಜಿ ಜೋಕ್ಲಿಗೆ ಸ್ಥಿತಿ ಇಜ್ಜಿ ಬಂದ್ಪುನ ಪರಿಸ್ಥಿತಿ ಅರ್ಥ ಗೊತ್ತುಜ್ಜಿ ಆಯ್ತಾ ಕುಂಕುಮ ಸೌಭಾಗ್ಯವು ಒಂಜಿ ಮುತ್ತೈದೆಗೆ 5 ಸೌಭಾಗ್ಯ ಉಂಡು ಅರಸಿನ ಕುಂಕುಮ ಮೂಗುತಿ ತಾಳಿ ಕಾಳೊಂಗಿಲ ಕಾಜಿ ಇನ್ನು ಏತು ಅಪ್ಪೆಲ್ಲಡಕ್ಕೇನೆ ದಾನಮ್ಮ ಇರ್ನ ಮಗಲಿಗೆ ಮುಂಕೊಟ್ಟೆ ಮಂತದ್ದು ಜರ ದಾಳೆಜ್ಜಿ ಸ್ವಾಮಿ ಅಲ್ಲಿ ಕಾಲೇಜಿಗೆ ಪೋಪಲ್ಲ ಅಲ್ಲಿ ಕಾಲೇಜಿಗೆ ಪೋಪಲ್ಲ ಒಂಜಿ ದಿನ ಪೋದು ಪೊನ್ನಾನಿಗೆ ಪೋದು ಗೋಶಲ ಬಾಡೋಲ್ಲ ಅಪ್ಪನಿಗೆ ಗೊತ್ತಾಪಿನ ಪೋತಲ್ಲ ಇಂಚಿನ ಪರಿಸ್ಥಿತಿ ನಮ್ಮ ಯೋಚನೆ ಮನ್ಪುಗ ನಮ್ಮ ಸಂಸ್ಕೃತಿ ನಮ್ಮ ಪರಂಪರೆ ಅವು ನಮ್ಮ ಸ್ವಾಭಿಮಾನದ ಬದುಕು ನಮಗೆ ಬೊಟ್ಟುಬಾಡ್ರೆ ನಾಚಿಕೆ ಅಪ್ಪು ಯಾನು ಸುಮಾರು ಜೋಕ್ಲೆಂದು ಉಪ್ಯಾನು ಬೊಟ್ಟುಬಾಡು ಜೇರಿ ಅವು ಈತೆಯಲ್ಲೇ ಬೊಟ್ಟುಬಾಡು ಅನ್ಕಂಡು ಏನಮ್ಮ ಇದು ನಿನ್ನ ಬೊಟ್ಟೇನು ಚಿಕ್ಕದಾಗಿದೆ ಏನಿಲ್ಲ ಅಮ್ಮ ಹೇಳಿದ್ದು ಬೊಟ್ಟು ಬಾಡ್ರಲ್ಲ ಅಮ್ಮ ಬನೋಡು ಬೊಟ್ಟು ಏತು ಮಲ ಬೋರ್ಡು ಬಂದಲ್ಲ ಅಮ್ಮ ಬನ್ಪುನಿ ಹೆಂಚಿನ ಪರಿಸ್ಥಿತಿ ನಮ್ಮ ಯೋಚನೆ ಮನ್ಪುಗ ಜೋಕ್ಲಿಗೆ ಸರಿಯಾದ ಬೊಟ್ಟು ಬಾಡಲೆ ಅವು ಸೌಭಾಗ್ಯದ ಸಂಕೇತ ಒಂದು ತ್ರಿಪುಟಿ ಬನ್ಪುನ ನಮ್ಮ ಕೇಂದ್ರ ಬಿಂದು ನಮ್ಮ ಜೀವನದ ನಮ್ಮ ಶ್ರೇಯಸ್ಸದ ಶಕ್ತಿಯವು ಅವು ಭಾರಿ ಪೊರ್ಲೋಡು ಬೋಡು ಕೆಲವು ಸರ್ತಿ ತಾಳಿ ತಿಗಲೆಡುಪ್ಪುನಂತ ಅವು ಸೊಂಟದ ಮಿತ್ತ ಬರೋದು ಉದ್ದ ಒಂದುಂಡು ಬಂಗಾರಕ್ಕೆ ರೇಟೇ ಇದ್ದಚ್ಚಲ್ಲಿ ತಾಳಿ ಉದ್ದ ಪೋಂದುಂಡು ಅವು ವೈಪುನಗಳು ಜಾಸ್ತಿ ಆಗ್ತೇವೆ ಆಂಡಲ ನಮಗೆ ತರಕ್ಕೆ ಪೋಪುಜಿ ಕಾಜಿ ಕುಪ್ಪಿದ ಕಾಜಿ ಇಜ್ಜಿ ಪೂರ ಪ್ಲಾಸ್ಟಿಕ್ದ ಕ್ಯಾಜಿ ಮಣ್ಣದ ಕಾಜಿಗೆ ಏತು ಮಹತ್ವ ಉಂಡು ಏತು ಶಕ್ತಿ ಉಂಡು ಏತು ದುಂಬುಪುರ ಕಟೀಲಡು ಕಾಜಿಲು ಜಿಂಜೊಂದಿತ್ತ ಕಟೀಲ್ದ ಕಾಜಿ ಬಣ್ಣನ ಭಾರಿ ಪ್ರೀತಿ ಕಾಡು ಈತ ಕಟೀಲ್ದು ಕಾಜಿ ಪಟ್ಟೊಂದಿತ್ತೇರಿ ಇತ್ತೆ ಕಟೀಲ್ದ ದೇವಿಗೆ ಕಾಜಿ ಪೋಪುನೆಲ್ಲ ಕಡಿಮೆ ಅದು ಕಾಜಿಲ ಇಚ್ಚಿ ಸ್ವಲ್ಪ ಅಂತ ಅರ್ಥ ಮಂತವನ್ನೇ ಮಣ್ಣದ ಕಾಜಿಲ ಕಡೆಕನಾಗ ನಮಗೆ ಪೋನಾಗ ನಮಗೆ ನೀರು ಬುಡುಪಿನ ಕರಲ ಅವು ಮಣ್ಣದ ನಮ್ಮ ಸೇರುನ್ನ ಮಣ್ಣಗೆ ಸರಿ ಅರ್ಥ ಮಂತವನ್ನೇ ಮಣ್ಣಗೆ ಪೊಣ್ಣಗೆ ಭಾರಿ ಸಂಬಂಧ ಮಣ್ಣು ಎಡ್ಡೆತ್ತಿಂದ ಪೊಣ್ಣುಲ ಎಡ್ಡೆ ಇತ್ತಲ್ಲ ಐಕೆ ಬೆಲೆ ಕಟ್ಟಿರ್ನೇ ಸಾಧ್ಯ ಅವು ಪೂರ ಸೌಭಾಗ್ಯದ ಸಂಕೇತ ನಮಗೆ ಸೌಭಾಗ್ಯ ವೃದ್ಧಾಪನ ಇಟ್ಟೆ ಮಣ್ಣು ಫಲವತ್ತಾಂಡ ಸಂಪತ್ತು ಸಮೃದ್ಧಿ ಆಪುಣು ಕೃಷಿ ಸಮೃದ್ಧಿ ಆಪುಣು ಪೊಣ್ಣು ಸಂಸ್ಕಾರಯುತವಾದ ಇತ್ತಿಂಡ ಆ ಸೌಭಾಗ್ಯನ ಪೂರ ಅರ್ಥ ಮಂತೊಂಜಿಂಡ ಐತ ಮಹತ್ವನ ತೆರಿಜಿಂಡ ಅವು ಪರಿಸ್ಥಿತಿಲಿ ಅಂಚದೆ ಕಾರ್ದೊಂಗಿಲ ಕೆಲವರು ಮುಜಿ ನಾಲ್ ಪಾಡು ಕಾರ್ದೊಂಗಿಲ ಒಂಜೇ ಪಾಡು ಅವು ಓ ಬೇರೆಲ್ಲಿ ಪಾಡು ಐಕೆ ಕಾರ್ಯೊಂಗಿಲ ಪಾಡು ಅವು ಅಲಂಕಾರದ ಸುತ್ತತ್ತವು ಬೊಕ ಕೆಲವ್ರಿಗೆ ಏನು ರೆಂಚ ಸ್ವಾಮಿಲ ಮೂಜಿ ಕಾರೊಂಗಿಲ್ಲ ಪಾಂಡಿರನು ಯಾಂಬಕಾಕುಲು ಬೇತೆ ಅರ್ಥ ಮನ್ಪುನ ಇಜ್ಜಿ ಕಾರು ಒಂಜೆ ಯಜಮಾನರು ಒಂಜೆ ಕಾರೊಂಗಿಲ್ಲ ಮೂಜಿ ಆಗ್ತೀನಿ ಬಂದ್ಬಿಟ್ಟು ನಿಜವಾದ ಒಂದು ಪರಿಸ್ಥಿತಿ ನಮ್ಮ ಯೋಚನೆ ಮನ್ಪಡು ಭಾರಿ ಸೂಕ್ಷ್ಮ ವಿಚಾರಗಳು ನಮ್ಮ ಹಿಂದೂ ಸಮಾಜದ ನಮ್ಮ ಏತು ಪಾವಿತ್ರತೆಡು ಇಂಚಿನ ಸೂಕ್ಷ್ಮ ವಿಚಾರ ದೆತೊಂಡನ ಆತೇ ಶಕ್ತಿ ನಮ್ಮನ್ನು ಏರಿಲ್ಲ ಇಂಚಿನ ಮನ್ಪೆರ್ಲ ಸಾಧ್ಯ ನಿಕ್ಲ ಗೊತ್ತಪ್ಪು ಈ ದೇಶದ ಮೇಲೆ ಭಾರಿ ಆತ ಆಕ್ರಮಣ ನಡತಾನೆ ಎಂಚೆಂಚಿನ ದೇವಸ್ಥಾನ ದರ್ತೇರು ಪಡ್ತೇರು ನಾಶ ಮಂತೀರು ಆಂಡ ಇನಿ ಎಂಚೆಂಚಿನ ದೇವಸ್ಥಾನ ಹಳಿದು ಪೋಣಿ ಎಂಚಿನ ದೇವಸ್ಥಾನ ಎತ್ತೋ ರೀತಿಯ ಪುನರುತ್ಥಾನಲ ಅವನು ಓಲು ಕಾಲ ಆಳಾತೀನಿ ಓಲು ಯುಗ ಆಳಾತೀನಿ ಎಂಚೆಂಚಿನ ದೇವಸ್ಥಾನ ಮನ್ಪೆರ ಸಾಧ್ಯ ನೀನಂಚಿನ ದೇವಸ್ಥಾನ ಸಮೇತ ಇನಿ ಕೊರೋನಾದ ಸಂಕಷ್ಟ ದಿನ 2 ವರ್ಷ ಕೊರೋನಾ ಸಂಕಷ್ಟ ದಿನ ಅನುಭವಿಸಲ್ಲ ಈ ಸರ್ತಿದ ಬ್ರಹ್ಮ ಕಲಶದಲ್ಲ ಕಡಿಮೆನ ನಮ್ಮ ಯೋಚನೆ ಮನ್ಪುಗ ನಮ್ಮದಾದ ಶಕ್ತಿ ಕಡಿಮೆ ಇಜ್ಜಿ ನಮ್ಮ ಬೊಡಿತಿನ ಸಂಪತ್ತುಂಡು ಅವು ಹೃದಯ ಶ್ರೀಮಂತಿಗದ ಸಂಪತ್ತು ಅವಡು ಭಕ್ತಿದ ರಸದ ಸಂಪತ್ತು ಅವಡು ಅವೇನು ನಮ್ಮ ಹೆಚ್ಚು ಉತ್ಪತ್ತಿ ಮನ್ಪುನ ಕೆಲಸ ಮನ್ಪುಡು ನಮ್ಮ ಮತ್ಸರ ಪಡಪು ನಮ್ಮ ಒಲೆ ಸಂಘರ್ಷ ಇನ್ನೇನು ಪೂರ ಬುಡ್ಕ ನಮ್ಮೆಟ್ಟು ಏರೇ ಅಡ್ಡೆ ಆವಾಡು ನಮ್ಮ ಸಂತೋಷ ಪಡಕ
ಇನ್ನು ಹರೀಶ್ ಪುಂಜೇರು ಅಂಚನೆ ಭರತ್ ನಮ್ಮ ಸಾಮಾಜಿಕವಾದ ಧಾರ್ಮಿಕವಾದ ಶೈಕ್ಷಣಿಕವಾದ ರಾಜಕೀಯ ಕ್ಷೇತ್ರ ಅಲ್ಲ ರಡ್ಡು ಜನರ ಯುವ ಶಕ್ತಿ ಇಲ್ಲಾದು ಇನ್ನು ಸಮಾಜದ ಹೆಂಚ ಬೆನ್ನೊಂದುಲ್ಲೇರು ರಾತ್ರ ಪಗೆಲಾಕನ್ನ ಕೆಲಸನ ಗಮನದ ತೊಂದರೆ ಒಂದು ನಮ್ಮ ದೇಶದ ಈ ಮಣ್ಣದ ಶಕ್ತಿ ಇದೇನು ಸರಿ ಅರ್ಥ ಮಂತನು ಸಮಾಜನು ಬುಲೆಪಾವಡುಂದಾಂಡ ನಮ್ಮ ಬುಲೆಯೊಡುಂದಾಂಡ ನಮ್ಮಕ್ಕಳು ಬುಲೆಪುನೆಂತದ್ದು ನಮ್ಮ ಸಂತೋಷ ಪಡೆಯೋಡು ಮತ್ಸರ ಪಡಪುನತ್ತು ಕಾರ್ವೈಪುನ ಕೆಲಸ ಮನ್ಪುನತ್ತು ಇನ್ನೇನು ಸುರುಕಾದ ಅರ್ಥ ಮಂತೊಂದು ಇನ್ನು ದಾಯಾದಿ ಮತ್ಸರ ಇನ್ನು ಸಮಾಜದ ಜಿಂಜೊಂದುಂಟು ನಮ್ಮಕ್ಕಳು ಏರೇ ಅಡ್ಡೆ ಅವಳು ಸಂತೋಷ ಪಡ್ಕ ಆಕಲ ಅಭಿವೃದ್ಧಿದ ಬಗ್ಗೆ ನಮ್ಮ ದಾಲ ವ್ಯಕ್ತಪಡಿಸಿರ ಆಯ್ಜಿಂಡ ಅಸಮಾಧಾನ ವ್ಯಕ್ತಪಡಿಸೋಚಿ ಯಾರನ್ನ ಎಡ್ಡೆ ಕೆಲಸ ಮನ್ಪುಣ ಸಾಕಾರ ಮನ್ಪುಲೆ ಎಡ್ಡೆ ಕೆಲಸ ಮನ್ಪೇರ ನಿಕ್ಲೆ ತೀರುಜಿ ಸಾಕಾರ ಮನ್ಪೇರ ತೀರುಜಿ ಮನಿಪಂದ ಕುಲ್ಲ ಎಡ್ಡೆ ಕೆಲಸ ಮನ್ಪುನಕ್ಲಿಗೆ ಅಪವಾದ ಪಾಡೋಚಿ ಅಪಮಾನ ಮನ್ಪೊಚ್ಚಿ ಒಂದು ನಮ್ಮ ಪೂರೆಲ್ಲ ಪರಿವರ್ತನೆ ಅವಡ ಏನಂಚಿನ ಯುಗ ಧರ್ಮಡಿ ನಮ್ಮವಲ್ಲ ಒಂದು ಕಲಿಯುಗಡು ಹರಿನಾಮ ಸಂಕೀರ್ತನದ ತಾಳದ ಝೇಂಕಾರ ಇಡೀ ಸಮಾಜಕ್ಕೆ ಶಕ್ತಿ ಕೊರ್ಪುನಂಜನ ಕೆಲಸ ನಡಪ ಅವನು ಒಂಜತ್ತು ದಿನ ಇಡೀ ದೇಶದ ಇತಿಹಾಸದ ಚರಿತ್ರೆ ಈ ಭಜನೆದ ತಾಳದ ತರಂಗ ಉಂಡತ ಐತ ಪ್ರಭೆ ಇಡೀ ದೇಶಕ್ಕೆ ಶಕ್ತಿ ಕೊರ್ಪುನಂಚಿನ ಸ್ಥಿತಿ ಪ್ರತಿ ಸನ್ನಿವೇಶದ ಬರೋದು ನೆನಪುದಿಲ್ಲ ದುಂಬು ಎಂಕುಲು ಮೂಜನೇ ಕ್ಲಾಸ್ ಭಜನೆ ಪೋಂದಿತ್ತು 34 ದೇವಸ್ಥಾನ ಇತ್ತು ಎಂಕ್ಲಿಗೆ ಅಪ್ಪ ಭಜನೆದ ಮರಲೇರಿಂದ ಪನ್ನೊಂದಿತ್ತು ಎಂಕ್ ಭಜನೆದ ಮರಲಿ ಎಂದೇ ಪನ್ನೊಂದಿತ್ತು ಹಿಂಗೆ ಭಾರಿ ಖುಷಿ ಆಗೊಂದಿತ್ತು ದೇಪಂಡ ರಾಮಕೃಷ್ಣ ಪರಮಹಂಸರು ಪಂಡಿಲಕ್ಕೆ ಲೋಕಡು ಪುರೇರ್ಲ ಮರಲು ಅಂಡ್ ಆಧ್ಯಾತ್ಮದ ಮರಲು ಎಡ್ಡೆ ಮರಲು ಎಂಕ್ಲು ಒಂಜಿ ಮನಸ್ಸಿಗೆ ಆವಂದಿತ್ತು ಯಾನು ಭಜನೆದ ಮರಲು ಅಂಡೆ ಮರಲೇಜಿ ಭಜನೆದ ಮರಲೆ ಅಂಡಲ್ಲ ಒಂದೊಂದು ಎಡ್ಡೆ ಮರಲಿ ಭಜನೆದ ಮರಲಾಗ ದಾಲ ದುರಭ್ಯಾಸ ಬರ್ಪುಜಿ ಸ್ವಾರ್ಥ ಬರ್ಪುಜಿ ಬಾ ಅಂದರೆ ಭಜಿಸು ಜಾ ಅಂದರೆ ಜಪಿಸು ನೇ ಅಂದರೆ ನೆನಪಿಸು ಮೂಜಿ ಪ್ರಕ್ರಿಯೆ ಒಂಜೇ ಶಕ್ತಿ ಡಾಪುನಿಂದೆತ್ತನ ಭಜನೆಗೆ ಎತ್ತು ಮಾತುವನ್ನು ಒಂದು ಅರ್ಥ ಮಂತೊನ್ನೆ ಅಂಚಾದ ಪುನಗ ಈ ಕುಂಪಲದ ಈ ಮಣ್ಣಡು ನಿಕುಲ್ ಮಂತಿನಂಚಿನ ಈ ಭಜನೆದ ಈ ಮಹಾಯಜ್ಞ ಉಂಡತ ಉಂಡು ಇಡೀ ಜಗತ್ತಿಗೆ ಶಕ್ತಿ ಕೊರ್ಪುಂಡು ಬಹುಶಃ ಯುಕ್ರೇನ್ದ ರಷ್ಯಾದ ಯುದ್ಧದ ಭೀತಿಲ ಈ ಭಜನೆ ಮಂಗಳ ಅನ್ನಗ ಪೂರ ಕಡಿಮೆ ಆಪುಂಡು ಕೊರೋನಾ ಮೂಲು ನಾನು ಕೊರೋನಾ ಬರ್ರೆ ಸಾಧ್ಯನೇ ದೇಪಂಡ ಪೂರೆರೆಗ್ಲ ಆ ಇಂಚಿನ ರೋಗ ನಿರೋಧಕ ಶಕ್ತಿ ಹೆಚ್ಚಾವೊಂದು ದೇಪಂಡ ಪೂರೆಲ್ಲ ನಂಜಿ ಮಸರ ಬುಡೊಂದು ಬೈದೇರು ಕಮ್ಮಿ ಆಯ್ತು ನಮ್ಮ ಇಡೀ ದೇಶದ ಪ್ರಧಾನಮಂತ್ರಿ ತ್ಯಾಗಜೀವಿ ತಪಸ್ವಿ ಸಂತೇರು ಆರ್ನ ತಪಸ್ಸಲ ಆರ್ನ ಆ ನಿತ್ಯ ಈ ದೇಶಗೋಸ್ಕರ ತುಡಿಪುನಂಚಿನ ಮನೋಭಾವ ಇತ್ತ ಪ್ರತಿ ಒಂಜಿ ನರಮನೆಡಲ ಬರ್ರೆ ಸುಧಾತ್ನು ಉಲಯಡ್ ಪ್ರತಿ ಒಂಜಿ ನರಮನೆಡ ಈ ದೇಶಗೋಸ್ಕರ ಸ್ಪಂದನ ಮನ್ಪೊಡು ಈ ದೇಶದ ಶಕ್ತಿ ನೋರಿಪೊಡು ಹಿಂದುತ್ವನು ನಮ್ಮ ಧೀಮಂತಿಗಡು ಒರಿಪವನ ಕೆಲಸ ಹೊಡೆದು ಪ್ರತಿಯವರಿಲ್ಲ ಉಡಲಿಡಲಕ್ಕೆರ ಶುರುವಾತು ಅಂಚಾದ ಪುನಗ ಯಾನ್ ಪನ್ಪುನೀತೆ ನಮ್ಮನ್ನು ಸುರುಕುತ್ತಿದ್ದುನ ಕೆಲಸ ಮನ್ಪುಗ ನನ್ನೂರೇಗ ಕೈ ತೋಚ್ಪವನ ಹಿಡಿದ್ರ ನಮ್ಮೊಲೆದ ತಿದ್ದುಪಡಿ ಭಾರಿ ಅವಶ್ಯಕತೆ ಉಂಟು ನಮ್ಮ ಒಟ್ಟಾಂಡ ನಮ್ಮ ಒಂಜಾಂಡ ನಮ್ಮ ಮನಸ್ಸು ಒಂಜಾಂಡ ನಮ್ಮನ್ನು ಏರ್ಲಾ ದಾಲಮನ್ ಪೆರ ಸಾಧ್ಯೇಶ ನಮ್ಮ ಸೋಮನಾಥ ದೇವಸ್ಥಾನ ಏತ್ತು ಸರಿ ಲೂಟಿ ಮಂತೀರು 17 ಸರಿ ಲೂಟಿ ಮಂತೀರಿ ಭಾರಿ ಸಂಪತ್ತಿತ್ತಿನ ಅಂಚಿನ ಕ್ಷೇತ್ರ ಭಾರಿ ಸರ್ತಿ ಲೂಟಿ ಮಂತೀರಿ ದಾನ ನಮ್ಮ ಬಲ ಕಡಿಮೆ ಇತ್ತು ಅಪಗಲ ನಮ್ಮ ಬಲ ಕಡಿಮೆ ಇತ್ತು ನಮ್ಮಲೇ ಭಿನ್ನಾಭಿಪ್ರಾಯಲು ಗೊಂದಲಲು ಒರೆಗೊರಿ ವೈರೋಲು ಅವೇನು ಮಂತದ್ದು ನಮ್ಮನ್ನು ಪುಡತುಡು ಬುಡಿಯರು ನನ ಅಂಚಾವಂದಿಲಕ್ಕ ನಮ್ಮ ಎಚ್ಚರ ಮನ್ಪೋಡು ಆಯ್ಕೆ ಎಚ್ಚರ ಮನ್ಪುನ ಕೆಲಸಕ್ಕೋಸ್ಕರ ಈ ಭಜನೆದ ತಾಳದ ಶಬ್ದದ ತರಂಗಡು ನಮ್ಮ ಮನಸ್ಸನ್ನು ಒಡ್ಡೆ ಮನ್ಪುನ ನಮ್ಮ ಉಡಲನ್ನು ಒಂಜಿ ಮನ್ಪುನ ಕೆಲಸ ಆಪುನ ಭಾರಿವಂತ ಮಹತ್ತರವಾಯಿನಂಚಿನ ಪರಿವರ್ತನೆ ಒಡಿಯೂರ್ದು ವರ್ಷಂ ಪ್ರತಿ 7 ದಿನ ಮುಲ್ತಲೆಕ್ಕನಿ ಸಪ್ತಾಹ ನಡಪುನ ಹನುಮನ್ ಜಯಂತಿದ ಸಮಯ ಭಾರಿಯಾತ್ ಭಜನಾ ಮಂಡಳಿದು ಬರ್ಪುನು ಕ್ಷೇತ್ರಲ್ಲ ನಡತೊಂದೇಪುನು ಈ ಭಜನೆದ ತರಂಗದ ಶಕ್ತಿ ಭಾರಿಯಾತ್ ಪ್ರಭೆ ಕೊರೊಂದುಂಡು ಒಂದು ಸಮಾಜಗೊಂಜಿ ಮಲ್ಲ ಪರಿವರ್ತನೆ ಹರೀಶ್ ಪುಂಜರ್ ಬೆಳ್ತಂಗಡಿ ತಾಲೂಕು ಪೂರ ಓಲೋಲು ಮೂಲೆ ಇಡುಂಡು ಅವ್ರು ಪೂರ ದಾಳನು ಕೊರ್ಪುನ ಕೆಲಸದ ತಾಳನು ಲಕ್ಕವನ ಕೆಲಸನೇ ಭಜನೆದ ಸಾಹಿತ್ಯನು ನನಲಾತ ಪ್ರಾಕಾರನು ಉದ್ದೀಪನ ಮನ್ಪುನಂಚಿನ ಕೆಲಸ ಬಹುಶಃ ಹರೀಶ್ ಪುಂಜರ್ ಮಂತೊಂದುಲ್ಲೆ ಭಾರಿ ಕೆಲಸ ಅವ್ರು ನಡತೊಂಡು ಭಜನೆ ಅಂಚೆನೆ ಭರತ್ ಶೆಟ್ರಲ್ಲ ಬೆತೆ ಆಯಾಮಡು ಭಜನೆನು ಮನ್ಪುನ ತೊಟ್ಟಿಗೆ ಆರ್ಲ ಒಂಜಿ ರಡ್ಡು ತಾಳ ಕಡಿಟ್ಟು ಭಜನೆ ಪನ್ಪುನೆ ಅಂಚೆನು ಅಂಚಾದ ಪುನಗ ಕಸ್ತೂರಿ ಅಕ್ಕೆ ಉಳ್ಳೇರು ಆರು ಭಜನೆ ಪನ್ಪೇರು ಇಂಚಿಡು ಭಜನೆ ಪನ್ಪಾವೇರು ಬೊಕ ಪೂರೈಟ್ಲೆಡಲ ಭಜನೆ ಪನ್ಪುನ ಕೆಲಸ ಮನ್ಪಾವೇರು ಆರ್ನ ಒಂಜಿ ರೀತಿದ ಅಂಚಾದು ಸುಜಿರ್ಲ ಅಂಚೆನೆ ಪೂರ ವೇದಿಕೆ ಇಡಿತ್ತಿನಕಲು ಈ ಭಜನದ ಅಭಿಮಾನದಗಳು ಯಾನು ಒಂಜೇ ಪನ್ಪುನಿ ನಮ್ಮನ್ನು ಸುರುಕು ತಿದ್ದಿನ ಅಂಚನೆ ಕೆಲಸ ಮನ್ಪುಗ ನಮ್ಮೊಲೈ ನಮ್ಮ ಸಂಘಟನೆ ಹಾಕ ನಮ್ಮೊಲೈ ನಮ್ಮ ಪರಿವರ್ತನೆ ಮನ್ಪುಗ ನಮ್ಮೊಲೈ
ಒಡೆಮಟ್ಟ ಪರಿಸ್ಥಿತಿ ಬಂಡ ಓಲ್ಲ ಮರಣ ಅಂಡ ಎಂಕ್ ಮರಣಗೆ ಪಂತಿ ಜೇರಿಂದ ಪನೋಚ್ ಹಿಂದುಲು ಏರು ಸೈತನಲ್ಲ ಮರಣಗೆ ಪೋದೆ ಒಂದು ವೇಳೆ ಕೋಯರಾಯ್ದಿಂಡ ದೇವರ ಪ್ರಾರ್ಥನೆ ಮನ್ಪುಲೆ ಆತ್ಮಗ ಮೋಕ್ಷ ತಿಕ್ಕಾಡು ಏರೇ ಆವಡು ಹಿಂದುಲ ಐನಕುಲು ಅಂಚಾದು ಪುನಗ ಮರಣಗ್ಲ ಪನ್ಪುನೆಕ್ಕೆ ಕಾಪುನು ಬೋರ್ಸಿ ನಿಖಿಲ ಪರಿಸರ ಎರೇ ಹುಷಾರಿಜ್ಜಂದೆಪ್ಪಾಡು ಇಲ್ಲ ಪೋದು ತೂಲೆ ರೆಡ್ಡ ಅನುಕಂಪದ ಪಾತೆರಲೆ ಧೈರ್ಯ ಕೊರ್ಪುನ ಕೆಲಸ ಮನ್ಪುಲೆ ಒಂದು ಮನುಷ್ಯಕ್ಕೆ ಪ್ರತಿವರೆಯಾಗಲಿ ಇತ್ತಿನನಿ ಐಕ್ ಬಡಾದು ಆ ಬಾಲೆ ಎಂಚ ಗರ್ಭೋಡು ಬತ್ತದು ಆ ಬಾಲೆ ಬುಲಿಪೆರ ಸುರ್ಮಂತಂಡ ಈ ಕರ್ಮಭೂಮಿಗೆ ಬತ್ತೆ ಅಂದೆ ಅಪ್ಪೆಲ ಆ ಬಾಲೆನು ಹೆಂಚ ಸಂತೋಷನ ಅನುಭವಿಸುವಲ್ಲ ಅವು ಆತ್ಮಭಕ ಪರಮಾತ್ಮ ತತ್ವದ ಸಂಬಂಧ ಇನ್ನೇನು ಅರ್ಥ ಮಂತಂದು ಬುಲೆನಂಚಿನ ಬಾಲೆ ಸಂಸ್ಕಾರಯುತವಾಯಿನಂಚಿನ ಬದುಕನ್ನು ನಿರ್ವಹಣೆ ಮನ್ಪೊಡುಂದ ಅಂಡ ಅಪ್ಪೆ ಸಂಸ್ಕಾರಯುತವಾಯಿನಂಚಿನ ಬದುಕದ ನಿರ್ವಹಣೆಗೆ ಆಲು ಕಟಿಬದ್ಧರೆ ಆವಡು ಇಂಚಿನ ಭಕ್ತಿ ಮಾರ್ಗಡು ಇಂಚ ಸಂತಶ್ರೇಷ್ಠರು ಅಂಚನೆ ಸಂತ ಮಹಾಂತೇರ್ನ ಇತಿಹಾಸದ ಚರಿತ್ರೆನ ಅಪ್ಪೆ ಆ ಜೋಕ್ಲೆ ಕಲ್ಪನಂಚಿನ ಕೆಲಸ ಮನ್ಪೊಡು ಇನ್ನಿತ ವಿಚಾರ ಭಾರಿ ಅಗತ್ಯ ಉಂಟು ಎಂಗೆ ಭಾರಿ ತುಂಬುಡು ಯಾನ್ ಪೂರ್ವಾಶ್ರಮ ಶಾಲೆ ಪೋನಾಗ ಯಾನ್ ಕಲ್ಪನೆಟ್ಲು ಹುಷಾರ ಹೊಂದಿತ್ತೆ ಪೂರಕ್ಲನ್ನ ಅಭಿಪ್ರಾಯ ಎಡೆ ಅಭಿಪ್ರಾಯ ಪಡೆ ಹೊಂದಿತ್ತೆ ಸ್ಪೋರ್ಟ್ಸುಡು ಭರತನಾಟ್ಯ ಪೂರ ಮಂತ್ ಹೊಂದಿತ್ತ ಪೂರ ಕಲೆಟ್ಲ ತೊಡಗೊಂದಿತ್ತ ಆಂಡ ಎಂಕ್ಲನ ಅಮ್ಮ ಒಂಜಿ ದಿನಲ ಖುಷಿ ಪಡೆ ಹೊಂದಿ ಜಾಣ ತೋಚ್ಪ ಒಂದೇ ಜಾಣ ಯಾನ್ ಕಡೆಗೆ ಡಿಗ್ರಿ ಡಿಗ್ರಿ ಅದು ಅಮ್ಮಡ ಯಾನು ಈ ಒಂಜಿ ದಿನ ಕೇಂಡೆ ಅಮ್ಮ ದಾನೆ ಇರು ಈತ ಪುರ ಇರ್ನ ಜೋ ಬಾಲ್ಯನು ಪುಗರ್ವೇರು ಎಡ್ಡೆ ಪನ್ಪೇರು ಭಜನೆ ಪನ್ಪೇರು ಶಾಲೆಡು ಎಡ್ಡೆ ಮಾರ್ಕ್ ತೆಪ್ಪ ಪನ್ಪೇರು ದೇವಸ್ಥಾನದ ಚಡ್ ಭಾಗಿ ಇರ್ ದಾಯ ಪುಗರು ಐಕಾರು ಕಾಳಿದಾಸನ ಒಂಜಿ ಅಪ್ಪೆನ ಕತೆ ಮಂಡೇರು ಕಾಳಿದಾಸನ ಅಪ್ಪೆ ಕಾಳಿದಾಸ ಏತು ಪಾರಿಶೋಷಕ ಬರ್ತದೆ ಏತು ಕೀರ್ತಿ ಪಡೆಯೋದು ಬರ್ತದೆ ಅಪ್ಪೆಲ್ಲ ಖುಷಿ ಪಡೆಯೋದು ಜನ ಕಾಳಿದಾಸೆ ಕಡೆಗೆ ಕಾಳಿದಾಸನ ಅಮ್ಮ ತನ್ನ ದೇಹನ ತ್ಯಾಗ ಮನ್ಪುನ ಒಂಜಿ ವಾರ ಹೊಡೆದು ಕಾಳಿದಾಸ ಕೇಂಡಿಗೆ ಅಮ್ಮಡ ದಾನಮ್ಮ ಇರು ಎನ್ ಕೊಂಜಿ ದಿನಲ ಇರುತ್ತೆ ಯಾನ್ ಈತ ಅಭಿಮಾನ ಜತೊಂಡಲ್ಲ ಈತ ಪುದರ್ಕಂತಂಡಲ್ಲ ಇರು ಒಂಜಿ ದಿನ ಸಂತೋಷ ಐಕ್ ಕಾಳಿದಾಸನ ಅಮ್ಮ ಪಂಡೆ ಅಮ್ಮಗ ಯಾನ್ ಅಂಚ ಮಂತಿನೇಟ ಹತ್ರ ಇನಿಕ್ಲೆ ಈತಿ ಎತ್ತರಗೆತ್ತದ ಯಾನ್ ಓಲ್ಲನಿಕ್ ಪ್ರಶಂಸೆ ಮಂತದುಂಡ ಬೆರಿ ಬಟ್ಟದುಂಡ ಈತಿ ಎತ್ತರಿಗೆ ಇಪ್ಪರ ಸಾಧ್ಯ ಜನಿ ಬಕ್ಕಲು ಅಂತ ತೀರ್ಥೇ ಬೈದ್ವ ಅಂಚ ನಮ್ಮ ಜೀವನಡು ನಮ್ಮ ಜೋಕ್ಲೇನ ಬಲಪಾನಾಗಲ್ಲ ಅಕ್ಲೆಗೆ ಓವು ಪೋಡ ಅವೇನು ಕೊರ್ಕ ಐತೊಟ್ಟಿಗೆ ಪ್ರೀತಿನ ಕೊರ್ಕ ಸಮಯೋಚಿತವಾದ ಯೋಚನೆ ಮಂತು ಕೊರ್ಪ ಉಂಡು ಪನ್ಪುನ ಹಾಂಬಾವಡು ಹಾಂಗಾರಡು ಪಂಡಿ ಕೂಡಲೇ ಕೊರ್ಪುನಂಚಿನ ಮನೋಭಾವ ಉಂಡತೆ ಅವು ನಮ್ಮ ದೌರ್ಬಲ್ಯ ಆ ಬಲೆಗೆ ದುಂಬುಗು ಜೀವನಗವು ದೌರ್ಜನ್ಯ ಅದು ಆಯರ್ಲ ಸಾಧ್ಯತೆ ಉಂಡು ಇನ್ನೆಲ್ಲ ನಮ್ಮ ಎಚ್ಚರ ಮನ್ಪುನಂಚಿನ ಅವಶ್ಯಕತೆ ಉಂಡು ಇತಿಮಿತಿಡು ಜೋಕ್ಲೆಗೆ ಕಲ್ಪನಾಗ ಅಕ್ಲಿಗೆ ಇತಿಮಿತಿಡು ಆ ನಿಕುಲ್ ಕಲ್ಪವನಂಚಿನ ಮೌಲ್ಯದ ಆ ಶಕ್ತಿದಾದುಂಡು ವಿನ ಅರ್ಥ ಮನ್ಪುನ ಅಗತ್ಯತೆ ಉಂಡು ಒಂದು ಪನೊಂದು ಪರಿವರ್ತನೆ ಪರಿಮಾರ್ಜನೆ ಜಗದ ನಿಯಮ ಭಗವದ್ಗೀತೆ ಶ್ರೀಕೃಷ್ಣ ಪರಮಾತ್ಮೆ ಪಂಡಿಲಕ್ಕ ಕಾಲಗ ಶ್ರೀಕೃಷ್ಣನ ಜನ್ಮ ಪ್ರತಿಯೊಂಜಿ ಆತ್ಮದ ಮೂಲಕ ಆತ್ಮದ ಜಾಗೃತಿದ ಮೂಲಕ ಉನ್ನತಿದ ಮೂಲಕ ಆ ಗೀತೆಡು ಸಂದೇಶ ಕೊರ್ನಂಚಿನ ಒಂಜೊಂಜಿ ಅಕ್ಷರ ಸಮಾಜದ ಬೊಲ್ಪಾದು ಜೀವನದ ಬದುಕದು ಸಚ್ಚರಿತ್ರೆ ನಿರ್ಮಾಣ ಮನ್ಪುನಂಚಿನ ಯೋಗ ಭಾಗ್ಯದ ಶಕ್ತಿಯೇ ಭಗವದ್ಗೀತೆ ಅವೇನು ನಮ್ಮ ಉಡಲಡು ಜಿಂಜಾವಡುನ್ನ ಅಂಡ ಇನಿ ನಮ್ಮ ಪಠ್ಯ ಪುಸ್ತಕಡು ಅವೇನು ಅನಾವರಣ ಮನ್ಪುನಂಚಿನ ಕೆಲಸ ಅಲ್ಪಲ್ಪ ಆವೊಂದುಂಡು ಅವು ನನಲಾತು ಆ ಪುಲೆಕ್ಕ ಜೋಕಲ್ನ ಆ ಭಗವದ್ಗೀತೆದ ನಿಜವಾಯಿನಂಚಿನ ಅಂತರ್ಸತ್ವನು ತಂಕಲ ಶಿಕ್ಷಣದ ಮೂಲಕ ಅವೇನು ಪ್ರತಿಭೆನೆ ಅನಾವರಣ ಮನ್ಪುನಂಚಿನ ಕೆಲಸಲ ಆಪನೇಕೆ ಶ್ರೀಕೃಷ್ಣ ಪರಮಾತ್ಮೆ ಶಕ್ತಿ ಆದಂಥದ್ದು ಅವೆಲ್ಲ ನಡಪಾದ ಕೊರಡು ದೇಶಕ್ಕೆ ರಾಷ್ಟ್ರಕ್ಕೆ ಸಮಾಜಕ್ಕೆ ಬರ್ಪುನಂಚಿನ ಸಂಕಷ್ಟನ ಪರಿಹಾರ ಮಂತ್ ಕೊರಡು ಪಂಡು ಪ್ರಾರ್ಥನೆ ಮಂತದ್ದು ಸೇರ್ನಂಚಿನ ಪೂರೇರ್ಲ ಅಪ್ಪೆ ಮಾತಾನಂದ ಮೈಲ ನಿಕ್ಲೆಗಿತ್ತೆ ಎಡ್ಡೆ ರೀತಿಯ ಸಂದೇಶನ ಕೊರಲೇರು ಇನಿಮುಟ್ಟ ಏತು ಸ್ವಾಮಿಲು ಅಂಚೆನ ಧಾರ್ಮಿಕ ಪ್ರವಚನಕಾರರು ಅತಿಥಿಲು ಬತ್ತದ ಪಂತೇರ ಅವೇನು ಒಂತಂತ ಅಂಡಲ ಜಿಂಜ ದೆತೊಂಡ ಎಡ್ಡೆ ಐಟು ಒಂತಂತ ಅಂಡಲ ದೆತೊಂಡ್ರ ಪ್ರಯತ್ನ ಮಂತದ್ದು ಬೊಟ್ಟುನು ಕುಂಕುಮನು ಅಂಚನೆ ಮೂಗುತಿನು ಪೂರ ಸರಿಯಾದ ವಸ್ತ್ರ ಸಂಹಿತೆಯನ್ನು ಪಾಲನೆ ಮನ್ಪೋಡು ಭಜನಾ ಮಂದಿರ ದೇವಸ್ಥಾನಕ್ಕೆ ಹೋನಾಗ ನಮ್ಮ ದೇಶದ ಭಾರತೀಯ ನಾರಿಯರು ಪನ್ಪುನ ಇಡೀ ಜಗತ್ತಿಗೆ ಶಕ್ತಿ ಕೊರ್ನಂಚಿನ ಅಪ್ಪೆಲ್ಲೆನ ಉಡುಗೆ ತೊಡುಗೆನ ಅವೇ ಸೀರೆದ ಪ್ರಭೆ ಅವೆನ್ನ ಅವೇ ಪ್ರಕಾರ ಒರಿಪುನಂಚಿನ ಕೆಲಸ ಪೂರ ಬಾಗಡ ಆವಡು ಮೂರ್ಪುರ ಎಡ್ಡೆ ಅಪ್ಪೆಲ್ಲು ಕುಲ್ದೇರು ಪೂರಕ್ನಡ ಸೀರೆನೇ ತೋಜು ಅಂಚಾದು ಭಜನಾ ಮಂದಿರ ಭಾರಿ ಸಂಸ್ಕಾರ ಕೊಡ್ತನು ಬಹುಶಃ ಕೊಲ್ಯ ಶ್ರೀಕುಲ ಅನಿ ಕಲ್ಪನೆ ಮಂತಿನಂಚಿನ ಈ ಸಮಾಜಕ್ಕೆ ಹಿಂದುತ್ವದ ಶಕ್ತಿ ಇದ್ದ ಪ್ರಭೆ ಇಂಚೆನೆ ಬೆಳಗೊಡು ಪನ್ಪುನ ಸಂಕಲ್ಪ ಮಂತದಾರು
ಪಾಡ್ನಂಚಿನ ಈ ಕೆಸರು ಕಲ್ಲು ನನಲಾತು ಪ್ರಭೆ ಕೊರೊಂದುಂಡು ಪನ್ಪುನೇನು ಅಂಚನೆ ಏತೋಜಂತ ಸಂತೇರ್ನ ಪಾದಸ್ಪರ್ಶಗಳ ಅವು ಶಕ್ತಿ ಆದುಂಡು ಪನೊಂದು ಆ ಕೊಲ್ಲಿಯ ಮುಖಾಂಬಿಕೆನ ಅನುಗ್ರಹಲ ಈ ಪರಿಸರ ನಿಕ್ಲೆ ಪೂರೈತದು ಜೀವನದ ಬದ್ಧತೆ ಬೊಕ ಭದ್ರತೆದೊಟ್ಟಿಗೆ ಜೀವನದ ಮೌಲ್ಯನು ಉದೀಪನ ಮನ್ಪುನಂಚಿನ ಕೆಲಸ ಮನ್ಪುಗಂದು ಪ್ರಾರ್ಥನೆ ಮಂತದ್ದು ಹೆಂಗೆ ಕೊಂಚ ಭಜನೆ ಪನ್ಪುನ ಅಭ್ಯಾಸ ಅಂಚ ಅದು ಪುನಗ ನಿಕುಲ ಕುಲೊಂದು ಭಜನೆ ಪನ್ನಾಗ ದೇವರೇನು ನೆಂತದ್ದು ಪನ್ನೆ ಒಂಜಿ ಕಡೆ ಭಜನೆ ಪನ್ ಹೊಂದಿತ್ತೆ ಅಮ್ಮ ಕೆಲವು ಅಪ್ಪೆಲ್ಲ ಬಾಯಿ ಬಿಡೊಂದೇ ಇದ್ದ ಯಾನ್ ಬೊಕ ಜತದ ಕೇಳಿದೆ ದಾನೆ ಭಜನೆ ಪಂಡಿಜ ದಾಲೆಜ್ಜಿ ಸ್ವಾಮಿಲೆ ಈರು ಪಣ್ಣಿನ ಭಜನೆ ದೇವೇರ್ನ ಪುದರ್ ಎನ್ನ ಕಂಡೇನೆ ನಾನು ಕಂಡೇನನ್ನ ಪತಿ ದೇವರಿಂದ ನಿಂತದ್ದು ಭಜನೆ ಮನ್ಪುಲು ತೊಂದರೆ ಇದ್ದಿ ಇದು ಹರೀಶ್ ಪುಂಜೇರಿ ಭರತಣ್ಣೆ ಪೂರ ಎಂಕ್ಲು ಪೂರ ಭಜನೆ ಪನ್ಪ ನಿಕುಲು ತೀರ್ಸ್ತಿರ್ದು ಭಜನೆ ಬನ್ನಿ ರಾಧೆ ಗೋವಿಂದ ಭಜೋ ರಾಧೆ ಗೋಪಾಲ್ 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 ಗೋವಿಂದ ಭಜೋ ರಾಧೆ ಗೋಪಾಲ್ ರಾಧೆ ಗೋವಿಂದ ಭಜೋ ರಾಧೆ ಗೋಪಾಲ್ ರಾಧೆ ಗೋವಿಂದ ಭಜೋ ರಾಧೆ ಗೋಪಾಲ್ ರಾಧೆ ಗೋವಿಂದ ಭಜೋ ರಾಧೆ ಗೋಪಾಲ್ ಶಂಖ ಚಕ್ರ ಗದಾಧರ ರಾಧೆ ಗೋಪಾಲ್ ಶಂಖ ಚಕ್ರ ಗದಾಧರ ರಾಧೆ ಗೋಪಾಲ್ ಭಜೋ ರಾಧೆ ಗೋವಿಂದ ಭಜೋ ರಾಧೆ ಗೋಪಾಲ್ ಭಜೋ ರಾಧೆ ಗೋವಿಂದ ಭಜ ರಾಧೆ ಗೋಪಾಲ್ ಭಜೋ ರಾಧೆ ಗೋವಿಂದ ಭಜ ರಾಧೆ ಗೋಪಾಲ್ ರಾಧೆ ಗೋವಿಂದ ಭಜೋ ರಾಧೆ ಗೋಪಾಲ್ ರಾಧೆ ಗೋವಿಂದ ಭಜೋ ರಾಧೆ ಗೋಪಾಲ್ ರಾಧೆ ಗೋವಿಂದ ಭಜೋ ರಾಧೆ ಗೋಪಾಲ್ ಶ್ಯಾಮ ಸುಂದರ ಮದನ ಮೋಹನ ರಾಧೆ ಗೋಪಾಲ್ ಶ್ಯಾಮ ಸುಂದರ ರಾಧೆ ಗೋವಿಂದ ಭಜೋ ರಾಧೆ ಗೋಪಾಲ್ ಭಜೋ ರಾಧೆ ಗೋವಿಂದ ಭಜೋ ರಾಧೆ ಗೋಪಾಲ್ ರಾಧೆ ಗೋವಿಂದ ಭಜೋ ರಾಧೆ ಗೋಪಾಲ್ ರಾಧೆ ಗೋವಿಂದ ಭಜೋ ರಾಧೆ ಗೋಪಾಲ್ वृंदावन चंद्र दया राधे गोपाल वृंदावन चंद्र दया राधे गोपाल राधे गोविंद भजो राधे गोपाल भजो राधे गोविंद भजो राधे गोपाल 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 ಪ್ರತಿ ಇಲ್ಲಡು ದಿನಕ್ಕೂ 2 ಸರ್ತಿ ಇಲ್ಲದ ತಿನ್ನಕು ಪೂರ ಕೊಲುದು
ಓಂ ನಮಃ ಶಿವಾಯ, ಓಂ ನಮೋ ಭಗವತೆ ವಾಸುದೇವಾಯ, ಹರೇ ರಾಮ ಹರೇ ಕೃಷ್ಣ, ಶ್ರೀರಾಮ್ ಜಯ ರಾಮ್ ಜಯ ಜಯ ರಾಮ್. ಈ ಶ್ಲೋಕನು ಈ ದೇಶಗೋಸ್ಕರ, ಈ ದೇಶದ ಬರ್ಪುನಂಚಿನ ಕಠಿಣ ಸಮಸ್ಯೆಗೋಸ್ಕರ ನಿಕಲು ನಿರಂತರವಾದ ರಡ್ಡು ಪೊಡ್ತಲ ಇಲ್ಲಡು ಇಂಚಿನ ಪ್ರಾರ್ಥನೆಯನ್ನು ಕಾಲ್ ಗಂಟಂಡಲ್ಲಿ ಇಲ್ಲದಕ್ಕೆ ಒಟ್ಟು ಸೇರ್ದು ಮನ್ಪುಲೆ ಬೊಕ್ಕ ಒಟ್ಟು ಸೇರ್ದು ಇಲ್ಲದು ಉಲೈತಿನಕ್ಕೆ ಒಂಜಿ ಪೊರ್ತಾಂಡಲ ಒಟ್ಟು ಸೇರ್ದು ದೇವರಿನ ಸ್ಮರಣೆ ಮಂತದ್ದು ಆಹಾರ ಸೇವನೆ ಮನ್ಪುಲೆ ಒಂದು ಭಾರಿಯಾತ ಅವಶ್ಯಕತೆ ಉಂಡೊಂದು ಪನೊಂದು ನಿಕ್ಲೆ ಪೂರ ಎಡ್ಡೆ ಆವಡು ಎಲ್ಲಂಜಿ ಮುಟ ಆಪುನಂಚಿನ ಕಾರ್ಯಕ್ರಮ ಎಡ್ಡೆ ರೀತಿಯ ಮಂಗಳ ಕಾರ್ಯಕ್ರಮ ಅದು ಇಡೀ ದೇಶಕ್ಕೆ ಜಗತ್ತಿಗೆ ಮಂಗಳವಾಯಿನಂಚಿನ ಸಂದರ್ಭ ಸನ್ನಿವೇಶಲು ಈ ದೇಶಕ್ಕೆ ಬರಲು ಈ ದೇಶದ ಕೀರ್ತಿ ಸೂರ್ಯಚಂದ್ರಪ್ಪನ ಕಾಲಮುಟ್ಟಲ ವಿಶ್ವವಿಖ್ಯಾತಿ ಆಪುನಂಚಿನ ಆಧ್ಯಾತ್ಮಿಕವಾದ ಆದಿ ಭೌತಿಕವಾದ ಪಾರಮಾರ್ಥಿಕವಾದ ಮಾನವೀಯ ಮೌಲ್ಯನು ಒರಿಪಿನೊಟ್ಟಿಗೆ ಸಾಮರಸ್ಯದ ಬದುಕು ಎಂಚಿನ ಪಂದು ತೋಜಾಯಿನಂಚಿನ ಸನಾತನಮಯ ಹಿಂದೂ ಧರ್ಮದ ಶಕ್ತಿ ಎಂಚಿನ ಪನ್ಪುನಂಚಿನ ಸ್ಥಿತಿ ಲೋಕರ್ಮೆ ಪರಡುನಂಚಿನ ಕೆಲಸ ಆವಡು ಅಂಚನೆ ಕೊರೋನಾದ ಸಂಕಷ್ಟ ದಿನಟು ಉದ್ಯಮ ಕ್ಷೇತ್ರ, ವ್ಯವಹಾರ ಕ್ಷೇತ್ರ, ಉದ್ಯೋಗ ಕ್ಷೇತ್ರದ ಸಂಕಷ್ಟನ ಅನುಭವಿಸಿದ ಸಂಸಾರಕ್ಕೆ ಪೂರ ಪರಿವರ್ತನೆ ಪರಿಮಾರ್ಜನದೊಟ್ಟಿಗೆ ಆ ಭಗವಂತ ಶ್ರೀಕೃಷ್ಣ ಪರಮಾತ್ಮೆ ಸದಾ ರಕ್ಷಣೆ ಮನ್ಪಡು ಲೋಕ ಕಲ್ಯಾಣ ಆವಡು ವಿಶ್ವಶಾಂತಿ ಆವಡೆಂದು ಪ್ರಾರ್ಥನೆ ಮಂತದ್ದು ಎನ್ನೆರಡು ಪಾತೆರ ಗುರುಚರಣಕ್ಕೆ ಸಮರ್ಪಣೆ ಮನ್ಪೆ. ಜೈ ಗುರುದೇವ್ ದತ್ ಹೌದು ಚಿಂತನೆ. ಉದಿತಿ ದೇವೇರು ಉದುಪಿನ ಪೊರ್ತುಡು ಎಂಚ ಇರ್ಲು ಮಾಜುದು ಪೋಪುಂಡ ಅಂಚನೆ ನಮ್ಮ ಉಡಲುದು ತುಡರು ಅರ್ಲಾವುನಂಚಿನ ಒಂಜಿ ಕಲ್ಮಶ ಪೋಪುನಂಚಿನ ಭಾವವಾರ್ಪುನಿ ಸಂತೇರ್ನ ವಚ್ಚನುಗೆ ನಿಜ ಈ ದೊಂಪದಟ್ಟು ಸೇರ್ದಿನಂಚಿನ ನಮ್ಮ ಮಾತೆರೆಗ್ಲ ಒಂಜಿ ಬಜುಪುನಂಚಿನ ಮರ್ಲು ಆ ಮರ್ಲುಡಲ ಒಂಜಿ ಪೊರ್ಲು ಅವೇ ಅಧ್ಯಾತ್ಮದ ಬಾಜೆಲ್ ಈ ಪೊರ್ತುಡು ನಮಕ್ ಮಾತ ಆ ಶ್ವಚನದ ಅಕ್ಷಂತರಿನ ಪುರ್ಸಾದದ ರೂಪಡು ಕೊರನಂಚಿನ ಯೋಗಿ ಕಸ್ತುಬ ಕರ್ಮಯೋಗಿ ಪರಮ ಪೂಜ್ಯ ಶ್ರೀ ಶ್ರೀ ಮೋಹನದಾಸ ಸ್ವಾಮಿಲಿಗ್ ಶಿರಸಾಷ್ಟಾಂಗ ನಮಸ್ತಾನನು ಸಲ್ಲಿಸಾವೊಂದುಲ್ಲೆ. ಭಕ್ತರೇ, ಈ ಪೊರ್ತುಡು ಈ ದೇವ ಮಂದಿರಡು ರಜತ ಸಂಭ್ರಮದ ಐಸಿರ ಭಜನೆಯಿಂದ ಭಗವಂತನೆಡೆಗೆ ಪಂಪಿನಂಚಿನ ಸಂಕಲ್ಪದ ಒಟ್ಟುಗು ನಮ್ಮ ಮಾತೆರ್ಲ ಭಜನೆದ ಬೊಲ್ನೆಯಿನ ಶ್ರೀಕೃಷ್ಣಗ ಸಂದಾಯ ಮಂತೊಂದು ಬರೊಂದು ಇನಿ ಆಜನೆದ ದಿನ ಈ ಧರ್ಮ ಚಾವಡಿದು ನಮ್ಮೊಟ್ಟುಗು ಬೊಲ್ತೇರ್ದ ಶಾಸಕರಾಯಿನಂಚಿನ ಶ್ರೀಯುತ ಹರೀಶ್ ಪೂಂಜೇರು ಬತ್ತು ಸೇರೆಂದಿರು ಅಕುಲು ಆರ್ ನಮಕ್ ಮಾತ ನುಡಿ ಸೇಸನು ಬಾಮಿಡೊಂದು ಭಿನ್ನಾಯ್ತೊಂದುಲ್ಲೆ. ವೇದಿಕೆದ ಮಿತ ಉಪಸ್ಥಿತರು ಪುನಚಿದನ ಮಂಗಳೂರು ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಶಾಸಕರ ಎನಿಸಿದ ಆತ್ಮೀಯರ ಎನಿಸಿದ ಡಾಕ್ಟರ್ ವೈ ಭರತ್ ಶೆಟ್ರೆ, ಭಾರತೀಯ ಜನತಾ ಪಾರ್ಟಿದ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಪ್ರಧಾನ ಕಾರ್ಯದರ್ಶಿ ಎನಿಸಿದ ಕಸ್ತೂರಿ ಪಂಜಾಬ್ ಮೇರೆ, ನನ್ನೂರಿ ಮಂಗಳೂರು ಮಹಾನಗರ ಪಾಲಿಕೆದ ಕಾರ್ಪೊರೇಟರ್ ಅಂಚನೆ ಭಾರತೀಯ ಜನತಾ ಪಾರ್ಟಿದ ಪ್ರಧಾನ ಕಾರ್ಯದರ್ಶಿ ಎನಿಸಿದ ಸುಧೀರ್ ಶೆಟ್ಟಿ ಕಣ್ಣೂರು ಮೇರೆ, ಅಂಚನೆ ನಿರ್ಮಿತಿದ ನಿರ್ದೇಶಕರೇ ಅನಿಲ್ ದಾಸರೇ, ವೇದಿಕೆದ ಮಿತ್ತು ಪುನಚಿನ ಮಾತ ಗಣ್ಯರೇ ಸೇರಿದನಚಿನ ಮಾತ ಸಜ್ಜನ ಬಂಧುಲೆ, ಎನ್ನ ಆತ್ಮೀಯರ ಅಂಚಿನ ಸತೀಶ್ ಕುಂಪಳ ಮೇರೆ ಸೇರಿದನಚಿನ ಮಾತ ಭಕ್ತಾಭಿಮಾನಿ ಬಂಧುಲೆ, ಪ್ರಾಯಶಃ ಇನಿ ಒಂದು ಅರ್ಥಪೂರ್ಣವೈನಚಿನ ಕಾರ್ಯಕ್ರಮಡು ಪಾಲು ಪಡೆಯನಚಿನ ಒಂದು ಅವಕಾಶ ಇನಿ ಸತೀಶ್ ಅಣ್ಣನ ಮುಖಾಂತರ ಹಿಂಗೆ ದಿಕ್ಕದಿನಿಂದ ಪಂಡ್ರೆ ಭಾರಿ ಹೆಮ್ಮೆ ಪಡೆಪೆ, ಭಾರಿ ಸಂತೋಷನ ಪಡೆಪೆ. ಎತ್ತಿವರಿಯರು ಭಾರಿ ಪೊರ್ಲುಡು ಈ ಹಿಂದೂ ಸಮಾಜದ ಶಕ್ತಿ ಹೋವು ಒಂದು ಬಂದ್ಬನಂಚಿನ ಕಲ್ಪನೆಯನ್ನು ನಮ್ಮ ಎದುರುಡು ದಿಯರು. ಪ್ರಾಯಶಃ ಅಪ್ಪೆ ನಮ್ಮ ಸಮಾಜದ ಅತ್ಯಂತ ಶ್ರೇಷ್ಠವಾಯಿನಚಿನ ಒಂದು ಶಕ್ತಿ ಒಂದು ಮನುಷ್ಯ ಜನ್ಮಡು ನಂಗೆ ಅಪ್ಪೆ ಇಲ್ಲಲು ಕೊರಪುನಚಿನ ಶಿಕ್ಷಣ ಒಂದು ಮನುಷ್ಯನ ಬದುಕಿಗೆ ಪ್ರೇರಣೆ ಒಂದು ಆ ವ್ಯಕ್ತಿ ಸಮಾಜದ ಆದರ್ಶಪೂರ್ಣವಾದ ಬದುಕರೆ ಸಾಧ್ಯ ಉಂಡು. ಏನು ಮೂಲ ಸೇರಿದ ನಂಚಿನ ಸಂಖ್ಯೆಡು ಅಪ್ಪೆಲ್ಲನ ಸಂಖ್ಯೆನೇ ಜಾಸ್ತಿ ಪುನಡ್ದಾದು ಒಂಜಿ ಕತೆ ಪಂಡದು ಎನ್ನ ಪಾತ್ರೆನ ಮುಗಿಪು ಹಿಂಗೆ ಜಾಸ್ತಿ ಪಾತ್ರೆ ಗೊತ್ತಿಜಿ ಪಾತ್ರೆ ಬರತಣ್ಣೆ ಉಳ್ಳೇದು ಇಂಚನೆ ಒಂಜಿ ಊರುಡು ಒಂಜಿ ಶಾಲೆಡು ಒಂಜಿ ಜನ ಟೀಚರ್ ಪಂಡಿರಿಗೆ ಸತೀಶಣ್ಣ ಜೋಕ್ಲೆ ಎಲ್ಲ ನಿಕ್ಲು ಬಂದಾಗ ಒಂಜಿ ಪುಂಡಿ ಸ್ವರ್ಗದ ಮಣ್ಣನ್ನು ಪತ್ತೊಂದು ಬರಡು ಒಂದು ಅಂಚ ಆ ಜೋಕಲು ಪೂರ ಬೈಯಾಗಿ ಇಲ್ಲಡೆ ಪೋಯ ಬೈಯಾಗಿ ಇಲ್ಲಡೆ ಪೋದು ಇಲ್ಲಲ್ಲಿ ಶುರುಕು ಏರಿಪ್ಪೇರು ಅಜ್ಜರು ಅಜ್ಜಿಪ್ಪೇರು ಅಜ್ಜೆರಡ ಕೇಂಡಿರ್ಗ ಜೋಕುಲು ಪೂರ ಅಜ್ಜರೆ ಎಲ್ಲ ಟೀಚರ್ ಬಂದಿರಿ ಎಲ್ಲ ಬುಲ್ಪುಗು ಶಾಲೆಗೆ ಪೋನಾಗ ಒಂಜಿ ಪುಂಡಿ ಸ್ವರ್ಗದ ಮಣ್ಣು ಪತ್ತೊಂದು ಬರಡು ಅಂತ ಪಂತೀರಿ ಓಲುಂಡು ಅಜ್ಜರೆ ಓಲುಂಡು ಅಜ್ಜಿ ಅಂತ ಕೇಂಡಿರು ಸ್ವರ್ಗದ ಮಣ್ಣು ಮೂಲು ತಿಕ್ಕುಜಿ ಮಗ ಅಂದ ಅಜ್ಜೆಲ ಅಜ್ಜಿಲ ಬಂಡೇರಿಗೆ ಕೈತಲ್ದ ಇಲ್ಲ ಡಿಪ್ಪುನಂಚಿದ್ನ ಮಾಮಡಲ್ಲ ಮಾಮಿಡಲ್ಲ ಕೇಂಡಿರಿ ಇತ್ತೇದ ಅಂಕಲ್ ಆಂಟಿಲ
ಅಜ್ಜೆರಡ ಮಾಮಡಲ ಮಾಮಿಡಲ ಕೇಂಡಲಿಗೆ ಜೋಕುಲು ಕೈತಲ್ದಿಲ್ಲದ ಮಾಮ ಮಾಮಿ ಎಂಗ್ಲಿಗೆ ಶಾಲೆಗೆ ಎಲ್ಲ ಟೀಚರ್ ಪೋಡುಂದಾಂಡ ಒಂಜಿ ಪುಂಡಿ ಸ್ವರ್ಗದ ಮಣ್ಣು ಪತ್ತೊಂದು ಬರ್ರೆ ಪಂತೀರು ಓಲಾಣ್ಣ ತಿಕ್ಕುಣ ಮಾಮ ಮಾಮಿ ಇಂದು ಅವು ಇಜ್ಜಿ ಮಗ ಓಲ ತಿಕ್ಕುಜಿ ಇಂದು ಬಂಡೇರಿಗೆ ಅಂಚ ಇಡೀ ಇಲ್ಲದ ಸುತ್ತಮುತ್ತ ಪುನಂಚಿದ್ದನ ಚಿಕ್ಕಪ್ಪಡ ಚಿಕ್ಕಮ್ಮಡ ಮಾತೆರಡಲ ಕೇಂಡದು ನೆರೆ ಕರೆ ತಕಳ್ಳ ಮಾತೆರಡಲ ಕೇಂಡದು ಮಾತೆರ್ಲ ಪಂಡಿರು ಸ್ವರ್ಗದ ಒಂಜಿ ಪುಂಡಿ ಮಣ್ಣನ್ನು ತಿಕ್ಕರೆ ಸಾಧ್ಯ ಇಜ್ಜಿ ಅಂಚ ಕೆಲವು ಅಪ್ಪೆಮ್ಮಗೆ ನಂಗೆ ಟೀಚರ್ ನಕಲು ಬುಡ್ಚಂದ ಪಂಡದು ಕೊರಿಯರ್ನ ಕೋಪ ಹೊರಪುಣತ್ ಅಂಚ ನಂಕಲ ಕೋಪ ಹೊತ್ತಿತ್ತು ನಾ ಮಾತು ಅಪ್ಪೆ ನಿಂಚಿನ ಪೊಕ್ಕ ಟೀಚರ್ ನಕಲು ಬುಡ್ಚಂದ ಪಂಡದು ಕೊರಪುಣ ನಮ್ಮ ಜೋಕ್ಲೆಗೆ ಬೊಲ್ಪುಗು ತೂನಗ ಶಾಲೆಡು ಈ ಜೋಕಲ್ನೊಟ್ಟಿಗೆ ಅಪ್ಪೆಲ ಅಮ್ಮೆಲ್ಲವ್ರೆ ದಯ ಪಂಡ ಈ ಜೋಕಲ್ ಶಾಲೆ ಬಾಯರಕ್ಕೆ ನಿಜ ಅಮ್ಮ ಒಂಜಿ ಪುಂಡಿ ಸ್ವರ್ಗದ ಮಣ್ಣು ಕೊರ್ಜಿಂದಾನೆ ನಾನು ಶಾಲೆ ಒಪ್ಪುಜಿನ್ ನಿನ್ನ ಸಮಾಧಾನ ಅಲ್ಪರಿ ಈ ಅಪ್ಪೆ ಅಮ್ಮೆ ಬೇರೆ ಪುರ್ಸೋದು ಇತ್ತಗಾಲೋಡು ಪುರ್ಸೋದು ಅಂತ ಕಮ್ಮಿ ಕೈಟ್ ಬತ್ತಂದು ಆ ಜೋಕ್ಲೇನು ಶಾಲೆಗೆ ತಂದು ಬೈದರಿಗೆ ಬನ್ನಗನ್ನೇ ಟೀಚರಿಗೆ ಅಂದಾಜಾಂಡ್ ಇತ್ತೆ ಹೆಂಗೆ ರಡ್ಡು ಪೂರುಂಡಿತ್ತೆ ಪೆಟ್ಟು ಬತ್ಲಕ್ಕೆ ಕೇಂಡಿರಿ ಕೆಲವು ಒಂಚೂರು ಜೋರದ ಅಣ್ಣನಕ್ಲು ಕೇಂಡಿರಿ ದಾದಿ ಟೀಚರ್ ಹೆಂಗಿಲ್ಲ ಜೋಕ್ಲಿಗೆ ಬೊಡ್ಚಾನ್ನ ಕಲ್ಪದ ಕೊಡ್ತಾರೆ ಹೆಂಗ್ಲು ಹೊಲ್ತುರ್ದು ಕನಪನ್ನು ಸ್ವರ್ಗದ ಮಣ್ಣೆ ಟೀಚರ್ ಆಂಡಲ್ ಒಂಚೂರು ಸಮಾಧಾನದ ತಂದು ಪಂಡರಿಗೆ ಗಡಿಬಿಡಿ ಮಲ್ಪರ್ಚಿ ನಿಕ್ಲೇ ಮಾತೆಲ್ಲ ಬತ್ತದನ್ನ ಎಡ್ಡಾಂಡಿ ಹೊರ ಈ ಜೋಕ್ಲೈನ್ ಪೂರ ಕ್ಲಾಸ್ ರೂಮ್ ಕುಲ್ಲಾಗ ಅಂಚ ಪೂರ ಜೋಕ್ಲೈನ್ ಕ್ಲಾಸ್ ರೂಮ್ ಕುಲ್ಲದು ಟೀಚರ್ ಕೇಂಡಿರಿಗೆ ಮಕ್ಕಳೇ ಕೋಡೆ ಅನ್ನಿಕ್ಲಿಗೆ ಬೈಯಾಗ ಪೋನಗ ಪಂಡದಿತ್ತೆ ಒಂಜಿ ಪುಂಡಿ ಸ್ವರ್ಗದ ಮಣ್ಣು ಪತ್ತೊಂದು ಬಲೆ ಏರಾನ್ಲ ಪತ್ತೊಂದು ಬೈದಾರ ಅಂತ ಕೇಂಡಿರಿಗೆ ಟೀಚರ್ ಜೋಕುಲು ಏರ್ಲ ಕೈದೇರ್ಪುನ ತೋಜಿ ದುಂಬು ಬೀರ ಅಂಚಿ ಇಂಚಿ ತೂವೊಂದುಲ್ಲೇರು ಏರಾನ್ಲ ಕೈದೇರ್ಪೇರ ಅಂತ ಅಂಡ ನಡೂಟು ಕುಲ್ಲನ ಒಂಜಿ ಬಾಲೆ ಕೈದೇರ್ತನಿಗೆ ಟೀಚರ್ ಯಾನು ಸ್ವರ್ಗದ ಮಣ್ಣು ಪತ್ತೊಂದು ಬೈದೆ ಅಂತ ಸೇರ್ನ ಮಾತೆರೆಗ್ಲ ಆಶ್ಚರ್ಯ ಅಂಡು ಈ ಬಾಲೆದಾದಪ್ಪ ಒಲ್ತರದು ಸ್ವರ್ಗದ ಮಣ್ಣು ಪತ್ತೊಂದು ಬೈದಿನ ಆ ಬಾಲೆನ ಟೀಚರ್ ಎದುರ್ಲೆತ್ತರಿಗೆ ವೈದ್ಯ ಎದುರ್ಲೆತ್ತದ ಆ ಬಾಲೆಗೆ ಕೇಂಡರಿಗೆ ಮಗು ನೀನು ಎಲ್ಲಿಂದ ಸ್ವರ್ಗದ ಮಣ್ಣು ತೆಗೆದುಕೊಂಡು ಬಂದಿದ್ದಿ ಈ ಒಲ್ತುರ್ದು ಸ್ವರ್ಗದ ಮಣ್ಣು ಕತ್ತೊಂದು ಬೈದ ಅಂತ ಆ ಬಾಲೆ ಅಪ್ಪಗ ಭಾರಿ ಪೊರ್ಲುಡು ಬಣ್ಣನಿಗೆ ಟೀಚರ್ ಯಾನು ಇಲ್ಲದ ಕೈತಡೆ ಪೋನಾಗ ಅಜ್ಜರಡ ಕೇಂಡೆ ಅಜ್ಜಿಡ ಕೇಂಡೆ ಮಾಮಡ ಕೇಂಡೆ ಮಾಮಿಡ ಕೇಂಡೆ ಚಿಕ್ಕಪ್ಪಡ ಕೇಂಡೆ ಚಿಕ್ಕಮ್ಮಡ ಕೇಂಡೆ ಊರ್ದಕ್ಕಳ್ಳ ಮಾತೆರಡಲ ಕೇಂಡೆ ಟೀಚರ್ ಪಂತೇರು ಒಂಜಿ ಪುಂಡಿ ಸ್ವರ್ಗದ ಮಣ್ಣು ತಿಕ್ಕುವ ಅಂದಾಕ್ಲಿ ಏರ್ಲ ಇಜ್ಜಿ ಪಂಡೇರು ಟೀಚರ್ ಬೊಕದಾದ ಮಲ್ತ ಅಂದ ಕೇಂಡರಿಗೆ ಯಾನು ಬೊಲ್ಪುಗು ಲಕ್ಕದು ಏಪಲ ಎನ್ನ ಅಮ್ಮ ಏನನ್ನು ಮೀಪವೇರು ಮೀಪದು ದೇವರಿಗೆ ಒಂಜಿ ಅಡ್ಡಬೂರೆ ಪನ್ಪೇರು ಅಡ್ಡಬೂರಿಯೇ ಎಂಕ್ ಕೊರ್ಪುನಂಚಿನ ದಿನಸಿನ ಬೊಲ್ಪುಗು ಕೊರಿಯರು ಶಾಲೆಗೆ ಪಿಡ್ದು ಬರಡುಂದಾಂಡ ಅಮ್ಮನ ತುಳಸಿ ಕಟ್ಟೆದಾಡಿಯಲ್ಲಿ ಎತ್ತದು ಅಮ್ಮ ಇರು ಮೂಲು ಉಂತಲೆ ಎಂದು ಪಂಡೆ ಅಮ್ಮನ ಉಂತದು ಅಮ್ಮನ ಕಾರದ ಅಡಿತ ಮಣ್ಣು ಯಾನು ಪತ್ತೊಂದು ಬತ್ತೆ ಎನ್ನ ಪಾಲಿಗೆ ಅಪ್ಪನ ಕಾರಿದ ಅಡಿತ ಮಣ್ಣು ಸ್ವರ್ಗದ ಮಣ್ಣು ಎಂದು ಪಂಡಪನಂಚಿತ್ನ ಪಾತೆರನೆ ಆ ಎಲ್ಯ ಬಾಲೆ ಪಂಡನಿಗೆ ಪ್ರಾಯಶಃ ಆ ಅಂಚಿತ್ನ ಅಪ್ಪನ ಪ್ರೇರಣೆಡೆ ಶಿವಾಜಿನಂಚಿತನ ವ್ಯಕ್ತಿ ರೂಪುಗೊಳ್ರೆ ಸಾಧ್ಯ ಅಂಡ್ ಜೀಜಾಬಾಯಿನ ಪ್ರೇರಣೆಡೆ ಹಿಂದವಿ ಸಮಾಜನ ಶಿವಾಜಿ ಕಟ್ಟಿರು ಅಂಬೇಡ್ಕರ್ನ ಅಪ್ಪನ ಆಶೀರ್ವಾದ ಅಂಬೇಡ್ಕರ್ನಂಚಿನ ವ್ಯಕ್ತಿ ನಿರ್ಮಾಣ ಅಂಡ್ ವಿವೇಕಾನಂದರ್ ನಂಚಿನ ಅಪ್ಪನ ಆಶೀರ್ವಾದ ವಿವೇಕಾನಂದರ್ ನಂಚಿನ ವ್ಯಕ್ತಿ ನಿರ್ಮಾಣ ಅಂಡ್ ನರೇಂದ್ರ ಮೋದಿಯರ್ ನಂಚಿನ ಅಪ್ಪನ ಹಿಡ್ದಾದ ನರೇಂದ್ರ ಮೋದಿಯರ್ ನಂಚಿನ ವ್ಯಕ್ತಿ ಸಮಾಜದ ನಿರ್ಮಾಣ ಇರೋ ಕಾರಣ ಇರಿಂದ ಕೇಂದ್ರಾಂಡ ಇಲ್ಲಲ್ಲ ಅಪ್ಪೆಲ್ಲ ಕೊರ್ನಂಚಿನ ಸಂಸ್ಕಾರ ಪ್ರಾಯಶಃ ಆ ಸಂಸ್ಕಾರನೇ ಇನ್ನು ಬಾರಿ ಪೊರ್ಲುಡು ಎತ್ತಿವರಿಯರು ನಮ್ಮ ಎದುರು ದಿತ್ತೇರಿ ಎನ್ನ ಅಪೇಕ್ಷೆ ಐತೆ ಬಾಲಕೃಷ್ಣ ಮಂದಿರದ ಮೂಲಕ ಇನ್ನು ಮಸ್ತ್ ಜನ ಯುವ ತರುಣರು ಕಟ್ಟುವೆವು ನಾವು ಹೊಸನಾದೊಂಡು ನಂದು ರಸದ ಬೀಡೊಂದನ್ನು ಬಿಸಿ ರಕ್ತರು ಆರಿ ಹೋಗುವ ಮುನ್ನ ಕಟ್ಟುವೆವು ನಾವು ಹೊಸ ನಾಡೊಂದನ್ನು ರಸದ ಬೀಡೊಂದನ್ನು ಪನ್ಲೆಕ್ಕನೆ ಬಾಲಕೃಷ್ಣ ಮಂದಿರದ ಆ ಯುವ ಪಡೆ ಇನ್ನು ಭಾರಿ ಪೊರ್ಲದೊಂದು ಅಖಂಡ ಭಜನಾ ಸಪ್ತಾಹವನ್ನು ಮಲ್ಪನ ಮೂಲಕ ಇಡೀ ಸಮಾಜನ ಜಾಗೃತಿ ಮಲ್ಪನ ಚಿತ್ನ ಕೆಲಸನ ಮಲ್ಪಿರತ್ತ ಆ ಜವನರಿಗೆ ಪ್ರೇರಣೆ ಇರಿಂದ ಕೇಂದ್ರಾಂಡ ಇಲ್ಲಲ್ಲಿ ಪುನಂಚಿತ್ನ ಅಪ್ಪೆಲ್ಲು ಮಗಕ್ಕೆ ಅಪ್ಪೆ ಹಣ್ಣಂದಾಂಡ ಖಂಡನೆಯಾಗಿ ಬೊಡೆದಿ ಇಂದೇ ಇರು ಬೈಯಕ್ಕೆ ಪಯರ ಬಲ್ಲಿಂದ ಪಂಡದಾಂಡ ಆ ಖಂಡನಿ ಇಂಚಿನ ಸಂಸ್ಕಾರ ದೇವತವನ್ನ ಇಂಚಿನ ಒಂದು ವ್ಯವಸ್ಥೆಯನ್ನು ಪಾಲ್ಗೊಳ್ಳರ ಸಾಧ್ಯ ಇಜ್ಜಿ ಮಗನಿ ಈ ಭಜನೆಗೆ ಪಯರ ಬಲ್ಲಿಂದ ಅಪ್ಪೆ ಪಂಡದಾಂಡ ಈ ರೀತಿಯ ಸಂಸ್ಕಾರ ಭರಿತವನ್ನ ಇಂಚಿನ ಒಂದು ವ್ಯವಸ್ಥೆಗೆ ಆ ಬಾಲೆ ಪಯರ ಸಾಧ್ಯ ಇಜ್ಜಿ ಐಕ ಮೂಲ ಪ್ರೇರಣ ಇನಿ ಶ್ರೀ ಬಾಲಕೃಷ್ಣ ಮಂದಿರ ಕುಂಪಳ ಈತು ಪೊರ್ಲುಡು ಇನಿ ಮೂಲ ವ್ಯವಸ್ಥೆ ಆತಂದಾಂಡ ಈ ಬಾಗಡ ಮಾತ ಬೆಂದು ನಂಚಿನ ನೆತ್ತೊಟ್ಟಿಗೆ ಜೋಡಣೆ ಮಲ್ತ ನಂಚಿನ ಆ ಜವನರಿಗೆ ಸಾತುಕೋರ್ ನಂಚಿನ ಅಪ್ಪೆಲ್ಲಿ ಐಕ ನಿಕ್ಲೆ ಜೋರಾದ ಒಂದು ಚಪ್ಪಾಳೆ ದಟ್ಟದ ನಿಕ್ಲೇನ ಅಭಿನಂದಿಸಬೆ ಅನ್ನಿ ಈ ಸಂದರ್ಭ ಪಂಡ ಭಾರಿ ಸಂತೋಷನ ಪಡೆಪೆ ಆ ಮೂಲಕ ಇನ್ನು ಎಡ್ಡೆ ಒಂಜಿ ಕಾರ್ಯ ಆತಂಡೆ ಜೀವನಡೆ ನಂಗೆ ಬೇತಿದ ಆಲ ಕೊನೆಯರ ತಿಕ್ಕುಜ
ಜೀವನಡೆ ನಮ್ಮ ಮಲ್ತನಂಚಿನ ಪಣವು ನಮ್ಮ ಮಲ್ತನಂಚಿನ ಬಂಗಾರ ನಮ್ಮ ಮಲ್ತನಂಚಿನ ಆಸ್ತಿ ನಮ್ಮೊಟ್ಟಿಗೆ ಬರ್ಪುಜಿ ಐಕೆ ಮಂಕುತಿಮ್ಮನ ಕಗ್ಗಡವನ್ನು ಅಕ್ಕಿಯೋಳ ಅನ್ನವರು ಮೊದಲಾರು ಕಂಡರು ಅಕ್ಕರೆಯ ಬರಹಕ್ಕೆ ಮೊದಲಿಗೆನೆ ಯಾರು ಲೆಕ್ಕ ವಿರಿಸಿಲ್ಲ ಜಗತ್ ಅನ್ನಾದಿ ಬಂಧುಗಳ ದಕ್ಕುವುದೇ ಜಸನಿನಗೆ ಮಂಕುತಿಮ್ಮ ಅಂದ್ ನಮ್ಮ ಅಜ್ಜಿಡ ಕೇಳನೆ ಅಜ್ಜಿ ಅರಿನು ಬೆಚ್ಚ ನೀರಿಡು ಪಂಡ ನುಪ್ಪಾಪುಣ ಒಂದು ಏರು ಪಂಡದ ಕೊರಿಯರ್ ಅಜ್ಜಿ ಇಂದು ಕೆಂಡದಾಂಡ ಅಜ್ಜಿಗೆ ಅಜ್ಜಿನ ಅಮ್ಮ ಅರೆಗೆ ಅರ್ನ ಅಮ್ಮ ಏರೆಗಳ ಗೊತ್ತಿಜ್ಜಿ ಅರಿನು ಬೆಚ್ಚ ನೀರಿಡು ಪಂಡ ನುಪ್ಪಾಪುಣ ಒಂದು ಏರು ಬರೀನು ಕಂಡು ಹುಡುಕೇರಿಂದ ಕೆಂಡ ಆಯನ ಪುದರಿಜ್ಜಿ ಅಕ್ಕರೆಯ ಬರಹಕ್ಕೆ ಮೊದಲಿಗನು ಯಾರು ಕೆಂಡ ಮಾಸ್ಟೇ ಏರು ಮಾಸ್ಟೇ ಈ ಅಕ್ಷರನ ಕಲ್ಪಯರು ಏರು ಶುರು ಮಲ್ತೀರಂದು ಕೆಂಡ ಅರೆಗೆ ಅರ್ನ ಮಾಸ್ಟರ್ ಏರೆಲ್ಲ ಗೊತ್ತಿಜ್ಜಿ ಲೆಕ್ಕ ವಿರಿಸಿಲ್ಲ ಜಗತ್ ಅನ್ನಾದಿ ಬಂಧುಗಳ ನಮ್ಮ ಬಂಧು ಮಿತ್ರರನ್ನ ಲೆಕ್ಕ ಎತ್ತುಂಡು ಒಂದು ಎರಡಾನ್ಲಕ್ಕೆ ನಂಗೆ ಲೆಕ್ಕ ದಿಕ್ಕಿನಕ್ಲು ಪೂರ ಬಂದುಳು ನೆಕ್ಕಿನಕ್ಲು ಪೂರ ನೆಂಟರಿಷ್ಟೇರು ದಕ್ಕುವುದೇ ಜಸನಿನಗೆ ಮಂಕುತಿಮ್ಮ ಅಂತ ಬಂಡೇರು ಅಪ್ಪಣ ನಮ್ಮ ಮಲ್ತನಂಚಿನ ಆಸ್ತಿ ನಮ್ಮ ಸೈನಾಗ ನಮ್ಮೊಟ್ಟಿಗೆ ಬರ್ಪುಂಡ ನಮ್ಮ ಮಲ್ತನಂಚಿನ ಬಂಗಾರ ನಮ್ಮ ಸೈನಾಗ ನಮ್ಮೊಟ್ಟಿಗೆ ಬರ್ಪುಂಡ ನಮ್ಮ ಮಲ್ತನಂಚಿನ ವ್ಯವಸ್ಥೆ ಎಲ್ಲ ನಮ್ಮೊಟ್ಟಿಗೆ ಬರ್ಪುಜಿ ನಮ್ಮೊಟ್ಟಿಗೆ ಒರಿಯುನು ಒಂದು ಕೆಂಡ ಇಂಚಿನ ಬಾಲಕೃಷ್ಣ ಮಂದಿರನ ನಮ್ಮ ಜೀವನಡು ಕಟ್ಟದು ಮೂಲು ಸಮಾಜಗೊಂಜಿ ಶಕ್ತಿನ ಕೊರ್ಪುನಂಚಿನ ಕೆಲಸನ ನಮ್ಮ ಮಲ್ತದ ನನ್ನ ದುಮ್ಮುದ ಪೀಳಿಗೆಗೆ ಪೋಯಂದಾಂಡ ಸಮಾಜದ ಎಡ್ಡೆ ಬೇಲೆಯನ್ನು ಮಲ್ತದ ನಮ್ಮ ಕರಿದು ಪೋಯಂದಾಂಡ ಒಂದು ಮಾತ್ರ ಶಾಶ್ವತವಾದ ಊರಿನ ನಮ್ಮ ಎಲ್ಲ ಪುಳ್ಳಿಯೆಲ್ಲ ಬಂದ್ಪೇರಿ ಎನ್ನ ಅಜ್ಜಿಯರ್ನ ಕಲಿಪುನಾಗ ಬಾಲಕೃಷ್ಣ ಮಂದಿರ ಕಟ್ಟನು ಎನ್ನ ಅಮ್ಮೇರ್ನ ಕಾಲೋಡು ಎನ್ನ ಅಮ್ಮನ ಕಾಲೋಡು ಎನ್ನ ಅಜ್ಜಿನ ಕಾಲೋಡು ಈ ಬಾಲಕೃಷ್ಣ ಮಂದಿರ ಕಟ್ಟನು ಅಂತ ಪನ್ಪುನಂಚಿನ ಪುದರು ಮಾತ್ರ ಸಮಾಜದ ಉರಿಯುನು ಅಂಚಿನ ಸಮಾಜದ ಎಡ್ಡೆ ಕೆಲಸ ಮಲ್ಪಂಚಿನ ಪ್ರೇರಣೆ ಬಾಲಕೃಷ್ಣ ಮಂದಿರದ ಮೂಲಕ ಮೂಲ ಒಂದುಂಡು ಎನ್ನ ಮೋಕೆದ ಪಲೈ ಸತೀಶ್ ಕುಂಪಲ್ರು ಯಾನ ಕಾಲೇಜು ಜೀವನ ದಿಂಚಿ ಸತೀಶನೊಟ್ಟಿಗೆ ಒಡನಾಟ ಇಪ್ಪನೆ ಆ ಪ್ರೀತಿದ ಮೋಕೆಗೋಸ್ಕರ ನಾನು ಬೆಂಗಳೂರ್ದು ಬರ್ತನೆ ಸೀದಾ ಓ ಇಲ್ಲಡೆ ಬೋಡಿತೀನಿ ಅಂಜಾದೆ ಒಯ್ಜಿ ಇರು ಬರೋಡಿಂದ ಬಂಡೀರಿ ಯಾಮಂಡೆ ನಾನು ಟೀ ಶರ್ಟ್ ಉಡುಲ್ಲ ಮರೆ ಬರ್ಪುಜಿ ಆಂಡಲ ಒಯ್ತೋ ಒಂದು ಬರ್ತದ ಮೂಲ ಕುಲ್ಲೆ ಏರು ದಯಿಂದ ಬಂಡ ಹೆಂಗೆ ಅಣ್ಣನ ಪ್ರೀತಿ ದಿಂಜ ಏನಾರು ಸತೀಶ್ ಕುಂಪಳ ಅವ್ರನ್ನ ಪ್ರೀತಿದ ಮೊಕ್ಕೆ ಹೇಳದ ಲೆಪ್ಪುಗು ಇನಿ ಬೈದಿದೆ ಪ್ರಾಯಶಃ ಇನಿ ಒಂಜಿ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರಡ್ ಸಮಾಜಮುಖಿಯಾದ ಒಂದು ಎಡ್ಡೆ ಕೆಲಸನ ಮಲ್ಪನಾರು ಸತೀಶ್ ಅಣ್ಣೆ ಅರೆಗೆ ಮಲ್ಪದ ಬಾಲಕೃಷ್ಣ ದೇವರು ನನಾತ್ ಆಶೀರ್ವಾದನ ಮಲ್ಪಡು ಎಡ್ಡೆ ರೀತಿದ ಸಮಾಜ ಸೇವೆ ಮಲ್ಪನಚಿನ ಆಶೀರ್ವಾದನಲ್ಲ ಆ ಬಾಲಕೃಷ್ಣ ದೇವರು ಮಲ್ಪದ ಯತಿವರಿಯರಿಗೆ ಮಲ್ಪಡು ಪನ್ಪಂಚಿನ ಆಶಯದ ಪಾತ್ರರಲ್ಲ ಈ ಸಂದರ್ಭ ಪನ್ನೊಂದು ಅಣ್ಣನ ಆಶೀರ್ವಾದ ಇಂಕೆ ಎನ್ನ ಮಿತ್ತಿಲ ಏಪಲ ಪಡಿ ಆ ನೀರಿನೊಟ್ಟಿಗೆ ಸತೀಶ್ ಅಣ್ಣ ಏಪಲ ಉಲ್ಲೇನ್ ಪನ್ಪಂಚಿನ ಪಾತ್ರರಲ್ಲ ಪನ್ನೊಂದು ಯತಿವರಿಯರ್ನ ಆಶೀರ್ವಾದ ನಮಕ್ಕೆ ಮಾತೆರೆಗಲಿ ಪಡು ಪ್ರಾಯಶಃ ಈ ಸಂದರ್ಭ ನಾನು ಉಲ್ಲೇಖ ಮಲ್ಪಡು ರಡ್ಡು ಜನತ ಯತಿವರಿಯರ್ನಲ್ಲ ದಯಬಂಡದಾಂಡ ಇಡೀ ಒಂಜಿ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಭಜನೆದ ವ್ಯವಸ್ಥೆಗೆ ಶಕ್ತಿನ ದಿಂಜಾಯನಂಚಿನ ಯತಿವರಿಯರು ಅಂತ ಕೇಳಿದಾಂಡ ನಮ್ಮ ಮಾನಿಲದ ಯತಿವರಿಯರು ಆರು ಭಜನೆದ ವ್ಯವಸ್ಥೆಡು ಆರು ಪೂರ್ಣವಾಯಿನಂಚಿನ ಶಕ್ತಿನ ದಿಂಜಾಯನಂಚಿನ ಕೆಲಸ ಇನ್ನು ಎನ್ನ ಕ್ಷೇತ್ರಡ್ಲ ಒಂಜಿ ಭಜನಾ ಸ್ಪರ್ಧೆನ ಏರ್ಪಾಡು ಮಲ್ತಿದ್ದ ಒಂಜಿ ಭಜನಾ ಸ್ಪರ್ಧೆಗೆ 5 ಲಕ್ಷ ರೂಪಾಯಿ ಪ್ರಥಮ ಬಹುಮಾನ ಒಂಜೇ ಕೋಡಿಡು ಬತ್ತದ ಭಜನೆ ಮಲ್ಪನತ್ತೆ ನಿಖಿಲ ಭಜನಾ ಮಂದಿರಡ ಭಜನೆ ಮಲ್ಪೊಡು ಎಂಕಲ ಏಕ ತೀರ್ಪುಗಾರರನ್ನು ಕಡಪಡುವ ಅಂತ ಪಂಡಿದಿತ್ತ ಸುಮಾರು 20 ಭಜನಾ ತಂಡಲ ಇಟ್ಟು ಭಾಗವಹಿಸೋದಿಲ್ಲ ಆಯ್ತ ಸಮಾರೋಪವನ್ನು ಮೋಹನ್ ದಾಸ್ ಸ್ವಾಮೀಜಿಯರ್ನ ನೇತೃತ್ವದ ಎಂಕಲ ಬೆಳ್ತಂಗಡಿದ ಉಜಿರೆಡ್ ಮಲ್ಪೆರಂಡು ಐಕಲ ನಿಕ್ಲೆಗೆ ಈ ಭಜನಾ ಮಂದಿರದಕ್ಲೆಗೆ ಆಹ್ವಾನ ಈ ಸಂದರ್ಭಡೆ ಕೊರೊಂದಿಲ್ಲ ಆ ಮೂಲಕ ನಮ್ಮ ಅಮ್ಮ ಮಾತಾನಂದಮಯಿ ಅಮ್ಮಲ ಇನಿ ಸಮಾಜಮುಖಿಯಾದ ಗ್ರಾಮೀಣ ಅಭಿವೃದ್ಧಿದ ಮೂಲಕ ಸಮಾಜಕ್ಕೆ ಶಕ್ತಿ ದಿಂಜಾವನ ಯತಿವರಿಯರ್ನ ಮೂಲಕ ಇನಿ ಆಶೀರ್ವಚನ ಈ ವೇದಿಕೆದ ಮೂಲಕ ಆತಂಡೆ ಆಕಲ ಆಶೀರ್ವಾದ ನಮ್ಮ ಮಾತ ಈ ಭಾಗದ ಬಂಧುಲೆಗೆ ನಮಕ್ಕೆ ಇಪ್ಪಡು ಹಿಂದೂ ಸಮಾಜ ಜಾಗೃತವಾಯಿನ ಸಮಾಜ ನಮಾವಡು ನಮ್ಮ ಬ್ಯಾರ ಮಲ್ಪುನಗ ನಮ್ಮ ವ್ಯವಸ್ಥೆ ಮಲ್ಪುನಗ ಪ್ರತಿ ಒಂಜೆಟ್ಲ ಹಿಂದೂ ಒಂದು ಪನ್ಪುನಂಚಿನ ಭಾವನೆಡು ನಮ್ಮ ಜಾಗೃತ ವ್ಯವಸ್ಥೆ ಡಿಪ್ಪುಗ ಅಂತ ಪನ್ಪುನಂಚಿನ ಪಾತೆರನ್ನು ಪನೊಂದು ನೆನ್ನೆಕ್ಕ ಪೂರೆಕ್ಕಲ ಬಾಲಕೃಷ್ಣ ದೇವರಿಪ್ಪು ರಾಮದೇವರಿಪ್ಪು ಮಾತ ದೇವರಿಗಳ ಶಕ್ತಿ ಏರೆಂದ್ಕೆಂಡ ಅಪ್ಪೆ ಭಾರತ ಮಾತೆ ಒಂಜಿ ಕೈದಿರ್ತದ ಭಾರತ ಮಾತೆಗೆ ಜಯಕಾರ ಭಾರತ್ ಮಾತಾ ಕಿ ಭಾರತ್ ಮಾತಾ ಕಿ ಭಾರತ್ ಮಾತಾ ಕಿ ಇವರು ಶ್ರೀಕುರುಲ ಏಪಲ ಒಂಜಿ ಪಾತೆರನು ಪನ ಇಂಚಿನ ಧಾರ್ಮಿಕ ಕೇಂದ್ರಲೆಡು ಒತ್ತಾಟ ಉಜ್ವಲ ಭವಿಷ್ಯನು ತೂವಲಿಗೆ ಅವಿನ ನಮ್ಮ ಅಖಂಡ ಭಜನಾ ಸಪ್ತಾಹ ಈ ಪೊರ್ತುಡಿ ಆಜನೇ ದಿನೊಟ್ಟು ಯಾನೊಂಜಿ ಪಾತ್ರನು ಪನೇರೆ ಬಯಕೊನ್ವೆ ನಿಕ್ಲ್ ಮಾತ ಜನ ಮಂದಿಲೆನ ಹೃದಯಡು ಮಂದಿರ ಮಂತ ಕುಲ್ಲೊಂದೇ ಪನೇರೆ ರಡ್ಡು ಎನ್ನ ಉಡಲು ಉರ್ಕುದು ಬರ್ಪುಂಡು ಈ ಮಣ್ಣಡು ಇತ್ತೆ ನಮ್ಮೊಟ್ಟಿಗೂ ಬಡಕಾಯಿ ಕ್ಷೇತ್ರದ ಶಾಸಕರಾಯನ ಭರತ್ರಾಜ್ ಶೆಟ್ಟಿ ನಮ್ಮೊಟ್ಟಿಗೂ ಸೇರಿದೇರು ಅದು ದಕ್ಷಿಣದ ಗಾಣಗಾಪುರಡು ಪೂಜ್ಯ ಒಡಿಯೂರು ಶ್ರೀಕುಲೇರ್ದು ಯೋಗಿನಿ ದೀಕ್ಷೆಯನ್ನು ಪಡೆಯಿನಾರು ಸಾಧ್ವಿ ಶ್ರೀ ಮಾತಾನಂದಮಯಿ ಒಡಿಯೂರು ಸ್ವಾಮಿಲಿನ 55ನೇ ವರ್ಷದ ಪುಟ್ಟು ಪರ್ವದ ಒರುಟು ಮಂತಿನಂಚಿನ ಷಷ್ಠಾಬ್ದ ಕೇಂದ್ರೀಯ ಸಮಿತಿದ ಗೌರವ ಮಾರ್ಗದರ್ಶಕರಾದ ಭಕ್ತರನ್ನು ಮಾತಾ ಷಷ್ಠಾಬ್ದ ಸಮಿತಿದ ಮೂಲಕ ಧಾರ್ಮಿಕ ಸಾಂಸ್ಕೃತಿಕ ಸಾಮಾಜಿಕ
ಶೈಕ್ಷಣಿಕ ವೈದ್ಯಕೀಯ ಕ್ಷೇತ್ರಡು ಸೇವೆನ ಸಂದಾಯ ಮನ್ಪೆರೆ ಪೂಜ್ಯ ಶ್ರೀ ಗುರುಕುಲು ಐತೊಟ್ಟುಗು ಪರಮ ಪೂಜ್ಯ ಸಾಧ್ವಿ ಶ್ರೀ ಶ್ರೀ ಮಾತಾನಂದಮಯಿ ಎಂಕ್ಲೆಗ್ ಅವಕಾಶನ ಕೊಡ್ತೀರು. ಈ ಪೊರ್ತುಡು ಎನ್ನ ಭಕ್ತಿದ ತರೆನು ತಗ್ಗಾದು ಬೆರಿನು ಬಗ್ಗಾದು ಪೂಜ್ಯ ಶ್ರೀ ಮಾತಾನಂದಮಯಿನ ಆಶ್ವಚನದಂಚಿ. ಓಂ ಗುರುರ್ಬ್ರಹ್ಮ ಗುರುರ್ವಿಷ್ಣು ಗುರುರ್ದೇವೋ ಮಹೇಶ್ವರಃ ಗುರು ಸಾಕ್ಷಾತ್ ಪರಂ ಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. मनोजवं मारुततुल्यवेगं जितेन्द्रियं बुद्धिमतां वरिष्ठं वातात्मजं वानरयूथमुख्यं श्रीरामदूतं शरणं प्रपद्ये. वसुदेवसुतं देवं कंसचाणूरमर्दनं देवकी परमानन्दं कृष्णं वन्दे जगद्गुरुम्. ಪರಮ ಪೂಜ್ಯ ಶ್ರೀ ಗುರುಕುಲ್ನ ಪಾದಪದ್ಮಗೂ ಮನಸ ಪ್ರಣಾಮ ಮಲ್ತೊಂದು ಮುಲ್ಪದ ಸಾನ್ನಿಧ್ಯ ಶಕ್ತಿ ಬಾಲಕೃಷ್ಣ ಸ್ವಾಮಿಗ್ಲ ಪ್ರಣಾಮ ಮಲ್ತೊಂದು ವೇದಿಕೆಟ್ ದಿವ್ಯ ಉಪಸ್ಥಿತಿನ ಕೊರ್ನಂಚಿನ ಪೂಜ್ಯರಾಯನ ಮಾಣಿಲ ಸ್ವಾಮಿಲೆಗ್ಲ ನಮಸ್ಕಾರ ಮಲ್ತೊಂದು ಸೇರ್ದಿಂಚಿ ಬಂಧುಲೆ. ಬಾಲಕೃಷ್ಣ ಮಂದಿರಡು ಭಜನಾ ಸಪ್ತಾಹದ ಸಂಭ್ರಮದ ಆದಿದಿನತ ಲೇಸಡು ನಮ್ಮ ಮಾತ ಸೇರೊಂದುಲ್ಲ. ಪೊರ್ಲ ಕಂಠದ ಕಜ್ಜೋ ಈತು ಪೊರ್ಲಾವುಡು ನಾಡ ನೆತ್ತ ಪಿರವು ಬೆಂತು ನಂಚಿನ ಮಲ್ಲ ಯುವಶಕ್ತಿ ಅಂಚನೆ ಮಾತೃಶಕ್ತಿ ಮೆಕ್ಕಲ ಸೇರಿಗೆಡು ಈ ಸಪ್ತಾಹ ಯಶಸ್ಸರ ಕಾರಣ ಆತಂಡು ಪಂಡ್ರೆ ಸಂತೋಷ ಪಡೆಪೆ ಐಕಾದ ದುಂಬತ್ ಯಾನಕ್ಲೆ ಮಾತೆರೆಗ್ಲ ಪ್ರಥಮವಾದ ಅಭಿನಂದನೆಯನ್ನು ಸಲ್ಲಿಸ ಒಂದುಲ್ಲೆ. ಕಾಕಜಡ್ ಪಾಡ್ನಾಗ ಸತ್ಸಂಗ ಅಂದು ಪಂಡೀರಿ, ಭಜನಾ ಸತ್ಸಂಗ ಅಂದು. ಭಜನೆಗೆ ಅಂಚಿನ ಮಲ್ಲ ಶಕ್ತಿ ಉಂಡು. ಭಜನೆ ಎಂದು ಪಂಡ ನಮ್ಮ ಬಾಕಿದ ದೇವತಾ ಆರಾಧನೆ ಮಲ್ಪನಾಗ ಅಲ್ಪೊಂಜಿ ರೀತಿ ರಿವಾಜ್ ಒಂಜಿ ಅನುಷ್ಠಾನ ಮಾತ ಉಪ್ಪುಂಡು. ಆಂಡ ಭಜನೆ ಎಂದು ಪಂಡ ಅಲ್ಪ ಓಲ್ಲ ಮೇಲು ಕೀಳು ಜಾತಿ ಭೇದ ಶ್ರೀಮಂತೆ ಬಡವೆ ದಾಲ ಭೇದ ಹೆಚ್ಚಿ ಮಾತೆಲ್ಲ ಒಟ್ಟಾದ ಸೇರ್ದು ಮಲ್ಪನಂಚಿನ ಒಂಜಿ ಸತ್ಸಂಗ ಇತ್ತಂಡ ಅವು ಭಜನಾ ಸತ್ಸಂಗ ಅಂದ್ ಪನೋಲಿ. ಕಲಿಯುಗಡು ಪ್ರಶಸ್ತವಾಯಿನ ಒಂಜಿ ಪ್ರಾಮುಖ್ಯತನ ಕೊರ್ನಂಚಿನ ಭಜನೆ ದೇವೇರ್ನ ಅನುಸಂಧಾನೆ ಭಗವಂತನ ಸಾಕ್ಷಾತ್ಕಾರ ಕ್ಷಿಪ್ರಗತಿಟ ಆವಡುಂದಾಣ ಅವು ಭಗವಂತನ ನಾಮ ಸಂಕೀರ್ತನೆ ಹಿಡಿದು ನಂಗೆ ಮಾತ ಗೊತ್ತುಂಡು. ಇಂಚಿತ್ತಿನ ಈ ಪೊರ್ತು ಸತ್ಸಂಗ ಅಂದ್ ಪನ್ನಾಗ 2 ಜನ ಮಿತ್ರೇರು ಪೋಂತೇರಿಗೆ ಇಡೆ ಪುದರ್ಲ ಮಿತ್ರನಗರ ಅಂದು ಅನ್ ಕೆಣ್ಣುಂಡೆ ಸುದೇತ ಬರೀಟೆ ಪೋಂತೇರು ಪೋನಂತನ ಪೊರ್ತುಡು ಸುದೇತ ಮದ್ಯುಡು ಒಂಜಿ ಕಪ್ಪುದ ವಸ್ತು ಪೋಂತಣೆ ಕಂಬೊಳಿದಂಚಿನ ಕಪ್ಪುದ ವಸ್ತು ಪೋಂತುಂಡು. ಪೋನಾಗ ಅವರಿ ಪನ್ಪೆಗೆ ತೂಲ ಮಾರಾಯ ಮಲ್ಲ ಒಂಜಿ ಕಂಬೊಳ್ಳಿ ಪೋಂದುಂಡು. ಐನು ನಮ್ಮ ನಂಗೆ ಬೋರ್ಡು ಪತೊಂದು ಬರ್ಕನ ಅದಕ್ಕೆ ಎನ್ನಾಗ ಐಟು ಒರಿಯಾಗಿ ಮೀಂದಿರೆ ತೆರ್ಪುಜಿ ನಾನು ಒರಿಯಾಗಿ ಮೀಂದಿರೆ ತೆರಿಪುಂಡು ಐಕ್ ಒರಿ ಪನ್ಪೆಗೆ ನಿಕ್ಕು ಮೀಂದಿರೆ ತೆರ್ಪುಂಡತ ಈ ಲಾಯ್ತದು ಪೋದು ಐನು ಪತೊಂದು ಬಲ್ಲ ಅಂದು ಪನ್ಪೆಗೆ ಅಂಚನೆ ಲಾಯ್ಪೆ ಮೀಂದೊಂದು ಪೋದು ಸುಮಾರು ನಡುಕು ಪೋಂದುತ್ತುಂಡವು ಐನು ಪೋದು ಪತೊಂದು ಪತೊಂದಾದ ಆ ಇಂಚಿ ಪರ್ಪನ ತೋಜುಜಿ ಈ 2 ಉಂತನ ಆ ಮಿತ್ರಕ್ಕೆ ಏನು ಬೇಗೆ ಬೊಬ್ಬೆ ಪಾಡ್ಬೇಗೆ ಬಲ ಈ ಪತೊಂದು ಲತ ಇನ್ನು ಪತೊಂದು ಬಲ ಅಂದು ಪನ್ನಾಗ ಆಯ ಅಲ್ತು ಬೊಬ್ಬೆ ಪಾಡ್ಬೇಗೆ ಯಾನು ಪತೊಂದು ನೆಂದು ಆಂಡೆಂಕಿಂಚಿ ಬರ್ರೆ ಆಪುಜಿ ಅವು ಏನನ್ನು ಪತೊಂದುಂಡು ಒಂದು ದಾದ ಅಂದು ಪಂಡ ಅವು ಕಪ್ಪುದ ವಸ್ತು ಒಂಜಿ ಕರಡಿ ಆದಿತ್ತುಂಡು ಮೆಕ್ಕಲ ಆಸೆ ತೂಲೆವು ಅವು ಕಂಬೊಳ್ಳಿ ಇಂದು ಪಂಡದ ಆಯೆ ಪತ್ತೆರೆ ಪೋತೆ ಆಂಡ ಆ ಕಂಬೊಳ್ಳಿ ಪನ್ಪನ ವಸ್ತು ಅವು ಕರಡಿ ಆದಿತ್ತುಂಡು ಬೇಪೋದು ಪತೊಂದೆ ಆಂಡ ಅವು ಆಯನ ಪತೊಂದುಂಡು ಆಯನ ಬುಡಿಯರಕ್ಕೆ ಏನೊಂದು ಇಜ್ಜಿ ಅಂಚೆನೆ ನಮ್ಮ ಈ ಸತ್ಸಂಗ ಬಕ್ಕೊಂಜಿ ದುಸ್ಸಂಗ ಅಂದು
ನಮ್ಮ ಎಡ್ಡೆ ಸತ್ಸಂಗ ಹೊಡಿತಂಡ ಅವು ನಮ್ಮನ್ನು ಪತೊಂಡು ನಮ್ಮ ಎಡ್ಡೆ ಸಾದಿಡು ಕೊನೆಯರೆ ಅವು ಪೂರ ಕಾದುಪುಡು ಅಂಚನೆ ದುಸ್ಸಂಗಲ್ಲ ಅಂಚನೆ ನಮ್ಮ ಬೊಡ್ಚಂದನ ವ್ಯವಹಾರ ಹೊಡಿತಂಡ ಬೇತೆ ಹಾಳು ಕಾರ್ಯಡು ಮಿನಿತ್ತಂಡ ಐಟು ನಮ್ಮ ತೊಡಗಾಯ್ತಂಡ ಅವು ನಮ್ಮನ್ನು ಪತ್ತೊಂಡು ನಮ್ಮನ್ನು ಬಿಡಿರೆಕ್ಕೇನುಜಿ ಅಂಚಾದ ನಮ್ಮ ಎಡ್ಡೆಪ್ಪದ ಸಾದಿಡು ಪೋಡುಂದಾಂಡ ಇಂಚಿನ ಈ ಭಜನಾ ಸತ್ಸಂಗ ಸಾಮಿಲೆ ಕಡೆ ಪಂಡಿರು ನಮ್ಮಡ ಸಕಾರಾತ್ಮಕ ಚಿಂತನೆ ಬೋಡು ಒಂಜಿ ಮರ ನಮ್ಮ ತೂತೆಟ್ಟಿಗೆಡು ಕಡ್ಡಿಲು ಸುಮಾರು ಉಪ್ಪತುಲೆ ಆ ಮರದ್ದು ಸುಮಾರು ಸೂತೆಟ್ಟಿಗೆದ ಕಡ್ಡಿಲು ತಯಾರಾಪುಂಡು ಆಂಡ ಆ ಮರನು ನಾಶ ಮಲ್ಪಡುದಾಂಡ ಒಂಜಿ ಕಡ್ಡಿಯಾರುನು ಗೀರ್ದು ಪೊತ್ತಾಯರೆ ಅಂಚನೆ ನಮ್ಮಡ್ಲ ಆ ಸಕಾರಾತ್ಮಕವಾಯಿನ ಚಿಂತನೆ ಎಡ್ಡೆ ಚಿಂತನೆ ಸದಾಲೋಚನೆಯನ್ನು ನಮ್ಮ ಪನ್ಪ ಅಂಚಿನ ಆ ಚಿಂತನೆ ಇತ್ತಂಡ ನಮ್ಮ ಜೀವನ ಯಶಸ್ಸಾಯರೆ ಸಾಧ್ಯ ಉಂಡು ಇನ್ನು ಈ ಬಾಲಕೃಷ್ಣ ಒಂಜಿ ಮಂದಿರಡು ಎಕಡೆ ಬನ್ನಗನೆ ಮಸ್ತ್ ಖುಷಿ ಆಂಡು ಕೃಷ್ಣನ ಬಾಲಲೀಲೆ ನಂಗೆ ಮಾತೆರೆಗ್ಲು ಗೊತ್ತುಂಡು ಮಾತೆರೆಗ್ಲ ಖುಷಿ ಅಂಚನೆ ಮಾತಾಡಲ ಆ ಕೃಷ್ಣನ ಒಂಜಿ ಸ್ಫೂರ್ತಿ ಆ ಒಂಜಿ ಮುಗ್ಧತೆ ಬಾಲಕೃಷ್ಣ ಅಂದ್ ಪಂಡ ಒಂಜಿ ಮುಗ್ಧತೆ ತೋಲಿ ಖುಷಿ ಆಪನಾರೇನು ತೋನಗ ಅಂಚನೆ ಮಾತಾಡಲ ಆ ಮುಗ್ಧತೆ ತೋದು ದಾಯಿಂದ ಪಂಡ ಎರಡಲ ಕಲ್ಮಶ ಇಜ್ಜಿ ಆ ನಿಸ್ವಾರ್ಥವಾಯಿನಂಚಿನ ಸೇವೆ ಮಲ್ಪನಂಚಿನ ಮಾತ ಮನೋಭಾವದಕ್ಕಲು ನಿಕ್ಲು ಮಾತ ಮೂಲು ಸೇರ್ದಿಂಚಿನ ಕಾರ್ಯಕಜ್ಜ ಮಲ್ತೊಂದುಲ್ಲರು ಕೃಷ್ಣೇ ಎಂದು ಪಂಡ ಮೂಜಿ ರೀತಿಡ ಇನ್ನು ವ್ಯಾಖ್ಯಾನ ಮಲ್ಪೊಲಿ ಕೃಷಿತಿ ಇತಿ ಕೃಷ್ಣ ಅಂದ್ ನಮ್ಮ ಕೃಷಿ ಮಲ್ಪನಾಗ ಒಂಜಾತ ಏನು ಸಮತಟ್ಟು ಮಲ್ಪ ಬೋಡಪ್ಪನೇನು ಐಕ್ ಬೋಡೈನ ಪೊರ್ಲುಡು ಐನು ಹದಾವತ್ತಾದ ಮಲ್ಪ ಕಳೆ ಬತ್ತಡ ಐನು ಕಿನ್ಕದ ದೆಪ್ಪ ಅಂಚನೆ ಕೃಷ್ಣದಾದ ಮಲ್ಪೇರನ್ ಪಂಡ ನಮ್ಮ ಹೃದಯ ಪೀಠೋಡು ಕೊಲ್ಲುದು ನಮ್ಮ ಆ ಕಳೆ ಪನ್ಪನ ದುರ್ಭಾವನೆಯನ್ನು ಮಾತ ದೂರ ಮಲ್ತದು ಎಡ್ಡೆ ಗೊಬ್ಬರ ಪ್ರೀತಿ ಪನ್ಪನ ಗೊಬ್ಬರನು ದಿಂಜಾದು ಆ ಸದ್ಭಾವನೆಯನ್ನು ಪನ್ಪುನಂಚಿನ ಆ ಒಂಜಿ ಪ್ರೇರಣೆನು ಕೊರ್ಪುನಂಚಿನ ಭಗವನ್ ನಾಮನು ದಿಂಜಾವನಂಚಿನ ಆ ಒಂಜಿ ಪ್ರೇರಣೆನ ಅನುಗ್ರಹವನ್ನು ಕೊರ್ಪುನಂಚಿನ ಕೃಷ್ಣೇ ಅವು ಕೃಷಿತೀತಿ ಕೃಷ್ಣ ಅಂದ್ ನಮ್ಮ ಪನ್ಪ ನಾನೊಂಜಿ ಕರ್ಷಯತೀತಿ ಕೃಷ್ಣ ಅಂದ್ ಕರ್ಷಯ ಅನ್ಪಂಡ ಆಕರ್ಷಣೆ ಮಾತೆರೆಲ್ಲ ಒಂಜಾತ ಆಕರ್ಷಣೆ ಮಲ್ಪನ ಶಕ್ತಿ ಇನ್ನು ನಮ್ಮ ಮೂಲೆ ಮುಂದೊಂಜಿ ಸಾಕ್ಷಿ ನಂಗೆ 7 ದಿನಲ ಮಾತೆರೆಲ್ಲ ಒಂಜಾತ ಸೇರ್ಸಾವನ್ನ ಬೆತೆ ಬೆತೆ ಪೋಪನಾಗ್ಲೆಲ್ಲ ಇಂಚವರು ವೈಪನಂಚಿನ ಆ ಕೆಲಸ ಅವು ಆ ಕೃಷ್ಣಡ ಉಂಡು ಮಾತೆರೆಲ್ಲ ಆಕರ್ಷಣೆ ಮಲ್ಪನಂಚಿನ ಕೃಷ್ಣೆ ಕರ್ಷಯತಿ ಇತಿ ಕೃಷ್ಣ ಅಂದ್ ನಾನೊಂಜಿ ಖುಷಿತಿ ಇತಿ ಕೃಷ್ಣ ಅಂದ್ ಮಾತೆರೆಗ್ಲ ಸಂತೋಷ ಕೊರ್ಪುನ ಆನಂದ ಕೊರ್ಪುನ ಭಗವಂತೇರು ಪಂಡ ಆ ಕೃಷ್ಣದೇವಿರು ಐದಾದ ಯುದ್ಧ ಮಲ್ಪನಂಚಿನ ಪೊರ್ತುಡು ಅರ್ಜುನಿ ಮಸ್ತ್ ಬೇನೆಡು ಉಪ್ಪಿ ದಾಯ ಪಂಡ ಮಾತ ಸಹೋದರ ಸಂಬಂಧಿಲಿನ ಮಾತ ಕೆರಡು ಆಯ ಪನೊಂದು ಉಪ್ಪೆಗೆ ಯಾನಿ ನಾನು ಏಪಲ ಸ್ಮರಣೆ ಮಲ್ತೊಂದು ಉಪ್ಪೆ ಆಂಡ ಎಂಕ್ ದಾಯ ಈ ಸ್ಥಿತಿ ಒದಗದಳು ಅಂದು ಪನ್ನಗ ಕೃಷ್ಣದೇವಿರು ಪನ್ಪೇರಿಗೆ ಈ ಕಾಲಿ ಸ್ಮರಣೆ ಮಲ್ತದನೆ ಮಾತ್ರ ಆಂಡ ಈ ಅನುಸ್ಮರಣೆ ಮಲ್ತೀಜ ಏಪಲ ಅನುಸ್ಮರಣೆ ಐಕ್ ಆ ಸಂದರ್ಭ ಕಾಲ ಉದಾಲಜ್ಜಿ ಸರ್ವದಾ ಸರ್ವಕಾಲೇಶು ಸರ್ವತ್ರ ಹರಿಚಿಂತನಮ್ಮ ಒಂದು ಅವು ಏಪಲ ನಿನ್ನರ್ದಿತ್ತನೆರ್ದಾವರ ಈಗ ನನ್ನ ಸಾರಥ್ಯದ ಮಾತ್ರ ಉಂಟಾದ ನಿನ್ನ ಹೃದಯ ಪೀಠೋಡಿ ಕುಲ್ಲಾದಜ ಈ ಧರ್ಮಯುದ್ಧವನ್ನು ಮಲ್ಪಡು ನಿನ್ನ ಕರ್ತವ್ಯ ಬೊಕ್ಕದ ಹೊಣೆಗಾರಿಕೆ ಪೂರ ಎನ್ನ ಒಂದು ಪಂಡದು ಕೃಷ್ಣೆ ಆ ಪ್ರೇರಣೆ ಕೊರ್ಪೆಗೆ ಅರ್ಜುನಗ್ ಅಂಚಾದ ನಮಲ್ಲ ಕಾಲಿ ಭಜನದ ಪೊರ್ತೋಡು ಮಾತ್ರ ಆ ಸಂಕೀರ್ತನೆ ಮಲ್ಪನೆತ್ ಏಪಲ ಆ ಸ್ಮರಣೆ ಮಲ್ತೊಂದು ಹರಿಸ್ಮರಣೆ ಎಂದು ಪನ್ಪ ಕಲಿಯುಗದಲ್ಲಿ ಹರಿನಾಮವ ನೆನೆದರೆ ಕುಲಕೋಟಿಗಳು ಉದ್ಧರಿಸುವವೋ ರಂಗ ಅಂದ್ ಏಪಲ ಸ್ಮರಣೆ ಮಲ್ಪನಂಚಿನ ಕಾರ್ಯ ನಮ್ಮ ಮಲ್ತೊಂದು ಪೋಡು ಐನಿ ನಮ್ಮ ಜೀವನ ವೃಕ್ಷ ಅಂದ್ ಪನ್ಪತುಲೆ ಜೀವನ ಎಡ್ಡೆ ರೀತಿಡು ಪೋಡುಂದಾಂಡ ಮಲ್ಲ ವೃಕ್ಷ ಬುಳೆವುಡುದಾಂಡ ಆ ತಾಯಿ ಬೇರು ಒಂದು ಆಯ್ತಾ ಬೇರು ಗಟ್ಟಿಯಾದ ಪುಡಿಗೆ ಆ ತಾಯಿ ಬೇರು ಒಂದು ಪಂಡ ಅವು ಸನಾತನ ಸಂಸ್ಕೃತಿ ನಮ್ಮ ಐದು ಬುಕ್ಕದ ಕಾಂಡ ತುಲೆ ಅವು ಧರ್ಮ ಐದು ಬುಳೆಗಿನಂಚಿನ ಆ ಪರಂದು ಚಿಗುರು ಎಲೆ ಹಿರೆಪುರ ಅವು ಒಂದು ಪಂಡ ಸದ್ಭಾವನೆ ಸತ್ಕಾರ್ಯದ್ದು ಸತ್ಕಾರ್ಯದಿಂದ ಜೀವನ ಧರ್ಮದ ಪಥ ಅಂದ್ ನಮ್ಮ ಸತ್ಕಾರ್ಯ ಮಲ್ಪೊಡಿಗೆ ಈ ದೇಹನು ಒಂಜಿ ಉಪಕರಣ ಅಂತ ಪನ್ಪ ನಮ್ಮ ಉಪಕರಣನು ಪೊರ್ಲುಡು ರೀತಿಡು ನಡಪಾಡು ಪೋಂಡ ಎಡ್ಡೆ ರೀತಿದ ಜೀವನ ಸಾಧ್ಯ ಆಯರುಂಡು ಪರೋಪಕಾರಾರ್ಥಂ ಇದಂ ಶರೀರಂ ಒಂದು ಇನ್ನೇನು ಮಾತ ವೇದಿಕೆ ಎಡ್ತು ಒಂದಿಲ್ಲ ಮಾತ ಕ್ಷೇತ್ರೊಡ್ಲ ಒಂಜಾತ ಸಾಮಾಜಿಕವಾಯಿನ ಸೇವೆಯನ್ನು ಕೊರ್ಪುನಂಚಿನ ಮಾತ ಗಣ್ಯರಂಚನೆ ಸಬೆಟ್ಲೆ ನಿಕ್ಲು ಮಾತ ಒಲ್ಲರು ಅಂಚಿತ್ತಿನ ನಮಾತೇ ಬದುಕುನ ಜೀವನತ್ ಒಂಜಾತ ಸಮಾಜದ ಎಡ್ಡೆಪ್ಪುಗಳಾದ ನಮ್ಮ ಜೀವನ ಆವಡು ಆ ಅಪಗ ನಮ್ಮ ಜೀವನ ಸಾರ್ಥಕತೆ ಎಂದು ಪಣ್ಣೊಂದು ಇನ್ನು ಅಪ್ಪೆನಗಳು ಮಾತೆ ಸೇರೊಂದುಲ್ಲೇರು ಒಂಜಿ ದಿನ ಈ ಯುದ್ಧ ಅನಗ ಮಹಾಭಾರತ ಯುದ್ಧ ಮಾತೆರೆಗಳ ಗೊತ್ತುಂಡು
ಯುದ್ಧಂ ಪೂರ ಆದನಾಗ ಕೌರವರು ಮಾತ ಅಕಲ ಹತ್ಯೆ ಆತಡು ಪೂರ ನಾಶ ಆತೇರು ಆಂಡ ಕೃಷ್ಣದೇವರು ಗಾಂಧಾರಿನ ನೆನಪಾಪುಣಿಗೆ ಕೃಷ್ಣದೇವರಿಗೆ ಆರು ಗಾಂಧಾರಿನ ಸಮಾಧಾನ ಮಲ್ಪಡೋದು ಆಯ್ನ ಪಂಡ ಕೌರವರು ಮಾತ ಪೋತೇರು ಆ ಗಾಂಧಾರಿನ ಅಪ್ಪನ ಮನಸ್ಸು ತುಲಿ ಅಲ್ಲಿನ ಸಮಾಧಾನ ಮಲ್ಪಡು ಒಂದು ಪಂಡದು ಕೃಷ್ಣದೇವರು ಗಾಂಧಾರಿ ನಡೆ ಬರ್ಪರಿಗೆ ಬತ್ತಿ ಕೂಡ್ಲೆ ಗಾಂಧಾರಿ ಉದ್ವೇಗಡು ಪಾತಿರ ಬಲಿಗೆ ಕೃಷ್ಣದೇವರೇ ಈರ ಅನ್ಯಾಯ ಮಲ್ತಾರು ಪಾಂಡವೇರ್ಲ ಕೌರವೇರ್ಲ ಸೋದರ ಸಂಬಂಧಿಲು ಆಂಡ ಈರಲ್ಪ ಭೇದ ಮಲ್ತಾರೆ ಖಾಲಿ ಪಾಂಡವರೇನು ಮಾತ್ರ ರಕ್ಷಣೆ ಮಲ್ತಾರೆ ಕೌರವರೇನು ಮಾತ ಹತ್ಯೆ ಮಲ್ತಾರೆ ಇರೊಂದು ಸಮಾನ ಅಂದಕ್ಕೆ ಎನ್ನಾಗ ಕೃಷ್ಣದೇವರು ಅಲ್ಪ ಒಂಜಿ ಉಪದೇಶ ಕೊರ್ಪೇರಿಗೆ ಗಾಂಧಾರಿ ತೂಲ ನಿಕ್ ನೂತೊಂಜಿ ಜನ ಜೋಕುಲಿತ್ತಂಡಲ ಜೀವನ ಪೂರ್ತಿ ಈ ಕಣ್ಣಗ ಕುಂಟ ಕಟ್ಟೊಂಡ ಒಂಜಿ ದಿನಲ ನಿನ್ನ ಅಪ್ಪನ ಆ ದೃಷ್ಟಿ ಜೋಕುಲ್ನ ಮಿತ್ತು ಬೂರ್ದುಜಿ ಅಪ್ಪ ಎಂದು ಪಂಡ ಆತಮಲ್ಲ ಶಕ್ತಿಯವು ಆ ಜೋಕುಲ್ನ ಮಿತ್ತು ಅಪ್ಪನ ದೃಷ್ಟಿ ಬೂರ್ತುಜಿ ನನ್ನ ಭಗವಂತನ ದೃಷ್ಟಿ ಬುರಿಯರು ಸಾಧ್ಯ ಉಂಡ ಅಂದ ಪನ್ಪೆಗೆ ದಾಯ ಪಂಡ ಆ ಜೋಕ್ಲಿಗೆ ಕಣ್ಣು ಮುಚ್ಚಿದ ಜೋಕ್ಲಿಗೆಡ್ಡೆ ಸಂಸ್ಕಾರ ಕೊರಡಿತ್ತಂಡು ನಿನ್ನೆರ್ದ ಆಯ್ಜಿ ಅಂಚಾದು ನಿನ್ನ ಕೈ ಹಿಡ್ದೇ ಅಗಲು ನಾಶಾಪುಲೆಕ ಆತಣು ಅಂದು ಕೃಷ್ಣದೇವರು ಪನ್ಪೆರಿಗೆ ದಾಯ ಪಂಡ ನಮ್ಮ ಭಾರತದ ಸಂಸ್ಕೃತಿ ಅಂಚೆನೆ ಭಾರತ ಅಂದ ಪಂಡ ಧರ್ಮ ಸಂಸ್ಕೃತಿದ ಒಂಜಿ ಸಂಗಮ ಅಂದ ಪನೋಲಿ ನಮ್ಮ ಧರ್ಮ ಸಂಸ್ಕೃತಿನ ಒರಿಪಾವನ ಮಲ್ಲ ಜವಾಬ್ದಾರಿ ತಂಡ ಅವು ನಮ್ಮ ಅಪ್ಪೆಲು ಪೂಜೆ ಸಾಮಿಲು ಬಾರಿ ಪೊರ್ಲು ನಮ್ಮ ಐನ ಸ್ಪಷ್ಟವಾದ ನಮ್ಮ ದುಂಬುದಿಯರು ನಮ್ಮ ಸಂಸ್ಕೃತಿ ದಾನೆ ನಮ್ಮ ಆಚರಣೆ ದಾನೆ ನಮ್ಮ ಸಂಪ್ರದಾಯ ಅಂಚಿನ ಅಂದು ಪೊರ್ಲುಡು ನಿಕ್ಲ ದುಂಬುದಿಯರು ಯಾನೈನು ಹೆಚ್ಚು ಪಂದ್ರೆ ಪೋಪುಜಿ ನಮ್ಮ ತನನ ನಮ್ಮ ಒರಿಪಾವಂದಿತ್ತಂಡ ನಂಗೆ ಸ್ವಾತಂತ್ರ್ಯ ಉಂಡು ಸ್ವಾತಂತ್ರ್ಯ ಅವು ಸ್ವೇಚ್ಛಾಯರ ಆವಂದೆ ನಮ್ಮ ಭಾರತದ ಸಂಸ್ಕೃತಿಯ ಉಂಡ ಆಚಾರ ವಿಚಾರ ಉಂಡ ವೇಷಭೂಷಣವು ಉಂಡ ಐನು ಮಾತ ನಮ್ಮ ಒರಿತೊಂದು ಬತ್ತನಾಡ ನಮ್ಮ ದುಂಬುದ ಪೀಳಿಗೆ ಜೋಕುಲು ಮಾತ ನಮ್ಮನ್ನು ಅನುಕರಣೆ ಮಲ್ಪಿರ್ತುಲಿ ಒಂಜಿ ಕಡೆ ಟಂಚನೆ ಯಾನು ಹೆಚ್ಚ ಪಾತೆರೆ ಪೋಪುಜಿ ಜೋಕುಲು ಮಾತೆಲ್ಲ ಸೂಕ್ಷ್ಮವಾದ ಆಲೋಚನೆ ಮಲ್ಪೇರು ತೂಪೇರು ಅನುಕರಣೆ ಎಂದು ಒಂಜಿ ದಿನ ಅಪ್ಪೆ ಕುಂಟಾರ್ದೊಂದುಲ್ಲಲಿಗೆ ಕುಂಟಾರ್ದೊಂದು ಪುನಃ ಪೊರ್ತುಡು ಬಾಲೆ ಪುಚ್ಚನ ಪತ್ತೊಂದು ಬತ್ತಣಿಗೆ ಐನ್ಲ ಚೂರು ಕ್ಲೀನ್ ಮಲ್ಪೊಡು ನಮ್ಮ ಕುಂಟುನು ಅಪ್ಪೆಂಚ ಐನ ಪೊರ್ಲು ಸ್ವಚ್ಛ ಮಲ್ಪಲ್ಲ ಪುಚ್ಚೆಲ್ಲ ಒಂತೆ ಕುರೆ ಬಟ್ಟಾದಿತ್ತುಂಡು ಐನ್ಲೊಂತೆ ಕ್ಲೀನ್ ಮಲ್ಪಗ ಅಂದು ಸ್ವಚ್ಛ ಮಲ್ಪಗ ಐನು ಮೀಪಾಗ ಅಂದು ಬಾಲೆ ಪುಚ್ಚೆನ ಪತ್ತೊಂದು ಬತ್ತಣಿಗೆ ಪತ್ತೊಂದು ಬತ್ತಾನಾಗ ಅಪ್ಪೆ ಗೊತ್ತಾಂಡು ಈ ಪುಚ್ಚನ ಬಾಲೆ ದಾದಾಳ್ನ ಮಲ್ಪುಂಡು ಪಂಡಿನಿಗೆ ಅಪ್ಪೆ ಐಂದಾಲ ಮುರ್ಕಾಯ್ರೆ ಪೋಡ್ಚಿ ಸೈತು ಪೋವು ಪನ್ನಾಗ ಬಾಲೆ ಮನಿತುಜಿ ಆಂಡ ಅಪ್ಪೆ ಪನ್ನೆರ್ದು ಬೊಕ್ಕ ಹಾಲ್ನ ಕೆಲಸನು ಮಲ್ತಲು ಬಾಲೆ ಮಾತ ತೂಂದುಂಡು ಅರ್ಧನೇನು ತೂಂತುಂಡು ಕುಂಟುನು ಮುರ್ಕಾವನೇನು ತೂಂತುಂಡು ದೆತ್ತದು ಈಸುನೇನು ತೂಂತುಂಡು ಮಾತ ತೂಂತುಂಡು ಬಾಲೆ ಅಂಚೆನೆ ಈ ಪುಚ್ಚೆನ ಅಪ್ಪನ ಕಣ್ಣು ತಪ್ಪಾದು ಆ ಬಾಲ್ದಿಗೆ ಹೊರ ಮುರ್ಕಾಂಡಿಗೆ ಹೊರ ಪೊರ್ಲು ಮಾತ ದೆಕ್ಕಂಡು ಪಿರೋರ ಮುರ್ಕಾಂಡು ಅಪ್ಪೆ ಕುಂಟಾರ್ದನೇನು ತೂತುಂಡವು ಆ ಅಪ್ಪೆ ಕುಂಟಾರ್ದನಾಗ ಮಿತ್ತು ದೇರ್ತದು ಹೊರ ಪುಂಟುದಲ್ ನೀರ್ನ ಮಾತ ಪುಂಟುದಲ್ ತುಲಿ ಅಂಚೆನೆ ಆಲ್ದ ಬಾಬದ ಬಾಲೆದಾನೆ ಮಂತಂಡ ಈ ಪುಚ್ಚೆಲ್ಲ ನೀರು ಮಾತ ಪೋಡುತ್ತಲೆ ಇನ್ನವರ ಈಸುಂಡು ಅಂಚೆನೆ ಹೊರ ಪೀಂಟಾಂಡಿಗೆ ಪುಚ್ಚೆನು ಎಂಚಾವುತುಲ್ಲಿ ಅಂಚೆನೆ ನಮ್ಮ ಜೋಕುಲುನ್ ಪಂಡ ಅಕಲು ಪಜಿ ಮಣ್ಣಿಗೆ ಕಲ್ಲು ದಕ್ಕಲೆಕ್ಕ ನಮ್ಮ ಹೂ ವಿಷಯ ಕೊರ್ಪನ ಅವಿನಕ್ಕೆ ಅವು ಕಲ್ಲು ಎಂಚ ಪತೊಂಡ ಅಂಚೆನೆ ಜೋಕುಲೇನು ಪತೊಂಡ್ ಬಾ ಅಂದು ನಮ್ಮ ಎಡ್ಡೆಂತ ನೆನ್ಕೊಂಡು ಎಡ್ಡೆಂತೆಲ್ಲ ಪತೊಂಡ್ ಬಾ ಹಾಳನ್ನು ಕೊರ್ನ ಹಾಳಲ್ಲ ಪತೊಂಡ್ ಬಾ ಅಂಚಾದ ನಮ್ಮಡವು ಜವಾಬ್ದಾರಿ ಉಂಡು ಎಡ್ಡೆಂತನ ಆ ಸಾದಿಡು ಒಂಜಿ ಭಾರತದ ಸತ್ಪ್ರಜೆ ಆವುಡು ಪನ್ಪುನಂಚಿನ ಮಲ್ಲ ನಮ್ಮ ಉದ್ದೇಶ ಎತ್ತಂಡ ನಮ್ಮ ದಾಲ ಮಲ್ಪೊಡು ಒಂದಿಜ್ಜಿ ನಮ್ಮ ಒವ್ವೇ ಕಾರ್ಯ ಮಲ್ಪುನಗಲ ಒಂದು ಎನ್ನ ದೇಶಗೂ ಮಲ್ಪುನೆ ಅನ್ ಕಾರ್ಯ ಎನ್ನ ಸೇವೆಯಿಂದ ನಂಗೆ ಸಂಕಲ್ಪ ಇತ್ತಂಡ ಅವು ತನ್ನಾತಿಗೆ ನಮ್ಮಡ ಪ್ರೇರಣೆ ಶಕ್ತಿ ಅದು ಜೋಗುಲೆಗು ಆಯ್ತಾ ಪರಿಣಾಮ ಆಪುಂಡು ಒಂದು ಪಣ್ಣೊಂದು ಜೀವನ ವೃಕ್ಷ ಪೊರ್ಲು ನಡಪಾಡು ಆ ವೃಕ್ಷ ಎಂಚ ಆ ನೀರೇಲು ಪರಂದು ಕೊರ್ಪುಡ ನಮ್ಮ ಜೀವನಲ ತುಲಿ ಮರಕ್ಕಲ ಅವರ ಬಂದಣಿಗೆ ಬರ್ಪುನೇನು ನಿಕ್ಲೆ ಮಾತೆರೆಲ್ಲ ಗೊತ್ತುಂಡು ಆ ಬಂದಣಿಗೆ ಬತ್ತಂಡ ಆ ಆಶಯ ಕೊರ್ನ ಮರನೇ ಅವು ಕೆರ್ಪುಂಡು ಅಂಚನೆ ಈ ಸಮಾಜೊಡ್ಲ ಇನಿ ಬಂದಣಿಗೆ ಬರ್ಪುನಂಚಿನ ಕೆಲಸಲ ಆವೊಂದುಂಡು ಅಂಚಾದು ಆ ಬಂದಣಿಕೆ ಅಂದ ಪಂಡ ಸಮಾಜೊಡಿತ್ತನಂಚಿನ ಆ ದುಶ್ಚಿಂತನೆ ದುಷ್ಕಾರ್ಯ ದುರ್ಬುದ್ಧಿ ಮಾತ ದುಬ್ಬು ಪೋಡುಂದಾಂಡ ದೂರ ಪೋಡುಂದಾಂಡ ನಮ್ಮ ಸಮಾಜಡು ಎಡ್ಡೆಬ್ಬುದ ಕಾರ್ಯ ಆವಡು ಸತ್ಸಂಗ ಏಪಲ ನಡತೊಂದು ಪೋಡು ಸಚ್ಚಿಂತನೆ ಆವೊಂದು ಪೋಡು ಸದಾಚಾರ ಆವೊಂದು ಪೋಡು ಪನ್ಪುನಂಚಿನ ನೆಲೆಟ್ ಮಾತೆರೆಗ್ಲ ಬಾಲಕೃಷ್ಣ ಸ್ವಾಮಿ ಎಡ್ಡೆಪ್ಪುನು ಕೊರಡು ಆ ಮಾತೆರೆಗ್ಲ ಗೊತ್ತುಪ್ಪು ಬೆಣ್ಣೆ ಎಂದು ಬಾಲಕೃಷ್ಣಗೂ ಬೆಣ್ಣೆ ಬಾರಿ
ಅವಂಜಿ ಖುಷಿ ಕೊರ್ಪನ ಬಾರಿ ರುಚಿತ ಎಲ್ಲೆಡೆ ಆ ದೇವಿರೆಗ್ ಪ್ರಾಣಿದಯ ಎಂದಿತ್ತಣಿಗೆ ಈ ಕಂಜಿಲಿನ ಮಾತ ಬುಡ್ದು ಈ ಗೋಪಿಕಾಸ್ತ್ರಿ ಅಕ್ಲ ಅಪ್ಪನಾಕಲು ಒಂದು ಪೇರು ಬರಿಯೊಂದುಪ್ಪನಾಗ ಒಯ್ತು ಕಟ್ಟು ಬೇರೆ ಕಂಜಿನ ಬಾಲಕೃಷ್ಣಗ ತೂನಾಗ ಇನ್ನು ಬೇಜಾರಾವಂತುಂಡು ಅಯ್ಯೋ ಐನು ಒಯ್ತದ ಕಟ್ಟು ಬೇರೆ ಐಕು ಪೇರ್ತಿ ಕುಜೆ ಎಂದು ಪಂಡದು ಐ ಅಪ್ಪನಕಲು ಬರ್ಪನೆರ್ದು ದುಂಬೆ ಆ ಬಲ್ಲನ ಗಿರ್ತದ ಕಂಜಿನ ಬಿಡುವಂತೆಗೆ ಬಾಲಕೃಷ್ಣ ಆ ಕೃಷ್ಣದೇವಿರು ಅಂಚೆನೆ ಮಂಗ ನಕ್ಲಿಗೆ ಮಾತ ಆ ಬೆಣ್ಣೆನ ಮಾತ ಪಟ್ಟುವಂತೆಗೆ ಐದಾದು ನಂಗೆ ಭಗವದ್ಗೀತೆ ಕರ್ಮಣ್ಯೇವಾಧಿಕಾರಸ್ಥೆ ಮಾ ಫಲೇಶು ಕದಾಚನ ಅಂದು ಏತ್ಲ ನಂಗೆ ಆದರ್ಶ ಕೊರ್ಪು ನಂಚಿನ ಮಲ್ಲ ಒಂಜಿ ಗೀತೆ ತಿಂಡವು ಭಗವದ್ಗೀತೆ ನಂಗೆ ಜೀವನಗೂ ಕೊರ್ಪುನ ಒಂಜಿ ಆಧಾರ ಅವು ಗ್ರಂಥ ಐದಾದ ನಮ್ಮ ಎಡ್ಡೆ ಕಾರ್ಯ ಮಲ್ಪುಗ ಕರ್ಮಣ್ಯೇವಾಧಿಕಾರಸ್ಥೆ ಮಾ ಫಲೇಶು ಕದಾಚನ ನಮ್ಮ ಕರ್ಮ ಮಲ್ಪುಗ ಆಂಡ ಫಲನು ನಮ್ಮ ಅಪೇಕ್ಷೆ ಮಲ್ಪೆರೆ ಬಲ್ಲಿಗೆ ಅಂಚಾದ ನಿಸ್ವಾರ್ಥವಾಯಿನ ಸೇವೆಯನ್ನು ಮಲ್ಪುಗ ಸಮಾಜಡು ಎಡ್ಡೆಪ್ಪದ ಕಾರ್ಯನು ಮಲ್ತೊಂದು ನಮ್ಮ ಜೀವನಲ್ಲ ಸಾರ್ಥಕತೆ ಮಲ್ತೋನ್ಗ ಅಂದು ಪಣೊಂದು ಎನ್ನ ಪಾತೆರನು ಉಂತಾಪೆ ಪೂಜ್ಯ ಗುರುಕುಲ್ನ ಒಂಜಿ ತುಳು ವಚನದ ಮೂಲಕ ಎನ್ನ ಪಾತೆರನು ಉಂತಾಪೆ. ಮೈ ಮನಸ್ಸು ನಿರ್ಮಲೊಡು ಭಾಮಿ ತನು ಬುಳೆ ಪಾದ ಬುದ್ಧಿ ಸಿದ್ಧಿದ ಸಾದಿ ಶುದ್ಧ ಮಲ್ತು ನೋಡು ನಮ. ಮೈ ಮನಸ್ಸು ನಿರ್ಮಲೊಡು ಭಾಮಿ ತನು ಬುಳೆ ಪಾದ ಬುದ್ಧಿ ಸಿದ್ಧಿದ ಸಾದಿ ಶುದ್ಧ ಮಲ್ತು ನೋಡು ನಮ. ಸೈರ ಪನ್ಪುನ ಕಂಡ ಮನಸ ಬೆನ್ಪುನ ರೈತೆ ಪಾಪ ಪುಣ್ಯದ ಬಿತ್ತು ಕೊಡಿ ಪುತೂಲ. ಪಾಪ ಪುಣ್ಯದ ಬಿತ್ತು ಕೊಡಿ ಪುತೂಲ. ದಕ್ಕ ನಂಚಿನ ಬಿತ್ತು ಕೈ ಕುರಲಡಲ್ಲುಂಡು. ದಕ್ಕ ನಂಚಿನ ಬಿತ್ತು ಕೈ ಕುರಲಡಲ್ಲುಂಡು. ಪಾಪದ ಕುಚ್ಚಣೋನು ಜಾದುದೀಲ. ಪಾಪದ ಕುಚ್ಚಣೋನು ಜಾದುದೀಲ. ಮೈ ಮನಸ್ಸು ನಿರ್ಮಲೊಡು ಭಾಮೆ ತನು ಬುಳೆ ಪಾದ ಬುದ್ಧಿ ಸಿದ್ಧಿದ ಸಾದಿ ಶುದ್ಧ ಮಲ್ತು ನೋಡು ನಮ. ಜಯ ಗುರುದೇವ್. ಈ ನಂದ ಗೋಕುಲದ ಧರ್ಮ ಚಾವಡಿಡು ಈ ಪೊರ್ತುಡು ನಮ್ಮೊಟ್ಟಿಗೂ ಬಿನ್ನೆರಾದು ಸುರತ್ಕಲ್ದ ನಿರ್ಮಿತಿ ಕೇಂದ್ರದ ನಿರ್ದೇಶಕರಾಯಿನ ಶ್ರೀ ರಾಜೇಂದ್ರ ಕಲ್ಬಾವಿಯುಲ್ಲೇರು ಮೇಲಿರುವ ಗುರುಗಳಿಗೆ ಸಾಷ್ಟಾಂಗ ಪ್ರಣಾಮಗಳು. ಆವಾಗ ನಮಗೆ ಶಕ್ತಿ ಯಾವಾಗ ನಮ್ಮಲ್ಲಿ ಶಕ್ತಿ ಕಡಿಮೆ ಆಗ್ತದೆ ಅಂದರೆ ನದಿ ನೀರಲ್ಲಿ ಹರಿವು ಕಮ್ಮಿ ಆಗ್ತದೆ, ಆಗ ಉಪ್ಪು ನೀರು ನಮ್ಮ ನಗರಕ್ಕೆ ಬರಲು ಪ್ರಾರಂಭಿಸ್ತದೆ. ಆ ಉಪ್ಪು ನೀರನ್ನು ತಡಿಬೇಕಾದ್ರೆ ಆ ಬಿಳಿ ನೀರು ಏನು ಶುದ್ಧ ನೀರು ಅದರ ಶಕ್ತಿ ಜಾಸ್ತಿ ಆಗಬೇಕು, ಅದು ಜೋರಾಗಬೇಕು. ಹಾಗೆ ಆಗಬೇಕು ಅಂತಾದರೆ ನಮ್ಮಲ್ಲಿ ನಮ್ಮ ಮನೆಯಲ್ಲಿ ಹೇಗೆ ನಮ್ಮ ಗುರುಗಳು ಬೆಳಿಗ್ಗೆ ಎದ್ದುಕೊಂಡು 4 ಮನೆ ಮಂದಿಗಳೆಲ್ಲ ಸೇರಿ 4 ದೇವರ ನಾಮಗಳನ್ನು ಹೇಳಿ ಭಜನೆಯನ್ನು ಮಾಡಿ ಅಂತ ಹೇಳಿದರು. ಅದರ ಒಟ್ಟಿಗೆ ತಾಳದೊಟ್ಟಿಗೆ ಗಂಟೆ ಶಂಖ ನಾದವನ್ನು ಜೋರಾಗಿ ಒಂದು 5 ನಿಮಿಷ ಬೆಳಿಗ್ಗೆ 6 ಗಂಟೆಗೆ ಸೂರ್ಯೋದಯಕ್ಕೆ, ಸಂಜೆ ಸೂರ್ಯಾಸ್ತಮಕ್ಕೆ 6 ಗಂಟೆ ಪ್ರತಿಯೊಂದು ಮನೆಯಲ್ಲಿ ನಾವು ಮಾಡಲಿಕ್ಕೆ ಶುರು ಮಾಡಿದರೆ ಸಹಜವಾಗಿ ನಮ್ಮ ಶಕ್ತಿ ವೃದ್ಧಿಯಾಗಿ ಹೇಗೆ ಹೊಸ ನೀರು ಬಂದಂತೆ ಬಂದು ದುಷ್ಟ ಶಕ್ತಿಗಳೆಲ್ಲ ದೂರ ಹೋಗಲಿಕ್ಕೆ ಪ್ರಾರಂಭ ಆಗ್ತದೆ. ಇಲ್ಲಿ ಒಳ್ಳೆ ಹಿಂದೂ ಸಮಾಜ ಗಟ್ಟಿಯಾಗಿದೆ, ಇಲ್ಲಿ ನಾವು ಹೋಗುವುದು ಬೇಡ ಅನ್ನೋದನ್ನು ಯೋಚನೆಯನ್ನು ಮಾಡಿ ಅವರು ದೂರ ಹೋಗ್ತಾರೆ. ಆ ಶಕ್ತಿ ನಮ್ಮಲ್ಲೆಲ್ಲ ಬರಲಿ, ಈ ಕಾರ್ಯಕ್ರಮ ಅದಕ್ಕೆ ನಾಂದಿ ಹಾಡಲಿ ಅಂತ ಹೇಳ್ತಾ ಅವಕಾಶ ಮಾಡಿಕೊಟ್ಟ ಸತೀಶ್ ಕುಂಪಲ್ನವರಿಗೆ, ವೇದಿಕೆಯಲ್ಲಿದ್ದ ಹಿರಿಯರಿಗೆ ವಂದನೆಗಳನ್ನು ಹೇಳ್ತಾ ನನ್ನ ಮಾತನ್ನು ಮುಗಿಸ್ತೇನೆ. ನಮಸ್ಕಾರ. ಸತೀಶ್ ಅಣ್ಣನ ಒತ್ತಾಯದಿಂದ ನಾವೆಲ್ಲರೂ ಸಹ ನಮ್ಮ ಕ್ಷೇತ್ರದಲ್ಲಿರುವಂಥ ಕೆಲಸವನ್ನು ಬಿಟ್ಟು ಅವರಿಗೆಲ್ಲೋ ಬೇಜಾರಾಗ್ತದೆ ಅನ್ನುವಂಥ, ಅಂದರೆ ಅವರು ಮಾತಾಡುವಾಗ ಹಾಗೆ ಮಾಡ್ತಾರೆ. ಮೊನ್ನೆನೇ ಬರಬೇಕಿತ್ತು 2 ದಿನ ಹಿಂದೆ. ನನಗೆ ಒಂದು ಒಳಗಿಂದ ಮನಸ್ಸಲ್ಲಿ ಬೇಜಾರಾಗ್ತಾ ಇತ್ತು, ಹೋಗ್ಲಿಕ್ಕೆ ಆಗಲಿಲ್ಲ. ನಾನು ಬೆಂಗಳೂರಲ್ಲಿ ಸ್ವಲ್ಪ ಸ್ಟಕ್ ಆಗಿದ್ದ ಕಾರಣ ಅವರಿಗೋಸ್ಕರ ನಾವೆಲ್ಲರೂ ಸಹ ಇಲ್ಲಿಗೆ ಬಂದಿದ್ದೇವೆ. ಏನೇ ಆಗಲಿ
ಯಂತ್ರ ತಂತ್ರ ಮಂತ್ರದ ಮೂಲಕ ಆಧ್ಯಾತ್ಮಿಕವನ್ನು ನೋಡುವುದನ್ನು ನಾವು ಕಲಿತವರು, ಮಾಡುವುದನ್ನು ನಾವು ನೋಡ್ತಾನೆ ಬಂದಿದ್ದೇವೆ. ಆದರೆ ಭಕ್ತಿ ಮಾರ್ಗದ ಮೂಲಕ ಅಂದರೆ ಇಂತಹ ಭಜನೆಗಳ ಮೂಲಕ ದೇವರನ್ನು ಸಹ ಕಾಣಬಹುದು, ಒಬ್ಬ ಸಾಮಾನ್ಯ ಮನುಷ್ಯನಿಗೆ ಕಾಣಬಹುದು ಅನ್ನುವಂಥ ವ್ಯವಸ್ಥೆ ನಮ್ಮ ಸಮಾಜದಲ್ಲಿದೆ. ಅದಕ್ಕೆ ಅನುಗುಣವಾಗಿ ಒಂದು ಅದ್ಭುತವಾದ ಕಾರ್ಯಕ್ರಮವನ್ನು ಇಲ್ಲಿನ ಯುವಕರು ಬಾಲಕೃಷ್ಣ ಮಂದಿರ ಕುಂಪಲದ ಎಲ್ಲ ಯುವಕರು ಸೇರಿಕೊಂಡು ನೀವು ಮಾಡ್ತಾ ಇದ್ದೀರಿ. ನಿಮಗೆ ಮೊದಲು ಅಭಿನಂದನೆಗಳು. ಸ್ವಾಮೀಜಿಯವರು ಮಾತರ್ಷಿಯವರು ಮಾತಾಡ್ತಾ ಸಮಾಜ ಹೇಗಿರಬೇಕು, ಮುಂದೆ ನಾವೇನೆಲ್ಲ ಮಾಡಬೇಕು ಅದೆಲ್ಲ ವಿಷಯಗಳನ್ನು ಹೇಳಿದರು. ಪುನಃ ನಾನು ಅದನ್ನು ಹೇಳಬೇಕಂತ ಅವಶ್ಯಕತೆ ಇಲ್ಲ, ಮತ್ತು ಹೇಳುವಂಥ ಪ್ರೌಢಮೆ ಸಹ ನನಗಂತೂ ಇಲ್ಲ. ನನ್ನ ಮಿತ್ರ ಅಂತ ಹರೀಶ್ ಪೂಂಜಾ ಮಾತಾಡ್ತಾ ಹೋಗುವಾಗ ಕೆಲವೊಂದು ಸಣ್ಣ ಸೂಕ್ಷ್ಮವಾಗಿ ಕೆಲವು ವಿಷಯಗಳನ್ನು ನಿಮ್ಮ ಮುಂದೆ ಇಟ್ಟರು. ನಿಮ್ಗೆ ಗೊತ್ತಾಯ್ತಾ ಇಲ್ವಾ ಗೊತ್ತಿಲ್ಲ. ನೀವು ಯಾವುದೇ ಬಿಸ್ನೆಸ್ಗಳನ್ನು ಮಾಡುವಾಗ, ಯಾವುದೇ ವ್ಯವಹಾರಗಳನ್ನು ಮಾಡುವಾಗ ಹಿಂದೂ ಅನ್ನುವಂಥ ಶಬ್ದವನ್ನು ನೆನಪಿಸ್ಕೊಳ್ಳಿ ಅನ್ನುವಂಥ ಮಾತನ್ನು ಹೇಳಿದರು. ನಿಮಗೆ ಅರ್ಥ ಆಯ್ತು ಅಂತ ತಿಳ್ಕೊಂಡಿದ್ದೇನೆ. ಇದೇ ರೀತಿಯ ಸಮಾಜ, ಇದೇ ರೀತಿಯ ಭಜನೆ ಮಾಡುವಂಥದ್ದು, ದೇವರ ಪ್ರಾರ್ಥನೆ ಮಾಡುವಂಥದ್ದು, ದಿನನಿತ್ಯ ನಮ್ಮ ಹಿಂದೂ ಸಂಸ್ಕೃತಿಯಲ್ಲಿ ಬರುವಂಥ ಎಲ್ಲ ವಿಷಯಗಳನ್ನು ಮಾಡುವಂಥ ಇದೇ ರೀತಿಯ ಹಿಂದೂ ಸಮಾಜ ಕಾಶ್ಮೀರದಲ್ಲಿ ಸಹ ಇತ್ತು. ಸ್ವಾಮೀಜಿಯವರು ಮಾತನಾಡುವಾಗ ಒಂದು ಅಂಶ ಸಹ ಮತ್ತೊಬ್ಬನಿಗೆ ಮನಸ್ಸು ನೋವು ಆಗದಂಥ ರೀತಿಯಲ್ಲಿ ಸ್ವಾಮೀಜಿಯವರು ಮಾದರ್ಶಿಯವರು ಮಾತಾಡಿದರು. ಅಂದರೆ ಮತ್ತೊಬ್ಬನಿಗೆ ನೋಯಿಸಬಾರ್ದು, ನಮ್ಮದೇನು ನಾವೇನು ಸರಿಯಾಗಿ ನಡ್ಕೊಳ್ಬೇಕು ಅದನ್ನು ಮಾಡಿ ಅನ್ನುವಂಥ ವಿಷಯಗಳನ್ನ ಹೇಳಿದರು. ಇದೇ ರೀತಿಯ ಒಂದು ಸಮಾಜ ಕಾಶ್ಮೀರದಲ್ಲಿ ಸಹ ಇತ್ತು. ಜಾಗೃತವಾಗದಿದ್ದಲ್ಲಿ ನಮ್ಮ ಸಮಾಜ ಏನಾಗ್ತದೆ ಅನ್ನುವಂಥದ್ದು ತಿಳಿದುಕೊಳ್ಬೇಕಾದ್ರೆ ನೀವು ಕಾಶ್ಮೀರಕ್ಕೆ ಹೋಗಿ ಒಂದು ಸತಿ ನೋಡಿ. ಈಗ ಯಾರು ಸಹ ಇಲ್ಲ ಅಲ್ಲಿ. ಇದೇ ರೀತಿಯ ಭಜನೆ ಮಾಡುವಂಥ ಹಿಂದೆ ಯಾರೆಲ್ಲ ಇದ್ರೋ ಒಬ್ಬನೇ ವ್ಯಕ್ತಿ ಸಹ ಇಲ್ಲ. ಯಾಕಂದರೆ ಸಮಾಜ ಜಾಗೃತವಾಗಲಿಲ್ಲ. ಎಲ್ಲ ಒಂದು ಕಡೆ ನಮ್ಮ ರಾಜಕಾರಣಿಗಳ ಮಾತಿಗೆ ಮರಳಾಗಿ ನಾವೆಲ್ಲ ಸೋದರತ್ವದಿಂದ ಬದುಕಬೇಕು ಅನ್ನುವಂಥ ಒಂದು ಮನಸ್ಥಿತಿ ಬಂದಿದೆ. ಒಳ್ಳೆಯದು, ಸೋದರತ್ವದಿಂದ ಬದುಕಬೇಕು. ಆದರೆ ಸೋದರರಾಗಬೇಕಾದ್ರೆ ಇಬ್ಬರು ಸೋದರರು ಸಹ ಅದರಲ್ಲಿ ಒಪ್ಕೊಳ್ಬೇಕು. ಒಬ್ಬ ಸೋದರ ಮಾತ್ರ ನಾನು ಸೋದರನಾಗ್ತೇನೆ ಅಂತೇಳಿ ಮತ್ತೊಬ್ಬ ನಾನು ಆಗುವುದಿಲ್ಲ ಅಂತ ಹೇಳಿದ್ರೆ ಆಗಲಿಕ್ಕಿಲ್ಲ. ಅಂಥ ಒಂದು ಕಾಲಘಟ್ಟದಲ್ಲಿ ಈ ಸಮಾಜ ನಿಂತಿದೆ. ಹಾಗಾಗಿ ನೀವೆಲ್ಲರೂ, ನಾನು ಡೈರೆಕ್ಟಾಗಿ ಹೇಳ್ತಾ ಇಲ್ಲ, ನೀವು ಜಾಗೃತರಾಗಬೇಕಂತ ಸಮಯ ಇದು. ನಾವು ಹಿಂದೂ ಸಮಾಜ ಒಟ್ಟಾಗಿ ನಿಲ್ಲದಿದ್ದರೆ ಮತ್ತೊಮ್ಮೆ ದೊಡ್ಡ ಕಷ್ಟಗಳನ್ನು ಎದುರಿಸಬೇಕಾಗ್ತದೆ ಅನ್ನುವಂಥ ಮಾತನ್ನು ನಿಮಗೊಂದೇ ನೆನಪಿಸ್ತಾ, ಸತೀಶ್ ಅಣ್ಣನಿಗೆ ನಿಮ್ಮೊಂದಿಗೆ ಈ ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಳ್ಳಲಿಕ್ಕೆ ನಮಗೆ ಅವಕಾಶ ಮಾಡಿಕೊಟ್ಟಿದ್ದಾರೆ. ಅವ್ರಿಗೆ ಸಹ ಮತ್ತೊಮ್ಮೆ ನಾನು ಧನ್ಯವಾದಗಳನ್ನು ತಿಳಿಸ್ತಾ, ನಿಮಗೆಲ್ಲರಿಗೂ ಸಹ ಶುಭವನ್ನು ಕೋರ್ತಾ, ಹಿಂದೂ ಸಮಾಜವನ್ನು ಕಟ್ಟುವಂಥ ಶಕ್ತಿ ಯಾರಿಗಾರು ಇದ್ದರೆ ಮಾತೆಯಂದಿರಿಗೆ, ತಾಯಂದಿರಿಗೆ ಮಾತ್ರ. ನಿಮ್ಮ ಮನೆಯಲ್ಲಿ ಸಹ ಎಲ್ಲರಿಗೂ ಸಹ, ನಮ್ಮ ಮನೆಯಲ್ಲಿ ಭಗತ್ ಸಿಂಗ್ ಬೇಡ, ಸುಭಾಷ್ ಚಂದ್ರ ಬೋಸ್ ಬೇಡ, ಶಿವಾಜಿ ಬೇಡ, ವಿವೇಕಾನಂದ ಸಹ ಬೇಡ, ಏನಿದ್ರು ಸಹ ಬದಿ ಮನೆಯಲ್ಲಿ ಹುಟ್ಟಲಿ ಅನ್ನುವಂಥ ಭಾಷೆ ಇರ್ತದೆ ಕೆಲವು ಸಾರಿ. ಅದನ್ನು ಮೀರಿ ನಿಲ್ಲುವಂಥ ಮನಸ್ಥಿತಿ ನಮ್ಮೆಲ್ಲರದ್ದಾಗಲಿ ಅನ್ನುವಂಥ ಮಾತನ್ನು ಹೇಳ್ತಾ ನನ್ನ ಮಾತನ್ನು ಮುಗಿಸ್ತಾ ಇದ್ದೇನೆ. ಭಾರತ್ ಮಾತಾ ಕಿ ಜೈ. ಈ 25ನೇ ವರ್ಷದ ಕಾರ್ಯಕ್ರಮದ ನಿಮಿತ್ತ ಈ ಒಂದು ಕಾರ್ಯಕ್ರಮ ಸಾಪ್ತಾಹಿಕ ಭಜನೆ ಅವನುಂಡು ಏನು ಉಲ್ಲೇಖ ಮಲ್ಪಡು ಸ್ವಾಮೀಜಿ ನಕಲ್ನ ಎದುರುಡು ದಯಪಂಡ ಒಂದೊಂದು ಸಾಮಾಜಿಕ ಹೋರಾಟದ ಕಾರಣಕ್ಕೋಸ್ಕರ ಈ ಬಾಲಕೃಷ್ಣ ಮಂದಿರ ಆಂಡು 25 ವರ್ಷಕ್ಕೆ ದುಂಬು 27 ವರ್ಷಕ್ಕೆ ದುಂಬು ಈ ಭಾಗದ ಒಂದು ಹಿಂದೂ ರುದ್ರಭೂಮಿ ಬೋರ್ಡು ಅನ್ಪುನ ಕಾರಣಕ್ಕೋಸ್ಕರ ಮಲ್ತಿನಂಚಿನ ಹೋರಾಟ ಜಯರಾಮ್ ಶೆಟ್ಟಿ MLA ಆದಿತ್ತಾರೆ. ಆ ಸಂದರ್ಭಡ್ ಆ ಹಿಂದೂ ರುದ್ರಭೂಮಿಗೆ ದಿಕ್ಕಿನಂಚಿನ ಜಾಗ, ಆ ಹಿಂದೂ ರುದ್ರಭೂಮಿ ಭಾರಿ ಕಷ್ಟೋಡ ಆಯ್ನಂಚಿನ ಆ ವ್ಯವಸ್ಥೆನೇ 26 ಸಂಘಟನೆದಾಗಲೂ ಕುಂಪಲ ಪರಿಸರಡ್ ಸೇರ್ದು ಮಲ್ತಿತ್ತ 25 ವರ್ಷಕ್ಕೆ ದುಂಬು ಐದು ಪಕ್ಕ ಐನು ದುಂಬಗೆ ಎಂಚ ಮಲ್ಪನಿ ಬಂಡ ಒಂಜ ನಾಗರಿಕ ಸಮಿತಿ ಮಲ್ಪಡಿತ್ತನ ಅತನ ಅವನ ಕ್ಲಬ್ ಯಾನ ಅಡೆಗೆ ಬುಡೋಡಿತ್ತನು ಐನು ಬುಡಂದ ಶ್ರೀಕೃಷ್ಣ ಪರಮಾತ್ಮೆ ಐನು ಎಂಕ್ಲ ಮನಸ್ಸಿಗೆ ನಿಕ್ಲು ಇಂಚನೆ ಪೋಚಿ ಒಂಜಿ ಆಧ್ಯಾತ್ಮಿಕವಾಯಿನಂಚಿನ ಚಿಂತನೆದ ಆಧಾರದ ಮಿತ್ತು ಪಾಡು ಪನ್ಪುನ ದೇವೇರ್ನ ಸಂಕಲ್ಪದ ಆಧಾರದ ಮಿತ್ತು ಈ ಬಾಲಕೃಷ್ಣ ಮಂದಿರ ಈ ಜಾಗಡ ಆಯರೆ ಸಾಧ್ಯ ಅನ್ ಪನೀರೆ ಅನ್ನ ಅತ್ಯಂತ ಪ್ರೀತಿಡೆ ಅನ್ ಪನೀರೆ ಸಾಧ್ಯ ಅವನುಂಡು. ಇನ್ನು 25 ವರ್ಷಡ್ ಕೇವಲ ಧಾರ್ಮಿಕವಾದದ್ದು ಸಾಮಾಜಿಕವಾದಲ್ಲ ಬೇರೆ ಬೇರೆ ರೀತಿಯ ಕೆಲಸ ಕಾರ್ಯಗಳನ್ನು ಮಲ್ಪನ ಜೊತೆಗೆ ಯಾನೆ ಇರ್ನ ಸ್ವಾಮೀಜಿ ರಡ್ಡು ಸ್ವಾಮೀಜಿನಕುಲ್ಲ ಭಜನೆಗೆ ಭಾರಿ ಪ್ರಾಶಸ್ತ್ಯ ಕೊರ್ಪುನಂಚಿನ ಸ್ವಾಮೀಜಿನಕುಲು ಪರಣಿ ಒಡಿಯೂರು ಸ್ವಾಮೀಜಿಲ ಕೇಮರ್ದ ಸ್ವಾಮೀಜಿಲು ವಜ್ರದೇವಿ ಸ್ವಾಮೀಜಿಲು ಪೂರೆಲ್ಲ ಬತ್ತೇರು ಇನ್ನು ಎಂಡ ಮಸ್ತ್ ಜನ ಕೇಂದ್ರ ನಿಕುಲು ತಿರ್ತು ಭಜನೆ ಮಿತ್ ಸತ್ಸಂಗ ಅಂದು ಪೂರ ಎಂಚ ಮಲ್ಪಾರನ್ ನಿಜವಾದ ಒಂದು ಎಂಕುಲು ಮಲ್ತಿನಿ ಅತ್ತೆ ಎನ್ನ ಊರದ ಪೂರ ಸಂಘ ಸಂಸ್ಥೆದಕ್ಕಲು ಮಾತೆರ್ಲ ಮಲ್ತಿದೇರೆಂದು ಸಂಪನೆಗೆ ಯಾನು ಸಂತೋಷದ ಪನಿಯರ ಇಚ್ಛಿಸುವೆ.
ಇನ್ನು 130 ತಂಡಲು ಬೈದಿನ ಆ 130 ತಂಡ ಸರಾಸರಿ 10 ಜನ ಬತ್ತಿರಲ್ಲ ಸಾರತ್ತ 300 ಜನ ಈ ಬಾಲಕೃಷ್ಣ ದೇವರನ್ನ ಎದುರುಡು ಭಜಕೇರಿ ಬರ್ತದೆ ಅಕಲು ಭಜನೆ ಮಲ್ಪನ ಮುಖಾಂತರ ಈ ದೇವರನ ಸಾನ್ನಿಧ್ಯನ ಎಂಚ ವೃದ್ಧಿ ಮಲ್ತಾರೆ ಅಂಚನೆ ಇಡೀ ಉಳ್ಳಾಲದ ಈ ಕುಂಪಲದ ಪರಿಸರದ ಜನಕಲ್ನ ಇಡೀ ಸಮಾಜದ ಸಾನ್ನಿಧ್ಯನ ವೃದ್ಧಿ ಮಲ್ತಾರೆ ಅಂತ ಕನಿಯರೆ ಅತ್ಯಂತ ಸಂತೋಷ ಪಡೆಪೆ. ಇನ್ನು 24 ಗಂಟೆ ವನಸ್ ತೆನಸ್ ಅದಕ್ಕೋಸ್ಕರ ನಾನು ಬೇರೆ ಸ್ಟೇಜ್ ಗುಲ್ಲಾದೀನಿ ಬೇರೆ ವನಸ್ಸದಲ್ಪ ಪೂರ್ತಿ ಜವಾಬ್ದಾರಿ ನಿದೆ ತೊన్నారు ಅದಕ್ಕೋಸ್ಕರನೇ ಯಾರೇನು ಸ್ಟೇಜ್ ಕುಲ್ಲ ನೀರು ಕುಲ್ಲುಲೇನು ಅವಳು ಕುಲ್ದಿನಕ್ಲು ಆ ಬರಿಟು ಕುಲ್ದಿನಾರ್ಲ ಇಡೀ ಕಾಂಡಿಡ್ದು ಬಯ್ಯ ರಾತ್ರಿ ಮುಟ್ಟಲ್ಲ ಆ ಮೂಜಿ ಜನನ ಕುಲ್ಲದಿನಿ ಮಾತ್ರ ಬಾಕಿದಕ್ಲು ಪೂರೆಲ್ಲ ಒಳ್ಳೇದು ಕಾಂಡಿಡ್ದು ಬಯ್ಯ ಮುಟ್ಟ ಆ ಅಡಿಗೆದ ಕೋನಡಿ ಎಂಚಿನ ಪೂರ ಅವಡು ಮಂದಿರದ ಉಲಾಯಿಡಿ ಎಂಚಿನ ಪೂರ ಕೆಲಸಗಾರಿಲ್ಲ ಅವಡು ಅವತ್ತಂದ ಬಯ್ಯಾಗ ಸ್ವಾಮೀಜಿಲು ಬಂದಾಗ ಜನ ಮಲ್ಪನ ಜವಾಬ್ದಾರಿ ಇಲ್ಲ ಅಕುಲೇದೆ ತಂದು ನಾನು 5 ಪಕ್ಕ ಲಕ್ಷ್ಮೀ ಅಕ್ಕನ ಅಲ್ಪ ಬಿಟ್ಟಿದ್ದೇನೆ ಬತ್ತದ ಕುಲ್ಲುಲೇನು ದಯಮಂಡ ಇನಿ ಜನ ಮಲ್ತದಿನಿ ಲಕ್ಷ್ಮೀ ಅಕ್ಕನಕ್ಲ ಇಡೀ ನಮ್ಮ ತಂಡ ಅದಕ್ಕೋಸ್ಕರ ಪ್ರತಿ ಒರಿಯಲ ಪ್ರತಿ ಹೆಜ್ಜೆಗೆ ಕುಂಪಲ ಪರಿಸರಡು ಧಾರ್ಮಿಕವಾದ ಆಧ್ಯಾತ್ಮಿಕವಾದ ಸಾಮಾಜಿಕವಾದ ಸಂಘಟನಾತ್ಮಕವಾದ ಸಾಂಸ್ಕೃತಿಕವಾದಲ ಈ ಬಾಗಡ್ ಕೆಲಸ ಕಾರ್ಯ ಮಲ್ಪನೆಗೆ ಈ ಮಂದಿರದ ಎಂಕ್ಲಿಗೆ ಮಾತ್ರೆಗಳ ಪ್ರೋತ್ಸಾಹ ಕೊರ ನೀಡಿದಾತ್ರ ಎಂಕ್ಲಿಗೆ ಮಾತ್ರೆಗಳ ಇಂಚಿತ್ತಿನ ಒಂದು ಅಭೂತಪೂರ್ವ ಏನಂಚಿನ ಕೆಲಸ ಕಾರ್ಯ ಮಲ್ಪರಾಂಡ್ 1,705 ಇಲ್ಲಗೆ ಎಂಕ್ಲು ಟೋಟಲ್ ನಗರ ಭಜನೆ ಪೋಪ ಎನ್ಮ ದಿನಟ್ ದೊಡ್ಡ ತಂಡ ಅದು ಪೋಪ 1,705 ಇಲ್ಲಡ್ದಲ್ಲ ಎಂಕ್ಲಿಗೆ ಹೊರೆ ಕಾಣಿಕೆ ಮಲ್ತದಲ್ಲಿ ನಾನು ಅವು ಮಲ್ಪಂದ ಪ್ರತಿ ಇಲ್ಲಡ್ದ 5 kg ಅರಿಲ್ಲ 5 ತಾರ ಇಲ್ಲ 1 ಲೀಟರ್ ಎಣ್ಣೆಲ್ಲ ಮಾತೆರೆಲ್ಲ ಕೊರಡು ಬಂದಿದ್ದ ಪ್ರತಿ ವರಿಯೆಲ್ಲ ಕನತು ನೀಡಿದಾತ್ರ ಅರಿತುಲೆ ಅವ್ ನಿಕ್ಲೈ ತೋಜಾರೆ ದೀತಿನ ನಾನು ಸುರು ಕಲ್ಪ ದೀಪನ ಬಡ್ಸಿ ಬಂದಿದ್ದೆ ಆಂಡ ಜಾಗಿದ್ದಂದ್ರೆ ಕಲ್ಪ ಕಂತದೀನಿ ಇಡೀ ಎಂಕ್ಲೆಗೆ ವನಸ್ಸು ತೆನಸು ನೇಂಕ್ ಪೂರ ಎರಡಲ್ಲ ಕೇನ್ ಅಂಚಿನ ಪರಿಸ್ಥಿತಿ ಊರದ ಜನಕ್ಕುಲೇ ಕಂತದ್ದು ಕೊರತೇರು ಒಟ್ಟು ಈ ಒಂಜಿ 7 ದಿನದ ಸಾಪ್ತಾಹಿಕ ಈ ಒಂಜಿ ಭಜನೆ ಆದ್ರೆ ಆದಿತ್ಯವಾರ ನನಗೆ ಇತ್ತೇನೆ ಕೆಲವರು ಪಂಡ್ರೆ ಶುರು ಮಾಡಿದೆ ನೇನಂತೆ ದುಂಬುಕೊನೋಲಿ ಅನ್ ಯಾನ ದಾಯಪನ್ ಬಂಡ ನೇತ ಮಿತ್ತು ಒಂಜಿ 100 ಜೋಕುಲೇನು ಕುಣಿತ ಭಜನೆಗಳ ಪ್ರಾರಂಭ ಮಲ್ತಾನೆ ಇವ್ರು ಜೋಕುಲಿದ್ದೇರೆ ಎಂದು 2 ಜನ ಎಲ್ಲ ಪಂಡಾರು ಜೋಕುಲೆಗಳ ಒಂಜಿ 100 ಜೋಕುಲೆಗೆ ಮೂಲ ಕುಣಿತ ಭಜನೆದ ಸಂಸ್ಕಾರ ಕೊರ್ಪುನಂಚಿನ ಕೆಲಸ ಮಲ್ತನ್ ದಾಯಬಂಡ ಕುಲ್ಲುದು ಭಜನೆ ಮಲ್ತನ ಜೋಕುಲು ಕುಲ್ಲಾಯ ಐಕ್ ನಲಿಪದ ಭಜನೆ ಮಲ್ಪಡು ಪನ್ಪನ ಕಾರಣಕ್ಕೋಸ್ಕರ ಎಂಗ್ಲು ಕುಣಿತ ಭಜನೆದ ಆ ನೇನು ಕನೀರು ತೋಟದ ಅರ್ಪಿತ ಐಕ್ ಟ್ರೈನಿಂಗ್ ಕೊರದಿಲ್ಲ ಯಾನ್ ಪನ್ಪುನು ಇರ್ನ ಎದುರುಡು ಪನ್ಪುನು ಈ ಊರದ ಪ್ರತಿ ಗಲ್ಲಿದ ಜೋಕುಲ್ಲ ಕುಣಿತ ಭಜನೆ ಅಲ್ಪ ಸೆಂಟರ್ ಮಲ್ಪ ಐಕ್ ಮಾತೆರ್ಲ ಸೇರ್ಲೆ ಇನಿ ಬೈದಿನ ಲಕ್ಷ್ಮಕ್ಕ ಸುರಕ್ಷಾ ನಗರದ ಆ ಕೊರಗಜ್ಜನ ಕ್ಷೇತ್ರ ಅಡ್ಲ ಅಂಚನೆ ಸತ್ಯನಾರಾಯಣ ಮಂದಿರ ಪಾಡು ನಮ್ಮ ಆಶ್ರಯ ಕಾಲೋನಿ ಮಾತ ಬಾಗಡ್ಲ ನಿಕ್ಕುಲ್ಲ ಸುರು ಮಲ್ಪಲೆ ಮಾತ ಮೇಡ್ಲ ಮಲ್ತದ ಈ ಊರದ ಮಾತ ಜೋಕ್ಲೆಲ್ಲ ಕುಣಿತ ಭಜನದ ಮುಖಾಂತರ ಆಧ್ಯಾತ್ಮಿಕವಾದ ಸಾಮಾಜಿಕವಾದ ಪರಿವರ್ತನೆ ಮಲ್ಪನಂಚಿನ ಕೆಲಸ ಈ ಬಾಗಡ್ದು ನಮ್ಮ ಮಾತೆರ್ಲ ಮಲ್ಪಗ ಸ್ವಾಮೀಜಿನಕ್ಲು ಮಾತೆರ್ಲ ಏರು ಪೂರ ಪಂತೇರು ಭರತನ್ನೇ ಪನ್ಲೆಗೆ ಹಾಕ್ಲು ಏತು ಬಿಸಿ ಇತ್ತೇರು ಬಂಡ ಮುರಾನಿ ಮುಟ್ಟ ಅಧಿವೇಶನ ಇತ್ತಂದ್ರೆ ಇನಿ ಅಮಿತ್ ಶಾ ಬೆಂಗಳೂರು ಒಯ್ದೇರು ಆಂಡಲ ಪಾಪ ನಿಗ್ಲು 2 ಜನ MLA ನಕುಲ್ಲ ಪಾಪ 2 ಜನ ಎಲ್ಲ ಭಾರಿ ಪ್ರೀತಿ ಇದೆ ಎಂಕ್ಲ ಮಿತ್ತು ಖಾಲಿ ಎನ್ನ ಮಿತ್ತು ಮಾತ್ರ ಆಯ್ತು ನಿಕ್ಲ ಮಿತ್ತು ಪೂರೇನೆಲ್ಲ ಮಿತ್ತು ಪ್ರೀತಿ ಇದೆ ದಯಬಣ್ಣ ಮೂಲ ಪುನಕ್ಲು ಪೂರೆಲ್ಲ ಹೆಚ್ಚು ಕಡಿಮೆ ಇರೇನ ನಮ್ಮನೆ ಬೆಂಬಲಿಸಿನಕ್ಲು ಒಪ್ಪುನು ನಮ್ಮನೆ ಜಾತಿದಕ್ಲು ಉಪ್ಪುನು ಅಂಚಾದ ಬೇತೆ ಜಾತಿದಕ್ಲು ಏರ್ಲ ಭಾರಿ ಕಮ್ಮಿ ಪುನು ಅಂಚಾದ ಭಾರಿ ಪ್ರೀತಿದು ಪೂರೆಲ್ಲ ಬೈದೇರು ನಮ್ಮ ಮಾತೆರ್ಲ ಒಂಜಾದ ಒಟ್ಟಾದ ಕೆಲಸ ಮಲ್ಪಡ ಬಂದ ಕಾರಣಕ್ಕೋಸ್ಕರ ಮಾತ ಸ್ವಾಮೀಜಿನಗಳೆಲ್ಲ ಭಾರಿ ಅರ್ಥಪೂರ್ಣವಾದ ಸತ್ಸಂಗ ಮಲ್ಪನ ಮುಖಾಂತರ ಮಾತೆರೆಗಳ ಎಡ್ಡೆ ಮಾರ್ಗದರ್ಶನ ಮಲ್ದೇರಿ ಇನಿ ಶ್ರೀ ಮೋಹನ್ ದಾಸ್ ಸ್ವಾಮೀಜಿ ಯಾರು ಪ್ರಾರಂಭದ ಮನದನಿಯ ಬರುಡಿತ್ತೇನೆ ದಯಬಂಡ ಆರೋಡ ಇಡೀ ಬರುಡು ಪಂಡದ ಎಂಕ್ಲೆ ಭಾರಿ ಆಸೆ ಇತ್ತೇನೆ ದಯಬಂಡ ಅರ್ನ ಇಡೀ ಅವರ ಸಮುದಾಯಲ ಭಾರಿ ಮಲ್ಲ ಸಂಖ್ಯೆ ಉಪ್ಪುನಂಚಿನ ಹಿಂದೂ ಸಮುದಾಯಲ ಉಪ್ಪುನಂಚಿನ ಯಾನ ಇರ್ನ ಕಾಲಿ ಸಮುದಾಯ ಆಯ್ತು ಕುಲಾಲ್ ಸಮುದಾಯ ಅಂದೇ ಪನ್ನತ್ತೇನೆ ಇಡೀ ಹಿಂದೂ ಸಮಾಜ ಜಾಸ್ತಿ ಉಪ್ಪುನಂಚಿನ ಜಾಗಲ ಕುಂಪಲ ಈ ಪರಿಸರ ಕನೀರು ತೋಟ ಪಿಲಾರ್ ಈ ಭಾಗ ಉಪ್ಪುನು ಇರ್ನ ಭಜನೆದ ಆಧಾರದ ಮಿತ್ತು ಸಂಘಟನೆಯನ್ನು ಕಟ್ಟಿನಾರಾಯಣಾದ್ರೆ ಈರುವರ ಇಡೇ ಬರಡು ಭಾರಿ ಆಸೆ ಇರ್ತದೆ ಹೆಂಗೆ ಮುರಣಿ ಇರು ಬರಂದನ ತೂದು ಹೆಂಗೆ ನನ್ನ ಯಾಪ ಬರ್ಪರ ಅಂತ ಅನ್ಪುನ ಹೆಂಗೆ ಚಿಂತೆ ಇರ್ತದೆ ಇನ್ನು ಇರು ಬತ್ತದಾಯ ಬಗ್ಗೆ ಆ ಚಿಂತೆ ಪೂರ ದೂರ ಅಂಡ್ ಭಾರಿ ಸಮಾಧಾನ ಅಂಡ್ ಇರಗೆ ಮಾತ ಜನಕಲ್ನ ಪರವಾದಲ ಅತ್ಯಂತ ಪ್ರೀತಿದ ಗೌರವದ ಸಮರ್ಪಣೆಯನ್ನು ನಾನು ಮಲ್ಪರ ಇಚ್ಛಿಸೆ ಅಂಚನೆ ನಮ್ಮ ಒಡಿಯೂರದ ಮಾತಾಶ್ರೀ ಆರ್ಲ ಬೈದೇರು ಮುರಣಿ ಎಂಕ್ಲು ಯೋಚನೆ ಮಲ್ತಿದ್ದ ಶುಕ್ರವಾರದ ದಿನ ಮಾತೆರ್ಲ ಪಂಡೇರು ಪೊಂಜೋನಕುಲು ನಿಜವಾದ ಎನಿ ಪಂದಿತ್ತೇರು ಆಂಜೋಲೇನು ಏರೆಲ್ಲ ಕುಲ್ಲಾರ ಬಲ್ಲಿ ಪೊಂಜೋಲೆ ಕುಲ್ಲೋಡೊಂದು ಪಂದಿತ್ತೇರು ಅಂಚಾದ ಕಸ್ತೂರಿಯಕ್ಕ ನಂಚಪುರಲ್ಲ ಇದೀನಿ ಆಂಡಲ ಇನಿ ಒಂಜಿ ಪೊಂಜೋಲು ಪೂರ ಮಾತೆರ್ಲ ಸೇರಿದ ಈ ಬಾಗಡ ಒಂಜಿ ಕಾರ್ಯಕ್ರಮ ಯಾನು ಯಾಪಲ ಯೋಚನೆ ಮಲ್ಪೆ ಕಾರ್ಯಕ್ರಮ ಅನಗ ಒಂಜಿ ಕಾರ್ಯಕ್ರಮ ಪೊಂಜೋಲನೇ ಕಾರ್ಯಕ್ರಮ ಆಡೊಂದು ಯಾನ್ಲ ಯೋಚನೆ ಮಲ್ಪೆ
ದಾಯಪಂಡ ನಿಖಲು ಪೂರೆಲ್ಲ ವೇದಿಕೆ ಪಂಡಾರು ಸಮಾಜನ ತಿದ್ದರೆ ಒಲ್ಪಾಲನ ಸಾಧ್ಯನ ಪೊಂಜೋಲೆಗೆ ಪಂಡಾರು ಎನ್ನಲ ಕಾನ್ಸೆಪ್ಟ್ ಅವೇ ಯಾಲ್ನ ಈತಿನೇಟ ಮಲ್ತೊಂದು ಬೈದಿಲ್ಲ ಈ ಊರುಡು ಅವೇ ಪೊಂಜೋಲಿನ ಆಧಾರದ ಮಿತ್ತೇ ಸಂಘಟನೆ ಕಟ್ಟೊಂದು ಬೈದಿನಿ ಅಕಲ್ನ ಆಧಾರದ ಮಿತ್ತೇ ಅಕುಲೆ ಸಂಘಟನೆ ಬೆಲೆ ಪಾವರ ಅಕಲ್ನ ಜೋಕುಲೆ ಬತ್ತಂಡ ಈ ಊರಿನ ಅಭಿವೃದ್ಧಿ ಮಲ್ಪರೆ ಸಂಘಟನೆ ಮಲ್ಪರೆ ಸಾಧ್ಯ ಬಂದ ಕಾರಣಕ್ಕೋಸ್ಕರ ಒಡಿಯೊಡಿದ ಮಾತಾಶ್ರೀ ಬೈದಾರೆ ಇರೆಗ್ಲ ಎಂಕ್ಲ ಪೂರ ಭಕ್ತಿಪೂರ್ವಕ ಗೌರವ ಸಮರ್ಪಣೆಯನ್ನು ಮಲ್ತೊಂದಿಲ್ಲ ಅಂಚನೆ ಭರತನ್ನೇ ಪೂರ ಕೆಲಸ ಕಾರ್ಯನ ಬಿಡ್ದು ಅರೆನೆ ಮುರನಿರ್ದಿಂಚ ಬಿಡ್ತಿದ್ದ ದಾಯಪಂಡ ನಿಕ್ಕುಲೊಂಜಿ ಬತ್ತನೆ ಎಂಗ್ಲಿಗೆ ಈ ಊರು ಧೈರ್ಯ ಆಪನು ದಾಯಪಂಡ ಈ ಊರದ ಸಂಘಟನಾತ್ಮಕವಾದ ಆಧ್ಯಾತ್ಮಿಕವಾದ ಬೆತ್ತ ಬೆತ್ತ ಕೆಲಸ ಮಲ್ಪನ ಮಲ್ಲ ಸಂಗತಿ ಅತ್ತೆ ಮೂಲ ನಿಕ್ಲೆನ್ಲಕ್ಕೇನೊಂದು ಉಪ್ಪೇರು ಆರು ಬರ್ಪೇರ ಮೇರು ಬರ್ಪೇರು ನಿಕ್ಲು ಪೂರ ಬರ್ಪನಿ ಬಂದಾಗ ಭಾರಿ ಖುಷಿ ಆಪನು ಅಂಚಾದ ಭರತನ್ನೇ ಉತ್ತರ ವಿಧಾನಸಭಾ ಕ್ಷೇತ್ರಡ್ ಎಕಡೆ ಎಂಗ್ಲ ಪೊಣ್ಣು ಪನ್ಲೆಕನೆ ಅಭಿವೃದ್ಧಿಡೆ ಉತ್ತರನ ಎತ್ತರಗ ಕೊನೆಯಿನಂಚಿನ MLA ಏರಾನ್ಲ ಇತ್ತಂದ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಭರತ್ ಶೆಟ್ಟಿ ಎಂದು ಪನೆಯರೆ ನಾನು ಅತ್ಯಂತ ಸಂತೋಷ ಪಡುತ್ತೆ ಯಾಕಂಡ ಆರು ಒವೇ ರೀತಿದ ಗೌಜಿ ಗದ್ದಲ ಇದ್ದಂತೆ ಸೈಲೆಂಟ್ ಆದ ಊರದ ಕೆಲಸ ಏನು ಮಲ್ಪೇರಿ ಯಾರನ್ನ ಬೊಬ್ಬೆಗಳ ಆರು ಚಿಂತೆ ಮಲ್ಪಜೇರು ಆರ ಅಭಿವೃದ್ಧಿ ಜನಸಾಮಾನ್ಯರನೊಟ್ಟಿಗೆ ಇದ್ದದ್ದು ಸಂಘಟನಾತ್ಮಕವಾದ ಮಾತರೆಲ್ಲ ಒಟ್ಟು ಕೊನಪನಂಚಿನ ಅತ್ಯಂತ ಪ್ರೀತಿದ ಯುವ ಶಾಸಕಿ ಆದ ಆರು ಎಡ್ಡ ರೀತಿಯ ಕೆಲಸ ಮಾಡ್ತಂದಲ್ಲೇರು ಈ ಕಾರ್ಯಕ್ರಮಕ್ಕೆ ವೆತ್ತನೆಗೆ ಇರೆಗೆ ಅತ್ಯಂತ ಪ್ರೀತಿದ ಗೌರವದ ಧನ್ಯವಾದ ಈ ಸಂದರ್ಭದ ಊರದ ಜನಕಲ ಮಾತೆಲ್ಲ ಪರವಾದ ಸಮರ್ಪಣೆ ಮಲ್ಪೆ ಅಂಚನೆ ಹರೀಶ್ ಪೂಂಜೇರಿ ಆರ್ಲ ಹರೀಶನ್ನಲ್ಲಕನೆ ಬೆಳ್ತಂಗಡಿ ಕ್ಷೇತ್ರಡೆ ಮುಲ್ತುಡ್ದು ದೂರದ ಕ್ಷೇತ್ರ ಇತ್ತನಲ್ಲ ಅರೆಗೆ ಮುಲ್ಪ ಸಂಬಂಧ ಉಂಡು ಅರ್ನ ಬೊಡೆದಿ ತಗೊಡುದಾರು ಅಂಚಾದ ಅರೆಗೆ ಸಂಬಂಧ ಉಂಡು ಆ ರೀತಿ ಅಡೆಗೆ ಪೋಯಿರೋದು ಅದನ್ನ ಗೊತ್ತಿದ್ದೆ ಹೆಂಗೆ ಕಾಣಲ ಅವ್ರು ಭಾರಿ ಬ್ಯುಸಿ ಇಲ್ಲೇರು ಆ ಎಲೆ ಅಲ್ಪಾಡ್ದೆ ಸೀದಾ ಬತ್ತದ ಟೀ ಶರ್ಟ್ ತಿರ್ತಿಡ್ದೆ ಬಲಿಪು ನಡೀತೇರು ಯಾರು ಆ ಕಾರಣಗಳ ಪಾರ ಬಲ್ಲಿ ಎರಡು ಸ್ವಾಮಿ ನಕಲು ಏರು ಮಿತ್ತು ಬರಡು ಸ್ವಾಮೀಜಿ ನಕಲ್ನ ಎದುರುಡಿ ಸೀದಾ ಪಾರ ಬಲ್ಲಿ ಶರ್ಟ್ ಮಲ್ಲ ಸಂಗತಿ ಅತ್ತೆ ಇರ್ನ ಮನಸ್ಸು ಮಲ್ಲ ಅಂತ ಸಣ್ಣಕ್ಕೋಸ್ಕರ ಸೀದಾ ಜತ್ತೊಂದು ಬತ್ತೇರು ಬತ್ತದ ಮುಲ್ಪ ನಮಕ್ ಮಾತ್ರೆಗಳ ಎಡ್ಡೆ ಪಾತ್ರ ಪಂಡೇರು ಬಗ್ಗ ಪ್ರೋತ್ಸಾಹ ಕೊರ್ಪುನಂಚಿನ ಬೆಳ್ತಂಗಡಿದ ಅಂಚಿನ ಒಂಜಿ ಕ್ಷೇತ್ರಡ್ ಬಾರಿ ಮಲ್ಲ ಕ್ಷೇತ್ರಡ್ ಎಡ್ಡೆ ಅಭಿವೃದ್ಧಿ ಕೆಲಸ ಮಲ್ಪನ ಮುಖಾಂತರ ರಟ್ಟು ಕಣ್ಣುಳು ಈ ದಕ್ಷಿಣ ಕನ್ನಡ ಜಿಲ್ಲೆದ ಯುವ ಕಣ್ಣುಲು ರಟ್ಟು ಒಂಜಿ ಭರತನೆ ಒಂಜಿ ಹರೀಶ್ ಪೂಂಜೇರು ರಟ್ಟು ಜನಲ ನನಗೇತು ವರ್ಷ ಒಪ್ಪಡ ಆತು ವರ್ಷ ಹಾಕಲು MLA ಮಂತ್ರಿ ಆಡ ಮಂತ್ರಿಲ ಅವಡು ಐದು ಮಿತ್ತು ಎಂಚಿನ ಆಪೇಡಲ್ಲ ಅವಲ ಅವಡು ಅಂಚ ಎಡ್ಡ ರೀತಿದ ಆಗ್ಲಿಗೆ ಸ್ಥಾನಮಾನ ಎಲ್ಲ ತಿಕ್ಕೊಡು ಅರೆಗ್ಲ ಹರೀಶ್ ಪೂಂಜರೆಗ್ಲ ಹೃತ್ಪೂರ್ವಕ ಧನ್ಯವಾದನ ಸಲ್ಲಿಸ ಒಂದು ನಮ್ಮ ಅಕ್ಕೊಲ್ಲೇರು ಎಂಕ್ಲ ಹುಳ್ಳಾಲದ ಎಂಕ್ಲ ಮಾತಿರ್ಲ ಮಲ್ಲಕ್ಕಾರ್ ಆರು ರಾಜಕೀಯವಾದ ಕಸ್ತೂರಿ ಜಿಲ್ಲಾ ಪಂಚಾಯತ್ದ ಉಪಾಧ್ಯಕ್ಷರಾದ ಜಿಲ್ಲಾದ ಪಾರ್ಟಿದ ಪ್ರಧಾನ ಕಾರ್ಯದರ್ಶಿಯಾದ ಎಂಗ್ಲಿಗೆ ಮಾತರೆಗ್ಲ ಈ ಭಾಗಡೆ ಎಡ್ಡೆ ರೀತಿಯ ಮಾರ್ಗದರ್ಶನ ಮಲ್ತೊಂದು ಈ ಮಂದಿರದ ಕಾರ್ಯಕ್ರಮಗಳಿಗೆಲ್ಲ ಪೂರ್ತಿ ಸಹಕಾರ ಮಲ್ತೊಂದು ಪ್ರೋತ್ಸಾಹ ಕೊರ್ನಾರು ಕಸ್ತೂರಿ ಅರೆಲ್ಲ ಅತ್ಯಂತ ಪ್ರೀತಿಡೆ ಈ ಒಂದು ಕಾರ್ಯಕ್ರಮಕ್ಕೆ ಬಯತನಾರೆ ಅರೆ ಧನ್ಯವಾದ ಸಮರ್ಪಣೆ ಮಲ್ಪೆ ಅಂಚನೆ ಸುಧೀರ್ ಶೆಟ್ರೆ ಭಾರಿ ದುಂಬುದ ಎನ್ನ ಈ ಮಂದಿರಕ್ಲ ದುಂಬು ಸಾಧಾರಣ ಹೆಚ್ಚು ಕಡಿಮೆ ಇರುವ ವರ್ಷಕ್ಕೂ ದುಂಬೆ ಆರು ಅತಿಥಿ ಆದ ಬೈದೇರು ಅಪಗಾರ ರಾಜಕೀಯದಲ್ಲಿ ಆರು ಉದ್ದಿಮೆ ಜಾಸ್ತಿ ಇತ್ತೇರು ಅಂತ ಅದು ಎನ್ನ ಎಂಕಿ ಏರು ಒಂದಂತ ಕಾಸುದಕ್ಲು ಪೂರಲ್ಲಿ ರಕ್ಲೇನ್ ಪೂರ ಪರಿಚಯ ಮಲ್ತೊಂದು ಎಂಚಾಲ್ನ ಕನ ಹೊಡಿದೆ ಕಂತನೇಟೆ ಈ ಮಂದಿರ ಪೂರ ಇಂಚಾಯಿನಿ ಅಂಚಾದ ಅರ್ನಲ ಸಾಕಾರ ಆರ್ಲ ಇನ್ನೊಂದು ಅತಿಥಿ ಆದ ನಮ್ಮ ಈ ಒಂದು ಮಂದಿರಕ್ಕೆ ನಿರಂತರ ಪ್ರೋತ್ಸಾಹ ಕೊರ್ನಾರು ರಾಜಕೀಯವಾದ ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲೆದ ಪ್ರಧಾನ ಕಾರ್ಯದರ್ಶಿ ಆದ ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯರಾದ ದುಂಬಾಗ ಮೇಯರ್ ಬಿನಿ ಆವಡಾರು ಅವರೇ ಯಾನ ಶ್ರೀಕೃಷ್ಣ ಪರಮಾತ್ಮಡ ನಟನೆ ಅರೆಗೆ ಅಂಚಿನಲ ಯೋಗ ಭಾಗ್ಯ ಬರಡು ಮಹಾನಗರ ಪಾಲಿಕೆದ ಪೌರರಾದ ಬರ್ಪನಲ ಯೋಗ ಭಾಗ್ಯ ತಿಕ್ಕಡೆಂದು ಈ ಸಂದರ್ಭ ಪನೊಂದು ಸುಧೀರ್ ಶೆಟ್ರಿಗೆ ಈ ಸಂದರ್ಭ ಧನ್ಯವಾದ ಸಲ್ಲಿಸ ಅಂಚನೆ ನಮ್ಮ ರಾಜೇಂದ್ರ ಕಲ್ಬಾವಿರ್ ಅದು ದಂಪತಿ ಸಮೇತ ಈ ಕಾರ್ಯಕ್ರಮಕ್ಕೆ ಬೈದೇರೆ ನಿರ್ಮಿತಿ ಕೇಂದ್ರದ ಡೈರೆಕ್ಟರ್ ಆದ ಎಡ್ಡೆ ಆಧ್ಯಾತ್ಮಿಕವಾದ ಪನ್ಪುನ ತಾಕತ್ತಲ ಉಂಡು ಸಾಮಾಜಿಕವಾದ ಸಹಕಾರ ಮಲ್ಪನ ತಾಕತ್ತುಂಡು ಯಾನಲ್ಪ ರಾಜೇಂದ್ರನ್ನ ಎಂಕ್ಲೊಂಜಿ ಸ್ಮಶಾನದ ಸ್ವರೂಪ ಬಂದಿದ್ದೆ ಐನ ಅಭಿವೃದ್ಧಿ ಮಲ್ಪರೆಗೆ ಐನ ರಡ್ ಸರಿ ಐನ ಪೊಲ್ತು ದಕ್ಕೇರು ತೊಂದರೆ ಮಲ್ತೇರು ಇತ್ತೆ ಪಿರ 40 ಲಕ್ಷ ರೂಪಾಯಿ ವೆಚ್ಚಡ ಐನ ಅಭಿವೃದ್ಧಿ ಮಲ್ತೊಂದುಂಡು ಇದಕ್ಕೆ ದಾದಾಲ್ ಆಪುನು ನಾನು ಎಂಕ್ಲೇನ ಸ್ಮಶಾನಕ್ಕೆ ಒಂಜಿ ಸಹಕಾರ ಮಲ್ಪಲೇನು ಈ ಸಂದರ್ಭಡೆ ಎಡ್ಡೆ ಮನಸ್ಸುದಾರ ಅರೆಗ್ಲ ಹೃತ್ಪೂರ್ವಕವಾಯಿನ ಧನ್ಯವಾದ ಸಲ್ಲಿಸ ಒಂದಿಲ್ಲ ಅಂಚನೆ ಈ ಸಭೆಟ್ ಎಂಗ್ಲ ಕುಲಾಲ್ ಸಮಾಜದ ಅಧ್ಯಕ್ಷರ್ಲ ಎನ್ನ ಅತ್ಯಂತ ಆತ್ಮೀಯ ಮಿತ್ರರೆಲ್ಲ ಆದಪ್ಪು ನಂಚಿನ ಅನಿಲ್ ದಾಸ್ ಈ ಕಾರ್ಯಕ್ರಮಡಲ್ಲೇರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದಿಲ್ಲ ಅಂಚನೆ ವೇದಿಕೆಡೆ ಎಂಗ್ಲ ಚಂದ್ರಾಸೇರು ಗಾಯತ್ರಿ ಅಕ್ಕ ಅಂಚನೆ ಶ್ಯಾಮಲಕ್ಕ ಅಂಚನೆ ಪ್ರಭಕ್ಕ ಎಂಗ್ಲ ಹಿನಿ ಕಾರ್ಯಕ್ರಮದ ಎಡ್ಡೆ ಕಾರ್ಯಕ್ರಮಗೋಸ್ಕರ ಕೊರೋನಾ ಜವಾಬ್ದಾರಿನೇ
ಬಲ್ಪ್ ಹೊಡೆದು ಇತ್ತೆ ಮುಟ್ಟ ಅಕ್ಷರಶಃ ಎಡ್ಡ ರೀತಿಯಲ್ಲಿ ಪಾಲನೆ ಮಲ್ತನ ಅಂಚಿನ ಲಕ್ಷ್ಮಿ ಅಕ್ಕನ ಇಡೀ ತಂಡಗೆ ಅಂಚನೆ ಗಣೇಶ್ ನಮ್ಮ ಕುಲಾಲ್ ಬಗ್ಗ ಸೇರಿದನಂಚಿನ ಎದುರೊಪ್ಪನಂಚಿನ ಮೇರ್ನ ಕಲ್ಬಾವಿನ ಶ್ರೀಮತಿಯರಿಗೆ ಅಂಚನೆ ನಾಗರಾಜ ಆಚಾರ್ಯರಿಗೆ ಅರ್ಣ ಧರ್ಮಪತ್ನಿಗೆ ಅಂಚನೆ ನಮ್ಮ ಸೇರಿದ ನಮ್ಮ ಮಾತಾ ಆತ್ಮೀಯ ಬಂಧುಲೆಗಳ ಈ ಕಾರ್ಯಕ್ರಮದ ಮುಖಾಂತರ ಧನ್ಯವಾದ ಸಮರ್ಪಣೆ ಮಲ್ತದೆ. ಕಾರ್ಯಕ್ರಮ ನಿರೂಪಣೆ ಮಲ್ತಿನ ಅಂಚಿನ ನಮ್ಮ ನಾಗರಾಜ ಆಚಾರ್ಯ ದಂಪತಿನ ಪುತ್ರಿ ಆಯ್ನಂಚಿನ ವಾರುಣಿ ಆಚಾರ್ಯ ಮೇರೆಗೆ ನಮ್ಮ ಗೋಡಿಯೂರದ ಮಾತಾಶ್ರೀ ಶಾಲು ಪಾಡದ ಅಭಿನಂದನೆ ಮಲ್ಪಡೊಂದು ಕೇನೊಂದು